ಕನಕರೂಪನೇ ಕಾಮಿನಿ ಸಂಗದೂರನೇ ಶರಣು ಬೆನಕನೇ ಕನಕರೂಪನೇ ಕಾಮಿನಿ ಸಂಗದೂರನೇ ಶರಣು ಸಾಂಬನ ಪ್ರೀತಿ ಪುತ್ರನೇ ಶರಣು ಸಾಂಬನ ಪ್ರೀತಿ ಪುತ್ರನೇ ಶರಣು ಜನರಿಗೆ ಮಿತ್ರನೇ ಶರಣು ಜನರಿಗೆ ಮಿತ್ರನೇ ಮುಕುಲ್ನ ಭಕ್ತಿ ಭಾವದ ದೇವರನ್ನ ಸುದೀಪುಗು ಬತ್ತಿನಂಚಿನ ಭಿನ್ನರೇನು ಇತ್ತಿನಂಚಿನ ಇಷ್ಟರೇನು ಎದುಕೊನ್ನಂಚಿನ ಮಂಗಳ ಎಳಿಯೋ ಈ ಕೋಡೆದ ಧರ್ಮಸಭೆ ಇಟ್ಟಲ ದಿವ್ಯ ಉಪಸ್ಥಿತಿ ಇತ್ತಿದ್ದು ಭಾರೀ ಪೊರ್ಲುದ ಪಾತ್ರರನ್ನು ನಮಕ್ ಕೊರ್ನಾರು ಮಾರ್ಗದರ್ಶನ ಮಂತಿನಾರು ಈ ದಿನದ ಉಳಿಯ ಕ್ಷೇತ್ರದ ಪ್ರಧಾನ ಅಧಿಕಾರಗಳು ಉಪ್ಪುನಂಚಿನ ಶಕ್ತಿಯಾಗಿ ನಡೆದವರ ಆ ಉಳಿಯ ಕ್ಷೇತ್ರದ ಸಂಬಂಧನ ನೆನಪು ಮಲ್ಪುನ ಗಾತ್ರ ಬೊಕ್ಕ ಇಡೀ ಪುಣ್ಯದ ಮಲ್ಲ ಸಂಚಯನ ಪುನಿ ಆ ಉಳಿಯ ಕ್ಷೇತ್ರಕ್ಕೆ ಸೇರದೆ ಪನ್ಪುನ ಉದ್ದೇಶ ಬೊಕ್ಕ ಆ ಒಂದು ದ್ಯೋತಕ ಪ್ರಕಾರ ದೇವಮೂಲ್ಯಣ್ಣನೇ ಪಿರಮೂಲು ದಿವ್ಯ ಉಪಸ್ಥಿತಿ ಉಪ್ಪೋಡು ಪನ್ಪುನ ಎಂಕಲ್ಲ ಒಮ್ಮತದ ಅಭಿಪ್ರಾಯ ಅಂಚಾದು ಉಳ್ಳಾಲ್ದಿ ಧರ್ಮರಸರ್ನ ಕ್ಷೇತ್ರದ ಧರ್ಮದರ್ಶಿಲಾಯಿನ ಪೂಜ್ಯರಾಯಿನ ಶ್ರೀ ದೇವಮೂಲ್ಯಣ್ಣರೇನು ನಮ್ಮ ಮಾತೆರ್ಲ ಇರ್ಕೈ ಜೋಡಾದ ತಾಟಿ ಬಿಟ್ಟದ ಪ್ರಣಾಮ ಸಂದಾಯ ಮಂತದ್ದು ಈ ಸಭೆಯಲ್ಲಿ ಎದುಕೊಂಡು ಕೋರಿಕೆ ಉಳ್ಯ ಕ್ಷೇತ್ರದ ಧರ್ಮದರ್ಶಿ ಮೂಲ್ಯಣ್ಣಗೆ ರಾಜೇಶ್ ಪುತ್ರನ್ ಕೋಶಾಧಿಕಾರಿ ನಮ್ಮ ಈ ಉತ್ಸವ ಸಮಿತಿದ ಅಂಚೆನೆ ರಾಜೇಶ್ ಪುತ್ರನ್ ಧರ್ಮದರ್ಶಿ ಮೂಲ್ಯಣ್ಣಗೆ ಫಲಪುಷ್ಪ ಕೊರ್ದು ಅವರ ಆಶೀರ್ವಾದನ ಗೇತನೋಡು ಬಂಡದು ವಿನಂತಿ ಮತ್ತೊಂದಿಲ್ಲ ದಿವ್ಯ ಉಪಸ್ಥಿತಿ ಮೂಲ್ಯಣ್ಣರಿತ್ತಡ ಅವೇ ದಿವ್ಯ ತೆಡು ಉಳಿಯ ಕ್ಷೇತ್ರಡು ಕರಿನ ಒಂಜಾತು ವರ್ಷದ್ದು ಚಾಕಿರಿ ಮಲ್ತೊಂದಿತ್ತಿನಾರು ದೈವ ಲೆಪ್ಪುನ ಪುದರದಾರು ದೈವ ಪಾತ್ರಿಲ್ಲ ದೈವ ಸಾನ್ನಿಧ್ಯನ ಮುಟ್ಟುದು ಚಾಕಿರಿ ಮಲ್ಪುನ ಮಲ್ಲ ಪರಮಭಾಗ್ಯನು ಜೀವಮಾನದ ಪಡೆತಿನ ಕ್ಷೇತ್ರದ ಗುರಿಕಾರರಾಯನ ಶ್ರೀ ಅಂತ ಯಾನೆ ರಾಜೇಶ್ ಗುರಿಕಾರರು ವೇದಿಕೆಡುಳ್ಳೇರು ಅವರೆಲ್ಲ ತಾಟಿ ಮುಟ್ಟದು ಗೌರವಪೂರ್ವಕವಾದ ಈ ಸಭೆಯಲ್ಲಿ ಎದುಕೊಳ್ಳೋದಿಲ್ಲ ಅಂತ ರಾಜೇಶ್ ಗುರ್ಕರ್ಲೆಗೆ ಸುಧಾಕರ್ ಬಂಡಿಕೊಟ್ಟಿಯ ಆರು ಫಲಪುಷ್ಪ ಕೊಟ್ಟು ಗೌರವಿಸಿದ್ದು ಅವರ ಆಶೀರ್ವಾದ ಗೆದ್ದನೋಡು ಬಂಡದು ವಿನಂತಿ ಮತ್ತೊಂದಿಲ್ಲ ಸಭೆಲೇಸದ ಗುರ್ಕಾರ್ಮೆನು ವಹಿಸಿದಿರು ನಮಗೆ ಮಾತರಿಗಳ ಪರಿಚಿತರು ಟಿವಿ ಮಾಧ್ಯಮ ಯಕ್ಷಗಾನ ಅರ್ಥಗಾರಿಕೆ ಯಕ್ಷಗಾನ ಕಲೆ ವಿದ್ವತ್ ನಾಟಕ ರಚನೆ ನಿರೂಪಣೆ ಮಾಧ್ಯಮ ನಿರ್ವಹಣೆ ಕಾರ್ಯಕ್ರಮ ಸಂಯೋಜನೆ ಸಂಘಟನೆ ಧಾರ್ಮಿಕ ಬೊಕ ಸಾಂಸ್ಕೃತಿಕವಾಯಿನ ಸಭೆಲೇಸದ ಜೋಡಣೆ ಐಕ್ಯಬೋಡಿತ್ತಿನ ವ್ಯವಸ್ಥೆ ಇಂಚ ಲಲಿತ ಕಲೆ ಬೊಕ ಸಾಂಸ್ಕೃತಿಕ ರಂಗದ ಬೇತೆ ಬೇತೆ ಮಜಲನ್ನು ನೆನಪು ಮಲ್ಪುನಗ ಇನಿ ತುಳುನಾಡು ಇದೇ ಮುಟ್ಟುದು ನೆನಪು ಮಲ್ಪುನ ಒಂಜಿ ಪುದರು ಇನಿತ ದಿನತ ಗುರುಕಾರ್ಮೆ ವಯಸ್ಸಿನ ಕದ್ರಿ ಕಮಳ ಗುತ್ತುದ ಶ್ರೀ ನವನೀತ ಶೆಟ್ರೇನು ಅರೆಲ್ಲ ನಮ್ಮ ಮಾತೆಲ್ಲ ತಾಟಿ ಬೊಟ್ಟುದು ಅರ್ತಿ ಬಿರ್ತಿದ ಸ್ವಾಗತ ಪನೊಂದು ಈ ಸಭೆಯಲ್ಲಿ ಎದುಕೊಂದೊಂದಿಲ್ಲ ಗುರುಕಾರ್ಮ ವಹಿಸೋದು ಒಂದು ಭಿನ್ನಯ ಮಲ್ತೊಂದಿಲ್ಲ ನವನೀತ ಶೆಟ್ರಿಗೆ ಶಾಲ ಪದ್ಧತಿದ ಸ್ಮರಣಿಕೆ ಕೊರದು ಅರೆನು ಗೌರವಿಸಲು ವಿಜಯ ಸೇನರಬಾಯಿ ಒಳಚಿಲ್ತಾಯದ ಇವಾಗಲ ಅಡ್ಯಾರು ಕೈತಲು ಉಪ್ಪುನಂಚಿನ ಒಳಚಿಲು ಊರುಗುಲ ಅವಲು ಉಪ್ಪುನಂಚಿನ ಅರ್ಕುಳ ಬೂಡುಗುಲ ಬಾರಿ ನಿಕಟಾಭಾವವಾಯಿನ ಅವಿನಾಭಾವವಾಯಿನಂಚಿನ ಸಂಬಂಧವು ಅಂಚಾದು ಕೋಡೆದ ದಿನಟ್ಟುಲ ಪ್ರಮೋದ್ ಕುಮಾರ್ ಜೈನ್ ಪನ್ಪುನ ಜೈನ ಮನೆತನ ಮಾನಾದಿಗೆ ಮಲ್ಪುನಂಚಿನ ಉದ್ದೇಶಡಿತ್ತ ಈ ಸಭೆಲೆ ಸಿಡ್ಲ
ನವೀನ ಜಯಕುಮಾರ್ ಜೈನ್ ಅರ್ಕುಳ ಬೂಡುದ ಜೈನ ವಂಶಸ್ಥರು ಅರ್ಕುಳ ಕ್ಷೇತ್ರಕ್ಕೆ ಸಂಬಂಧಪಡಿನಾರು ಆ ಮೂಲಕ ಈ ಕ್ಷೇತ್ರಗಳ ಸಂಬಂಧಪಡಿನಾರು ದೈವದೇವರನ್ನ ಮಾತ ಚಾಕಿರಿದ ಬೇಲೆಗೆ ಆರ್ನ ದಿಂಜು ಕೈತ ಕಾಣಿಗೆಯನ್ನು ಕೊರೊಂದು ಬತ್ತಿನ ಶ್ರೀಮತಿ ನವೀನ ಜಯಕುಮಾರ್ ಜೈನ್ ಅರೆ ನಮ್ಮ ಮಾತೆಲ್ಲ ತಾಟಿ ಕೊಟ್ಟದು ಭಾರಿ ಗೌರವಡು ಎದುಕೊಂಡು ಶ್ರೀಮತಿಯರಿಗೆ ಅಹಲ್ಯ ಸುಧಾಕರ್ ಸೇನರ್ಬೈಲ್ ಆರು ಶಾಲ್ ಕೊರ್ದು ಸ್ಮರಣಿಕೆ ಕೊರ್ದು ಅರೆನ ಈ ಲೇಸಿಗೆ ಪೊರ್ಲ ಕಂಡು ಎದುಕೊಂಡು ಬಂದದು ವಿನಂತಿ ಬಂತಂದಿಲ್ಲ. ಈ ದಿನದ ಭಿನ್ನರಾಯನ ಪ್ರೊಫೆಸರ್ ರಾಜಶೇಖರ್ ಹೆಬ್ಬಾರ್ ಬರೊಂದುಲ್ಲೇರು ಅರೆನ್ ಮೋಕೆಡು ವೇದಿಕೆ ಎದುಕೊಂಡಿಲ್ಲ ಆ ರಾಸಿನರವರೊಂದು ಕೋರಿಕೆ ಅಂಚನೆ ಶ್ರೀ ಜಯಕುಮಾರ್ ಜೈನ್ ಅರ್ಕುಳ ಬೂಡುದಾರು ಅದ ಬಾರಿ ಪುಗರ್ತದ ಶಿಕ್ಷಣ ಸಂಸ್ಥೆ ಆಯ್ನ SDM ಕಾಲೇಜು ಉಜಿರೆ ನೆತ ಪ್ರಾಂಶುಪಾಲರು ಗುರುಸ್ಥಾನ ನಡೀತದು ದೈವ ಆರಾಧನೆಯನ್ನು ಎಡ್ಡೆ ಪ್ರೋತ್ಸಾಹ ಮಂತೊಂದು ಬತ್ತಿನಾರು ಅರ್ಕುಳಡು ನಡೆಪುನಂಚಿನ ಧಾರ್ಮಿಕ ಪ್ರಕ್ರಿಯೆಗೆ ಸಗಾಯನ ಮಂತೊಂದು ಬತ್ತಿನಂಚಿನ ಈ ಕ್ಷೇತ್ರಗಳ ಮಾರ್ಗದರ್ಶಕರಾಯಿನ ಶ್ರೀ ಜಯಕುಮಾರ್ ಜೈನ್ ಅವರೆಲ್ಲ ಬಾರಿ ಗೌರವಡು ಈ ಸಭೆಯಲ್ಲಿ ಹೆಸರು ಎದುಕೊಂಡಿಲ್ಲ. ಜಯಕುಮಾರ್ ಜೈನ್ ಅವರೇ ಉದಯ ಬಸ್ತಿ ಕೊಡ್ದು ಆರು ಶಾಲು ಕೊರ್ದು ಸ್ಮರಣಿಕೆ ಕೊಟ್ಟು ಕಂಡು ಎದುಕೊಂಡು ಬಂದದು ವಿನಂತಿ ಬಂತಂದಿಲ್ಲ. ಕೋಡೆದ ದಿನದ ಸಭೆಯಲ್ಲಿ ಹೆಸರು ಬಿನ್ನೇರಾದ ಪಾಲ್ದತ್ತು ರೀತಿಯಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಇನಿ ವೈದ್ಯರು ಬಾರಿ ಮೋಕೆಡಾರ ಎದುಕೊಂಡಿಲ್ಲ. ಅರ್ಧ ಹೇಮಂತದ ವೇದಿಕೆಗೆ ಬರ್ತದೆ ಓಲೆಗಾವಡು ಕೋಡೆದ ಸಭೆಯಲ್ಲಿ ಹೆಸರು ಅರ ಬಿನ್ನೇರಾದ ಪಾಲ್ದತ್ತು ನಡೀತಲು ಧಾರ್ಮಿಕ ಸಾಮಾಜಿಕ ಸಾಂಸ್ಕೃತಿಕ ಚಟುವಟಿಕೆಗೆ ನಿರಂತರವಾದ ಪ್ರೋತ್ಸಾಹ ಮಂತೊಂದಿತ್ತಿನ ಬೊಕ ಇನಿಕಿಲ ಮಾತೆರ್ನೊಟ್ಟಿಗೆ ವಿನಯ ಭಾವಡು ತಾನ್ಲ ಒಂಜಿ ಪನ್ಪುನಂಚಿನ ವಿಧೇಯತೆಡು ಬೆರೆಯೊಂದು ಉಪ್ಪುನಂಚಿನ ಶ್ರೀಮತಿ ಚಿತ್ರಕಲಾ ಚಂದ್ರಕಾಂತ್ ವೇದಿಕೆಡುಲ್ಲೇರು ಅರೆಲ್ಲ ಅರ್ತಿವೃತ್ತಿಡು ಈ ಸಭೆಯಲ್ಲಿ ಹೆಸರು ಎದುಕೊಂಡಿಲ್ಲ. ಶ್ರೀಮತಿ ಚಿತ್ರಕಗೆ ಶೈಲಿತಾ ರಾಜೇಶ್ ಆರು ಶಾಲು ಕೊರ್ದು ಸ್ಮರಣಿಕೆ ಕೊರ್ದು ಈ ಲೇಸಿಗೆ ಪ್ರೀತಿಪೂರ್ವಕವಾದ ಅರೆನ ಸ್ವಾಗತ ಮಾಡ್ಕೊಡುವಂದು ವಿನಂತಿ ಮಂತಂದಿಲ್ಲ. ಅಂಚನೆ ಇನ್ನಿತ ಮಲ್ಲ ಬಿನ್ನೆರಾದು ಹೆಚ್ಚುವರಿ ನಿರ್ದೇಶಕರು ಕಾಲೇಜು ಬೊಕ್ಕ ತಾಂತ್ರಿಕ ಶಿಕ್ಷಣ ಇಲಾಖೆದ ಹೆಚ್ಚುವರಿ ನಿರ್ದೇಶಕರಾಯಿನ ಪ್ರೊಫೆಸರ್ ರಾಜಶೇಖರ್ ಹೆಬ್ಬಾರ್ ಪಿ ಆರು ಲೇಸಗೆ ಬತ್ತದು ಓಲೆಗಾತರು ಅರೆಲ್ಲ ಮೋಕೆಡು ಈ ಸಭೆಯಲ್ಲಿ ಹೆಸರು ಎದುಕೊಂಡಿಲ್ಲ. ರಾಜೇಶ್ ಹೆಬ್ಬಾರ್ ಅರೆನು ಅಖಿಲೇಶ್ ಶಾಲು ಕೊರ್ದು ಸ್ಮರಣಿಕೆ ಕೊರ್ದು ಈ ಲೇಸಿಗೆ ಪೊರ್ಲ ಕಂಡು ಎದುಕೊಂಡು ಬಂದದು ವಿನಂತಿ ಮಂತಂದಿಲ್ಲ. ಬಾರಿ ಪುಗರ್ತದ ತುಳುನಾಡದ ಕಾರ್ಮಿಕ ಕ್ಷೇತ್ರವಾಯಿನ ಗೆಜ್ಜೆಗಿರಿತ ದೇವೈದತಿ ಕೋಟಿ ಚೆನ್ನೈರ ಮೂಲ ಕ್ಷೇತ್ರದ ಮುಕ್ತೇಸರರು ಈ ಉಳ್ಳಾಳ ಭಾಗದ ಪ್ರತಿನಿಧಿ ಅತ್ತಾಂದೆ ವಿಶೇಷತಃ ಗೆಜ್ಜೆಗಿರಿಟು ನಡಪುನಂಚಿನ ಬ್ರಹ್ಮಕರ ಶರದು ಪತ್ತದು ಇನ್ನೊಂದು ಪ್ರವಾಸಿ ತಾಣವಾದ ಅವು ಬುಳೇರೆ ಈ ಭಾಗದ್ದು ನಿರಂತರವಾದ ಸಂಪರ್ಕ ಸಹಕಾರ ಕೊರೊಂದು ಬತ್ತಿನ ಆತ್ಮೀಯರಾಯಿನ ಶ್ರೀ ಚಂದ್ರಶೇಖರ್ ಉಚ್ಚಿ ಅರೆಲ್ಲ ಬಾರಿ ಮೋಕೆಡು ಈ ಸಭೆಯಲ್ಲಿ ಹೆಸರು ಎದುಕೊಂಡಿಲ್ಲ. ಚಂದ್ರಶೇಖರ್ ಉಚ್ಚಿ ಅರೆನು ಭವಿಷ್ ಬಡಿಕೊಟ್ಟ ಆರು ಶಾಲು ಪೊದೆಪಾದ ಸ್ಮರಣಿಕೆ ಕೊಡ್ದು ಈ ಲೇಸಿಗೆ ಪೊರ್ಲ ಕಂಡು ಎದುಕೊಂಡು ಬಂದದು ವಿನಂತಿ ಮಂತಂದಿಲ್ಲ. ನಿಖಿಲ ಗಮನಕ್ಕೆ ಬತ್ತಿನ ಪ್ರಕಾರ ಕೋಡೆದ ಸಭೆಯಲ್ಲಿ ಹೆಸರು ಎಂಕಲು ಕ್ಷೇತ್ರದ ಆಚಾರ್ಯ ವರ್ಗ ಪಂಡ ಅರ್ಚಕರು ಬೊಕ ಧರ್ಮದರ್ಶಿಲೇನು ಜಿಡ್ಡೆಡು ಓಲೆಗಾಪುಲಕ ಮಲ್ತುಡ ಇನಿ ಅವೇ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಿನ ಮುಕ್ತೇಸರರು ಗುರುಕಾರರೇನು ಕನಪುನಂಚಿನ ಪ್ರಯತ್ನ ಮಲ್ತದ ಅತ್ತ ಅಂದೆ
ಸುತ್ತಮುತ್ತ ಉಪ್ಪುನಂಚಿನ ಜಾತಿ ಸಂಘದ ಮುಖಂಡರೆಲ್ಲ ಮಾತೆಲ್ಲ ನಮ್ಮೊಟ್ಟಿಗೆ ಬೋಡು ಪನ್ಪುನಂಚಿನ ಮೋಕೆ ಜಿಂದಿದ್ದು ಎದುಕೊನ್ನೊಂದುಲ್ಲ. ಆ ಕಾರಣಕ್ಕೋಸ್ಕರ ಮೊಗವೀರ ಸಂಘದ ಗುರುಕಾರರಾಯನ ಶ್ರೀ ಮನೋಜ್ ಸಾಲಿಯಾನ್ ಎಂಕನೊಟ್ಟಿಗುಲ್ಲೇರು ನೂದೊಕ್ಕೆಲುದ ಒರ್ಮೈಪ್ಪು ಆದು ಮಾತೆಲ್ಲ ಒಟ್ಟಿಗೆ ಸೇರಿದು ಬೇಲೆ ಮಲ್ಪುನಕ್ಕೆ ನಿರಂತರವಾದ ಪ್ರೋತ್ಸಾಹ ಕೊರೊಂದು ಪುನಾರು ಬೀಚ್ ಉತ್ಸವದ ಕಂತಿನ ಮನಮಲ್ಲ ಉತ್ಸವನ ಸಂಘಟನೆ ಮತ್ತಿನ ಶ್ರೀ ಮನೋಜ್ ಸಾಲಿಯಾನ್ ಅರೇನು ಬಾರಿ ಮೋಕೆಡಿ ಈ ಸಭೆಯಲ್ಲಿ ಹೆಸರು ಎದುಕೊಂಡು ಮನೋರಿಗೆ ಕೊಟ್ಟು ಈ ಲೇಸಿಗೆ ಗೌರವಪೂರ್ವಕವಾದ ಎದುಕೊಂಡು ಬಂದದ್ದು ವಿನಂತಿ ಮತ್ತೊಂದಲ್ಲ. ಕೊಡಿದ ವೇದಿಕೆಯಲ್ಲಿ ಉಪಸ್ಥಿತಿ ಇತ್ತೇರು ಇನ್ನಿಲ್ಲ ಸಾಂದರ್ಭಿಕ ಉಪಸ್ಥಿತಿ ತೀರಾ ಅಗತ್ಯ. ಒಂಜಿ ಅರ್ಥಡು ಈ ಮಣ್ಣದ ಸಾಮಾಜಿಕ ಗುರುಕಾರದಿ ಅವು ಕೌನ್ಸಿಲರ್ ಶ್ರೀಮತಿ ರೇಷ್ಮಾ ಜಗದೀಶ್ ಅವರೆಲ್ಲ ಬಾರಿ ಮೋಕೆಡು ಈ ಸಭೆಯಲ್ಲಿ ಸಿಗೆದುಕೊಳ್ಳುವುದಿಲ್ಲ. ರೇಷ್ಮಾ ಜಗದೀಶ್ ಅರೇನು ಶ್ವೇತಾ ಮಧುಸೂದನ್ ಆರು ಶಾಲು ಪದೇ ಪಾದ ಸ್ಮರಣಿಕೆ ಕೊಡ್ದು ಈ ಲೇಸಿಗೆ ಪ್ರೀತಿಪೂರ್ವಕವಾದ ಎದುಕೊಂಡು ಬಂದದ್ದು ವಿನಂತಿ ಬಂದದಲ್ಲ. ಸಾಮಾನ್ಯವಾದ ಉಳ್ಳಾಳಡು ನಡಪುನ ಮಾತ ಧಾರ್ಮಿಕ ಪ್ರಕ್ರಿಯೆಗಳ ಸಂಬಂಧಪಟ್ಟಿನ ಒಂದು 5 ಕ್ಷೇತ್ರಗಳುಂಡು. ದೈವದ ಲೆಪ್ಪುಡುಲ ಬರ್ಪುಂಡು ಬೊಕ್ಕ ಪರಸ್ಪರ ಎಡ್ಡೆ ಸಂಬಂಧ ಉತ್ತಿದೆ ಬೇಲೆ ಮಲ್ತೊಂದು ಬತ್ತಿನ ಅಂಚಾದು ಆ ಕ್ಷೇತ್ರದ ಪ್ರತಿನಿಧಿಲಾದ ಬತ್ತಿನಂಚಿನ ಶ್ರೀ ವ್ಯಾಘ್ರ ಚಾಮುಂಡೇಶ್ವರಿ ದೇವಸ್ಥಾನ ಉಳ್ಳಾಳ ಇಂದ ಆಡಳಿತ ಮುಕ್ತೇಸರಾಯನ ಶ್ರೀ ವಸಂತ್ ಅಮೀನ್ ಅರೆನು ಮೋಕೆ ದಿಂಜಿದು ಈ ಸಭೆಯಲ್ಲಿ ಹೆಸರು ಎದುಕೊಂಡಲ್ಲ. ವಸಂತ್ ಅಮೀನ್ ಶಾಲು ಪದೇ ಪಾದ ಸ್ಮರಣಿಕೆ ಕೊಡು ಫಲಪುಷ್ಪ ಕೊಡ್ದು ಅರಣ್ಯ ಈ ಲೇಸಿಗೆ ಗೌರವಪೂರ್ವಕವಾದ ಎದುಕೊಂಡು ಬಂದದ್ದು ವಿನಂತಿ ಅಂತಂದ್ರೆ ಅಂಚನೆ ಉಳ್ಳಾಳದ ಪುಗರ್ತೆದ ಕ್ಷೇತ್ರ ದೇವಿ ಆರಾಧನೆದ ಶಿವಶಕ್ತಿ ಐಕ್ಯ ಕ್ಷೇತ್ರ ಅವು ಶ್ರೀ ವೀರಭದ್ರ ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ಉಳ್ಳಾಳ ಇಂದೆತ್ತ ಆಡಳಿತ ಮುಕ್ತೇಸರರು ಹಿರಿಯರು ಉಳ್ಳಾಳನು ಏನಿ ಕಾಲೊಡ್ದುಲ ತೂವೊಂದು ಬತ್ತಿನ ಎಡ್ಡೆ ಅನುಭವ ಪುನ ಶ್ರೀ ಐತಪ್ಪ ಶೆಟ್ಟಿಗಾರರು ವೇದಿಕೆಡುಲೇರು ಅರೇನು ಮೋವೆದ ಪಾತ್ರದೊಟ್ಟಿಗೆ ಎದುಕೊಂಡುಲ್ಲ. ಶ್ರೀಯುತ ಐತಪ್ಪ ಶೆಟ್ಟಿಗಾರ್ ಅರಣ್ಯ ಸೌರವ್ ಬಸ್ತಿಪಡ್ಪು ಆರು ಶಾಲು ಪದೇ ಪಾದ ಸ್ಮರಣಿಕೆ ಕೊಟ್ಟು ಪ್ರೀತಿಗೆ ಎದುಕೊಂಡು ಬಂದದ್ದು ವಿನಂತಿ ಮತ್ತೊಂದಲ್ಲ. ಇಂಚ ಮೂಲು ಬ್ರಹ್ಮ ಕಲಶ ನಡತೊಂದುಂಡ ಆ ಗೌಜಿದ ಅಟ್ಟಣೆ ನಡತೊಂದುಂಡ ಅವೇ ನಮುನೆದ ಅಟ್ಟಣೆ ಈ ತಿಂಗೊಲ ಕೇಳಿಡು ಸೋಮೇಶ್ವರಡೊಂಜಿ ನಡಪೆರುಂಡು ಅವು ಶ್ರೀ ರಕ್ತೇಶ್ವರಿ ದೇವಸ್ಥಾನ. ಆ ರಕ್ತೇಶ್ವರಿ ದೇವಸ್ಥಾನದ ಪ್ರತಿನಿಧಿಯಾಯಿನಂಚಿನ ಶ್ರೀ ರಾಮದಾಸ್ ಸೋಮೇಶ್ವರ ಎಂಕನೊಟ್ಟಿಗುಲ್ಲೇರು ಅರೆಲ್ಲ ಉಡಲರ್ತಿದ್ದು ಎದುಕೊಂಡುಲ್ಲ. ಶ್ರೀಯುತ ರಾಮದಾಸ್ ಅರಣ್ಯ ವಿಕಾಸ್ ಹೊಯ್ಗಗದೆ ಆರು ಶಾಲು ಪದೇ ಪಾದ ಸ್ಮರಣಿಕೆ ಕೊಟ್ಟು ಪ್ರೀತಿಗೆ ಎದುಕೊಂಡು ಬಂದದ್ದು ವಿನಂತಿ ಮತ್ತೊಂದಲ್ಲ. ಮೊಗವೀರ ಶಾಲೆ ಪಂಡ ಅವು ಪ್ರತಿಭಾನ್ವಿತರ ಗರಡಿದ ಇಲ್ಲಿ ತಿಲಕ ಏತೋ ಉಳ್ಳಾಳದ ಜವನೇರು ಜವಾಂದಿಲು ಹಿರಿಯಕಲು ಕಲ್ತಿನಂಚಿನ ಶಾಲೆ. ಆ ಶಾಲೆ ಎಂಕಲಿ ಕಾರ್ಯಕ್ರಮಗಳ ನಿರಂತರವಾದ ಪ್ರೋತ್ಸಾಹ ಕೊರೊಂದು ಬೈದಲು ಆ ಕಾರಣ ಗಾತ್ರ ಮೊಗವೀರ ಹಿರಿಯ ಪ್ರಾಥಮಿಕ ಶಾಲೆದ ಪರ ವಿದ್ಯಾರ್ಥಿಲಿನ ಕೂಟದ ಮಾನಾದಿಗದ ಗುರುಕಾರರಾಯನ ಶ್ರೀ ವಿಶ್ವನಾಥ ಬಂಗೇರ ವೇದಿಕೆಡುಲ್ಲೇರು ಅರೆಲ್ಲ ಮೋಕೆದಿಂದಿದ್ದು ಈ ಸಭೆಯಲ್ಲಿ ಹೆಸರು ಎದುಕೊಂಡುಲ್ಲ. ವಿಶ್ವನಾಥ್ ಬಂಗೇರ್ ಅರಣ್ಯ ಶೈಲೇಶ್ ಬಂಡಿಗೊಟ್ಟ ಆರು ಶಾಲು ಪದೇ ಪಾದ ಸ್ಮರಣಿಕೆ ಕೊಟ್ಟು ಜಿಂಜಿ ಉಡಾಳು ಎದುಕೊಂಡು ಬಂದದ್ದು ವಿನಂತಿ ಮತ್ತು ಕಾರಣಾಂತರ ಕುಡಂಜಿ ಕಾರ್ಯಕ್ರಮದ ಪಾಲ್ದೆತ್ತು ರೀತಿ ನಡೆದವರ ಬರಿಯರ ಸಾಧ್ಯಾತಿಜಿ ಆಂಡ ಈ ಕ್ಷೇತ್ರದ ಒಟ್ಟಿಗೆ ಬಾರಿ ಮೋಕೆದ ಸಂಪರ್ಕ ದಿಯೊಂದು ಬತ್ತಿನಾರು ದೇರಳಕಟ್ಟೆದ ವಿದ್ಯಾರತ್ನ ಶಿಕ್ಷಣ ಸಂಸ್ಥೆದ ಮುತಾಲಿಕೆ ವಹಿಸೊಂದಿನ ರತ್ನೋತ್ಸವನು ನಡಪಾದು ಸಂಸ್ಕೃತಿ ಪ್ರಸರಣ ಮತ್ತೊಂದು ಪುನಾರು ಅತ್ತಾಂದೆ ಕರ್ನಾಟಕ ಸರ್ಕಾರದ ಅಲೆಮಾರಿ ಬೊಕ್ಕ ಅರೆ ಅಲೆಮಾರಿ ನಿಗಮದ ನಿಕಟಪೂರ್ವ ಅಧ್ಯಕ್ಷರಾಯಿನ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅರೇನು ಭಾರಿ ಗೌರವಡು ಈ ಸಭೆಯಲ್ಲಿ ಹೆಸರು ಎದುಕೊನೊಂದುಲ್ಲ.
ರವೀಂದ್ರನನ್ನು ಭಗವಾನ್ ದಾಸ್ ಈ ಉತ್ಸವ ಸಮಿತಿಯ ಉಪಾಧ್ಯಕ್ಷರು ಆರು ಶಾಲ ಪದೇ ಪಾದ ಸ್ಮರಣಿಕೆ ಕೊಡ್ತು ಜಿಂಜಿ ಉಡಲ್ಡು ಎದುಕೊಂಡು ಬಂದದು ವಿನಂತಿ ಮತ್ತದಲ್ಲ ಇತ್ತದು ಕವಡೆದ ಕಾಯಿಡು ನಡಪುಣಂಚಿನ ದೈವಶಾಸ್ತ್ರದ ಬಗೆಟ್ ಮಾತಾ ಮಾರ್ಗದರ್ಶನ ಮಂತದ್ದು ತುಳುನಾಡದ ಏತೋ ಧಾರ್ಮಿಕ ಕ್ಷೇತ್ರಗ್ ಸಲಹೆಗಾರರಾದ ಮಾರ್ಗದರ್ಶಕರಾದ ಇಂಚಿನ ಸಭೆಲೇಸು ಉಚ್ಚಯಲು ನಡಪುನಗ ಐಕ್ ದಿಂಜು ಕೈತ ಸಗಯನು ಕೊರೊಂದು ಬತ್ತಿನ ಶ್ರೀ ಅನಿಲ್ ಪಂಡಿತ್ ಬ್ರಹ್ಮರ ಕೂಟ್ಲು ಉಪಸ್ಥಿತುಲ್ಲೇರು ಅರೆನು ಮನಸ್ಸು ಜಿಂಜದು ಈ ಲೇಸು ಎದುಕೊನೊಂದುಲ್ಲ ಶ್ರೀಯುತ ಅನಿಲ್ ಪಂಡಿತ್ ಅರೆನು ರಕ್ಷಿತ್ ಉಳ್ಳಾಳ್ ಆರು ಶಾಲ ಪದೇ ಪಾದ ಸ್ಮರಣಿಕೆಗೊಂಡು ಜಿಂಜಿ ಉಡಾಳು ಅರಡು ಈ ಲೇಸಿಗೆ ಎದ್ಕೊಂಡು ಬಂದದು ವಿನಂತಿ ಮತ್ತೊಂದು ಒಂಜಿ ಉಚ್ಚಯ ನಡಪೊಡಿತನ ಐಕ್ ಬೆರಿಬಲ ಬೆರಿತಾಂಗಾದು ಒಂಜಿ ಆತು ಉದ್ಯಮಿಲಿತ್ತನ ಮಾತ್ರ ಅವು ಸುಗಮವಾದ ನಡಪೆರೆ ಸಾಧ್ಯ ಚಿತ್ರದುರ್ಗ ಪನ್ಪುನಂಚಿನ ಪುಗರ್ತದ ಇತಿಹಾಸದ ಪಟ್ಟಣೋಡು ವಿಘ್ನೇಶ್ವರ ಟ್ರಾನ್ಸ್ಪೋರ್ಟ್ ಕಂಪನಿ ಪನ್ಪುನ ಕಂಪನಿ ನಡಪಾದು ಇಂಚಿನ ತುಳುನಾಡದ ಬೇತೆ ಕಾರ್ಯಕ್ರಮಲ ಅನಗ ಐಕ್ ಮಲ್ಲ ರೀತಿದ ಸಗಾಯ ಕೊರ್ದು ಜವನೇರ್ನ ಬಲಕ್ ತಾಂಗು ಕೊರೊಂದು ಬತ್ತಿನಂಚಿನ ಶ್ರೀ ಪ್ರವೀಣ್ ಸುವರ್ಣ ಬಗಂಬಿಲ ಎಂಕನೊಟ್ಟಿಗುಲ್ಲೇರು ಅರೇನು ಸೋಲೈತದು ಈ ರೇಸಿಗೆ ಎದುಕೊನೊಂದು ಶ್ರೀಯುತ ಪ್ರವೀಣ್ ಬಗಂಬಿಲ ಅರೆನು ರಿತೇಶ್ ಹೊಯ್ಗೆಗದೆ ಆರು ಶಾಲ ಪದೇ ಪಾದ ಸ್ಮರಣಿಕೆಗೊಂಡು ಈ ಲೇಸಿಗೆ ಪ್ರೀತಿಪೂರ್ವಕವಾದ ಎದುಕೊಂಡು ಬಂದದು ವಿನಂತಿ ಮಾಜಿ ಕೌನ್ಸಿಲರು ಲೇರು ಅಧಿಕಾರದ ಅವಧಿ ಹಿಡಿದು ಬೊಕ್ಕ ಒರಿ ಕೌನ್ಸಿಲರ್ ಔಚಿತ್ಯಪೂರ್ಣ ಆಪೆ ವೇದಿಕೆಗೆ ಬರ್ಪೆ ಪಂಡ ಅಯ ಅಧಿಕಾರನು ನಂಬುದು ಬೇಳೆ ಮಲ್ತಿನೇ ಅತ್ತು ಐಡ್ದು ಬೊಕ್ಕಲ ಜನಮಾನಸಡು ಒರಿದು ವೈದೆ ಪನ್ಪುನಿಕ ಸಾಕ್ಷಿ ಐಟ್ ಒರಿ ಈ ಬಾಬಡು ಪುನಃ ಹಿಂದೂ ಧರ್ಮ ಕೇಂದ್ರಲಿಗೆ ಎಡ್ಡೆ ಪ್ರೋತ್ಸಾಹ ಮಲ್ತಿನಾರು ಮಾತಾ ಚಟುವಟಿಕೆಗೆ ಬೆರಿಬಲ ಆದಿತ್ತಿನಾರು ಬೊಕ್ಕ ಆಡಳಿತವಾದಿನ ಸಾರ್ಥಕ ಮಲ್ತಿನ ಶ್ರೀ ಮುಸ್ತಫಾ ಅರೆನು ಬಾರಿ ಮೋಕೆಡು ಈ ಸಭೆಯಲ್ಲಿ ಹೆಸರು ಎದುಕೊನೊಂದುಲ್ಲ ಶ್ರೀಯುತ ಮುಸ್ತಾಫ್ ಉಳ್ಳಾಳ್ ಅರೆನು ಕಮಲಾಕ್ಷ ಹೊಯ್ಗೆಗದೆ ಆರು ಶಾಲ ಪದೇ ಪಾದ ಸ್ಮರಣಿಕೆಗೊಂಡು ಗೌರವವಾದ ಎದುಕೊಂಡು ಬಂದದು ವಿನಂತಿ ಮತ್ತೊಂದಲ್ಲ ಮೊತ್ತ ಜವನರನೊಟ್ಟಿಗೆ ನಿಂತದು ಈ ಕಾರ್ಯಕ್ರಮ ನಡಪುನಗ ಇಂದೆತ್ತ ಬೋಡಿತಿನ ಅಟ್ಟಣೆ ನಡಪುನಗ ಎಡ್ಡೆ ಪ್ರೋತ್ಸಾಹ ಮಲ್ತಿನಾರು ಉಳ್ಳಾಳ ನಗರಸಭೆಟ್ಟು ಕೌನ್ಸಿಲರ್ ಆದ ಬೆಂದದು ಜನಕಲ್ನ ಕೈತಲುಪೋದು ಅಕ್ಕಲ್ನ ಭವಣೆಯನ್ನು ಪೂರ ಕೇಂದ್ರ ಬೋಡಿತಿನ ವ್ಯವಸ್ಥೆ ಮಂತ ನಂಚಿನ ನಮಕ್ ಮಾತೃಗಳ ಆತ್ಮೀಯರೈನ ಶ್ರೀ ಗೋಪಾಲ ಕೊಟ್ಟಾರ ವೇದಿಕೆ ಉಳ್ಳೇರು ಅವರೆಲ್ಲ ಮೂಕಿದಿಂದ ಈ ಸಭೆಯಲ್ಲಿ ಸಿಗೆದುಕೊಳ್ಳುವುದಿಲ್ಲ ಗೋಪಾಲನನ್ನು ಭಾಸ್ಕರ್ ಸೇನರ್ ಬೈ ಆರು ಶಾಲ ಪದೇ ಪಾದ ಸ್ಮರಣಿಕೆಗೊಂಡು ಈ ಲೇಸಿಗರನ್ನು ಜಿಂಜಿ ಉಡಲ್ಡು ಎದುಕೊಂಡು ಬಂದದು ವಿನಂತಿ ಮತ್ತೊಂದಲ್ಲ ಬಂದುಲೆ ಬಿನ್ನೇರನ್ನು ಪೂರ ಲೆತ್ತುಕೊಂಡಾಡಿನ ಬೊಕ್ಕ ಅಕ್ಕನ ಒಟ್ಟಿಗಿತ್ತದ ಅಕ್ಕಲಿಗೆ ತಮ್ಮನ ಬಣ್ಮಣವನ್ನು ಕೊರ್ಪನೋ ಕ್ರಮ ಅಂಚಾದು ನಮ್ಮ ಕ್ಷೇತ್ರದ ಸದ್ಯಗೂ ಚಾಕಿರಿದ ಅಧಿಕಾರವನ್ನು ಪಡೆಯಿನಂಚಿನ ಬೊಕ್ಕ ಆಡಳಿತದ ನಿಲೆಟ್ಟು ಎಡ್ಡೆ ಪ್ರಾಮಾಣಿಕ ಬೆಂದುದು ಬಾರಿ ಪೊರ್ಲು ಕಂಠದ ದೇವಲ್ಯ ತರೆದೆರ್ತು ಉಂತುಲಕ ಬೆಂದಿನಂಚಿನ ಕ್ಷೇತ್ರಾಡಳಿತ ಸಮಿತಿದ ಪ್ರತಿನಿಧಿಗಳು ಸಾಂದರ್ಭಿಕ ಉಪಸ್ಥಿತಿಗಾದ ಜಿಡ್ಡೆಡು ಓಲೆಗಾತಿರು ಮುಖ್ಯವಾದ ಇಡೀ ಕ್ಷೇತ್ರದ ಆಡಳಿತ ಮಂಡಳಿದ ಗುರುಕಾರರಾಯನ ಶ್ರೀ ಶ್ರೀಕಾಂತ್ ಅರಸಿಗ್ಲು ಅವರನ್ನು ಮೋಕೆಡೆದುಕೊಂಡುಲ್ಲ ಬ್ರಹ್ಮಕಲಶ ಉಚ್ಚಯದ ಕೂಟದ ಕಾರ್ಯಾಧ್ಯಕ್ಷರಾಯ ನಂಚಿನ ಶ್ರೀ ನಿತಿನ್ ರಾಜ್ ಬಂಡಿಕೊಟ್ಯ ಅವರೆಲ್ಲ ಎದುಕೊಂಡುಲ್ಲ ಬ್ರಹ್ಮಕಲಶ ಉಚ್ಚಯದ ಗುರುಕಾರರಾಯ ನಂಚಿನ ಶ್ರೀ ರಾಜೇಶ್ ಉಳಿಯ ಅವರೆಲ್ಲ ಎದುಕೊಂಡುಲ್ಲ ಪೊಂಜೋಲೆನ ಕೂಟದ ಮಾನಾದಿಗೆದ ಗುರುಕಾರರಾಯನ ಶ್ರೀಮತಿ ಪ್ರತಿಮಾ ವಿಶ್ವನಾಥ್ ಅವರೆಲ್ಲ ಎದುಕೊಂಡುಲ್ಲ ಪೊಂಜೋಲೆನ ಕೂಟದ ಗುರುಕಾರರಾಯನ ಶ್ರೀಮತಿ ಮೀನಾಕ್ಷಿ ಅವರೆಲ್ಲ ಮೂಕೆದಿಂದ ಎದುಕೊಂಡುಲ್ಲ
ನಿತಿನ್ ರಾಜ್ ಅವರಿಗೆ ಅಕ್ಷಯ್ ಆರ್ ಶಾಲ್ ಪದೆತ್ತದು ಸ್ಮರಣಿಕೆ ಕೊಟ್ಟು ಪ್ರೀತಿಡು ಅವರನ್ನು ಎದುಕೊಂಡು ಬಂದದು ವಿನಂತಿ ಬಂದದಲ್ಲ. ಅಂಚೆನೆ ಶ್ರೀಕಾಂತ್ ಅಧ್ಯಕ್ಷರು ಅವರನ್ನು ಚಂದ್ರಾಸ್ ಆರು ಶಾಲು ಪದೇ ಪಾದ ಸ್ಮರಣಿಕೆ ಕೊಟ್ಟು ಅವರನ್ನು ಪ್ರೀತಿಡು ಎದುಕೊಂಡು ಬಂದದು ವಿನಂತಿ ಬಂದದಲ್ಲ. ಪ್ರತಿಮಾ ವಿಶ್ವನಾಥ್ ಅವರನ್ನು ಶಾಂತಕ ಶಾಲ್ ಪದೇ ಪಾದ ಸ್ಮರಣಿಕೆ ಕೊಟ್ಟು ಪ್ರೀತಿಡು ಎದುಕೊಂಡು ಬಂದದು ವಿನಂತಿ ಮತ್ತೊಂದಲ್ಲ. ಅಂಚೆನೆ ಮೀನಾಕ್ಷಿ ಅಮೀನ್ ಅವರನ್ನು ಶೋಭಾ ಪ್ರಕಾಶ್ ಶಾಲ್ ಪದೇ ಪಾದ ಸ್ಮರಣಿಕೆ ಕೊಟ್ಟು ಪ್ರೀತಿಡು ಎದುಕೊಂಡು ಬಂದದು ವಿನಂತಿ ಮತ್ತೊಂದಲ್ಲ. ಅಂಚೆನೆ ಬ್ರಹ್ಮಕಲಶದ ಗೌರವಾಧ್ಯಕ್ಷರಾದ ರಾಜೇಶ್ ಉಳಿಯ ಅಧ್ಯಕ್ಷರು ರಾಜೇಶ್ ಉಳಿಯ ಅವರಿಗೆ ರಕ್ಷಿತ್ ಉಳ್ಳಾಳ್ ಆರು ಶಾಲ್ ಪದೇ ಪಾದ ಸ್ಮರಣಿಕೆ ಕೊಟ್ಟು ಜಿಂಜಿ ಉಡಾಳ್ದು ಎದುಕೊಂಡು ಮಾಡಿದ್ದು ವಿನಂತಿ ಬಂದಲ್ಲ. ನೆಂಚಿನ ಸಭೆಯನ್ನು ವಿಶೇಷ ಆಹ್ವಾನಿತರನ್ನು ಮಾಧ್ಯಮ ಮಿತ್ರರನ್ನು ಸುತ್ತಮುತ್ತ ಒಂದು ತೂಪು ನೆಂಚಿನ ಮಾತ ಭಕ್ತ ಬಂಧುಲೇನು ಕಲಾಭಿಬಂಧುಲೇನು ಮೋಕೆದಿಂದ ಎದುಕೊನೊಂದು ಸಭೆಲೇಸಲು ದುಂಬುಕೊನೊಂದುಲ್ಲ ಬಂಧುಲೆ ನಾಗ ಪರಪಿನಂಚಿನ ನಾಗರ ಕಂಡ ನಾಗಕುಲ ಪಂಪುನ ಪುರಪ್ಪು ಪಡೆದು ಬೆದ್ರ ನಗರೆ ಕಾಂತಯ್ಯ ತಿಲಕ ಪಂಪುನ ಕೀರ್ತಿಡುಪುನ ಹಾಡುವಳ್ಳಿ ಶಾಸನೋಡು ಕಲ್ಲ ಬರವುಡು ಸಂಗೀತಪುರ ಮೌರ್ಯ ಸಾಮ್ರಾಜ್ಯ ಚಕ್ರವರ್ತಿನ ಕಾಲೋಡು ಸತಿಯ ಪುತ್ರ ಆಳುಪೇರ್ನ ಕಾಲೋಡು ಆಳುವಕೇಡ ಇಂಚ ಬೇತೆ ಬೇತೆ ಪುರಪ್ಪು ಪಡೆಯಿನಂಚಿನ ತುಳುನಾಡು ಇತ್ತೆ ಆರಾಧನೆದ ಪರ್ವಕಾಲ ಮಾತಾ ನಮ್ಮನೆಡು ಬೇತೆ ಬೇತೆ ರೀತಿದ ಆರಾಧನೆಲು ದೇವತಾ ಸಾನ್ನಿಧ್ಯಕ್ಕೆ ಸಂದಾಯ ಅನಗ ಹೊಸ ಹೊಸ ಕ್ಷೇತ್ರಗಳು ಉಂಡಾದು ಇಜಿನ ಪಿರ ಪರಪೋಕುನು ನೆನಪು ಮಲ್ಪುಲಕ ಕ್ಷೇತ್ರಗಳು ಉಂಡಾ ಒಂದು ಪುನವು ಶುಭ ಲಕ್ಷಣ ಧರ್ಮ ಜಾಗೃತಿ ಜನಕ್ಲೇನು ಒಂಜೇ ಕೊಡಿಯಡಿಟ್ಟು ಸೇರಾದು ಅಕ್ಲೆಗೆ ಭಾರತೀಯ ಬೊಕ್ಕ ಹಿಂದುತ್ವದ ಸಂಸ್ಕಾರನು ತಿರಿಪಾಯರೆ ಒಂಜಿ ಎಡ್ಡೆ ಅವಕಾಶಲಂದು ಅಂಚಾದು ಉಳ್ಳಾಳಡು ಇತ್ತೇನೆ ಪುಗರ್ತೆ ಪಡೆಯಿನಂಚಿನ ಒಂಜಾತ ಕ್ಷೇತ್ರದಲ್ಲಿ ಇತ್ತನಲ್ಲ ಒಂಜಿ ಕಾಲೋಡಿತ್ತಂದು ಕಾಲಗರ್ಭಗು ಸೇರಿ ನಂಚಿನ ಕ್ಷೇತ್ರನು ಪಿರ ಉಂಡು ಮಲ್ಪುಡು ಪನ್ಪುನಂಚಿನ ಅಂಗಲಾಪುಡು ಉಳಿಯ ಕ್ಷೇತ್ರದ ನಿರ್ದೇಶನ ಪ್ರಕಾರ ಬಾರಿ ಪೊರ್ಲುಡು ಒಂಜಾತು ಜವನೇರ್ನ ಜವಾನ್ದಿರ್ನ ರಾತ್ರಿ ಪಗಲಿದ ಬೆನ್ಪಾಟಿಗೆಡು ಪುಣೆ ಪಾಟೋಡು ಕ್ಷೇತ್ರ ಒಂಜಿ ತಡೆದಿರ್ತದಂತದನ್ನು ಆ ಕ್ಷೇತ್ರದ ಪಿರ ಉಪ್ಪುನಂಚಿನ ಪೆನ್ಪಾಟಿಗೆ ವಾನಮುನಿದನವು ಪನ್ಪುನವು ಅವು ಈ ಬಾಗಡುಪುನ ಮಾತೆರ್ಲ ಕಣ್ಣುಡು ತೂದು ಗೊತ್ತು ಮನಸ್ಸುಡು ತಿರಿದು ಗೊತ್ತು ಅಂಚಾದು ಪುನಗ ಆ ಕ್ಷೇತ್ರ ದಾಯ ಉಂಡಾಡು ಐತೆ ಪಿರವುದ ಕತೆ ದಾಯ ಒಂಜಿ ಕಾಲೋಡಿತ್ತದು ಅವು ಕಾಲಗರ್ಭಗೂ ಸೇರಿದ ಕಾರಣದಾದ ಐಡಿದ ಬೊಕ್ಕ ಐತ ಪುನರುತ್ಥಾನಗ ಬೋಡಿತ್ತಿದ್ದು ದಾದಾಪುರ ಬೆನ್ಪಾಟಿಗೆ ಅಂಡು ಪನ್ಪುನ ಏನು ಒಂತೆ ಐತ ಕಮಾಯಿ ಬೊಕ್ಕ ಖರ್ಚುನ್ ತೂಯಿನಂಚಿನ ಪಣವುದ ಗುರುಕಾರ್ಯ ಪಂಡ ಪೊರ್ಲು ದ ಪಂಡ ದಾದ ಬೆನ್ಪಾಟಿಗೆ ಅಂಡಲ ಮುಳ್ತಕ್ಕಲು ಒವೇ ಒಂಜಿ ವಸ್ತು ಬಹುಶಃ ಆ ಮರತ್ತ ಬೇಲೆ ಬೊಕ್ಕ ಕೆಲವನ್ನು ಮಾತ್ರ ಪಿದೈದ ಜನಕ್ಕಲೆಯನ್ನು ಕನತದು ಮಲ್ತಿನವು ಬೇಲೆ ಬೊಕ್ಕ ಮಾತಲ ಈತು ಪೊರ್ಲು ಕ್ಷೇತ್ರನ ಉಂಡು ಮಲ್ಪರೆ ಮೂಲೇ ಸುತ್ತಮುತ್ತ ಉಪ್ಪುನಕಲು ಒವೇ ರಮುನೆದ ಕೂರಿನ ದೆಪ್ಪಾಂದೆ ಪ್ರತಿಫಲನ ದೆಪ್ಪಾಂದೆ ಮಲ್ತಿನಂಚಿನ ಬೇಲೆ ಅಂಚಾದು ಈ ಕ್ಷೇತ್ರ ಈತು ಪೊರ್ಲುಡು ಆವಡಿತನ ಮಾತ ಇತ ಖರ್ಚು ವೆಚ್ಚ ಅವು ತೆರೆದುಪ್ಪುನಿ ಪಣವುದ ಗುರುಕಾರ್ಯರಿಗೆ ಆರು ಕಾಂಚನಂ ಕಾರ್ಯಸಿದ್ಧಿ ಪನ್ಪುಲಕ ಪಣವು ಇತ್ತಂಡ ಆ ಕಾರ್ಯಸಿದ್ಧಿ ಮಲ್ಪರೆ ಕಾರಣ ಆತಿನಾರು ಕೋಡಿದ ದಿನದ ಪ್ರಸ್ತಾವನೆಯಿಂದ ಪಣವುದ ಗುರುಕಾರರು ಪಂಪನ ಪ್ರಸ್ತಾವನೆದ ಪಾತ್ರ ಎಂಚ ಉಂಡು ಕೇನುಗಬಲೆ ರಾಜೇಶ್ ಪುತ್ರನ್ ಸೇನೆರಬೇಕು ಉಳಿಯ ಧರ್ಮರಕ್ಷರನ್ನ ಸ್ಮರಿಸುತ್ತಾ
ಶ್ರೀ ಒಲಚಿಲ್ತಾಯ ವ್ಯಾಘ್ರ ಚಾಮುಂಡಿ ಮತ್ತು ಪರಿವಾರ ಶಕ್ತಿಗಳ ದೇವಸ್ಥಾನ. ಈ ಒಂದು ದೇವಸ್ಥಾನದ ಇತಿಹಾಸವನ್ನು ತಮ್ಮ ಮುಂದೆ ಇಡಲು ಇಚ್ಛಿಸಿದ್ದೇನೆ ಪ್ರಾಸ್ತಾವಿಕದ ಮೂಲಕ. ಬಹಳ ಪುರಾತನ ಕಾಲದಲ್ಲಿ ದೈವಭಕ್ತ ಜನರು ಆರಾಧಿಸಿಕೊಂಡು ಬರುತ್ತಿದ್ದ ಮಂಗಳೂರು ತಾಲೂಕು ಉಲ್ಲಾಲ ಗ್ರಾಮದ ಸೇನರಬೈಲು ಶ್ರೀ ಒಲಚಿಲ್ತಾಯ ವ್ಯಾಘ್ರ ಚಾಮುಂಡಿ ಮತ್ತು ಪರಿವಾರ ಶಕ್ತಿಗಳು ಆರಾಧನೆ ಇಲ್ಲದೆಯಿಂದಲೂ ಉಲ್ಯ ಕ್ಷೇತ್ರದ ಪರಿವಾರ ಶಕ್ತಿಗಳಲ್ಲಿ ಒಂದಾಗಿತ್ತು. ಅಲ್ಲಿನ ವರ್ಷಾವಾದಿ ಜಾತ್ರೆಯ ಸಂದರ್ಭದಲ್ಲಿ ಕಟ್ಟುಕಟ್ಟಲೆಯಂತೆ ಶ್ರೀ ಒಲಚಿಲ್ತಾಯ ದೈವದ ನೇಮ ನಡೆಯುತ್ತಿತ್ತು. ಜೊತೆಗೆ ತಪ್ಪಂಗಾಯಿ ಆರಿಸುವ ಕ್ರಮವಿತ್ತು. ಕಾಲಕ್ರಮೇಣ ಕ್ಷೇತ್ರದಲ್ಲಿ ಶಿಲೆಕಲ್ಲು ಹಾಸಿದ ನಂತರ ತಪ್ಪಂಗಾಯಿ ಸೇವೆಯ ಸಂದರ್ಭದಲ್ಲಿ ನೆಲಕ್ಕೆ ಬಿದ್ದು ಒಡೆದು ಹೋದುದರ ಹಾಗೂ ಕ್ಷೇತ್ರದಲ್ಲಿ ನೆಲಕ್ಕೆ ರಕ್ತ ಚೆಲ್ಲಬಾರದೆಂಬ ಉದ್ದೇಶದಿಂದ ತಪ್ಪಂಗಾಯಿ ಹಾಗೂ ನರ್ತನ ಸೇವೆಯನ್ನು ನಿಲ್ಲಿಸಲಾಯಿತು. ಸುಮಾರು 35 ವರ್ಷಗಳ ಹಿಂದೆ ನಿಂತು ಹೋಗಿರುವ ಪರಿಣಾಮ ಸಮಸ್ಯೆಗಳ ಶರಮಾಲೆಯೇ ಉದ್ಭವಿಸಿದವು. ಆ ಪ್ರಕಾರ ದಿನಾಂಕ 3/2/2019 ಶ್ರೀ ಉಲ್ಯ ಧರ್ಮ ಅರಸರ ಕ್ಷೇತ್ರದ ಚಾವಡಿಯಲ್ಲಿ ಈ ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟವರು ಮತ್ತು ಪರಿಸರದವರೆಲ್ಲರೂ ಒಟ್ಟಾಗಿ ಸೇರಿ ಪ್ರಾರ್ಥನೆ ಸಲ್ಲಿಸಲಾಯಿತು. ಶ್ರೀ ದೇವು ಮೂಲೆನ್ನ ಇವರ ಮಾರ್ಗದರ್ಶನದಲ್ಲಿ ಸಮಿತಿ ರಚಿಸಿ ದೇವಸ್ಥಾನದ ಮೂಲ ಸ್ಥಳದಲ್ಲಿ ತಾಂಬೂಲ ಪ್ರಶ್ನೆ ಇಡುವ ಬಗ್ಗೆ ತೀರ್ಮಾನಿಸಲಾಯಿತು. ಆ ಪ್ರಕಾರ ಸೇನರಬೈಲಿನ ಈ ಸ್ಥಳದಲ್ಲಿ ದಿನಾಂಕ 2/4/2019 ಪ್ರಸಿದ್ಧ ದೈವಜ್ಞರಾದ ಕದ್ರಿ ಶ್ರೀ ರಂಗಾಯ್ತಾಳರಿಂದ ಇರಿಸಿದ ತಾಂಬೂಲ ಪ್ರಶ್ನೆಯಲ್ಲಿ ಹಲವಾರು ವಿಷಯಗಳು ಗೋಚರವಾಯಿತು. ಮುಖ್ಯವಾಗಿ ಎತ್ತರವಾದ ಬನದ ರೂಪದಲ್ಲಿದ್ದ ಈ ಸ್ಥಳದಲ್ಲಿ ಶ್ರೀ ಒಲಚಿಲ್ತಾಯ ವ್ಯಾಘ್ರ ಚಾಮುಂಡಿ, ಹುಲಿಗ ದೈವ, ನಾಗದೇವರು ಹಾಗೂ ರಕ್ತೇಶ್ವರಿ ದೈವಗಳು ಸಾನ್ನಿಧ್ಯದಲ್ಲಿ ಆರಾಧನೆ ನಿಂತು ಹೋಗಿ ಸುಮಾರು 250 ವರ್ಷಗಳೇ ಕಳೆದು ಹೋಗಿವೆಂದು ತಿಳಿದು ಬಂತು. ಇದು ಜೈನ ಮನೆತನದ ಭೂಮಿಯಾಗಿದ್ದು ಈ ದೇವಸ್ಥಾನಕ್ಕೆ ಉಲಿಯ ಜೈನ ಮನೆತನ, ಅರ್ಕುಲ ಜೈನ ಮನೆತನ, ಉಲಿಯ ಶ್ರೀ ಉಲ್ಲಲ್ದಿ ಧರ್ಮರಸರ ಕ್ಷೇತ್ರ, ಸೋಮೇಶ್ವರ ಶ್ರೀ ಸೋಮನಾಥ ದೇವಸ್ಥಾನ, ಬಂಡಿಕೊಟ್ಟೆಯ ಮಲರಾಯ ದೇವಸ್ಥಾನ, ಉಲ್ಲಾಲ ಚಾವಡಿ ಶ್ರೀ ಗೋಪಾಲಕೃಷ್ಣ ದೇವರು, ಉಲ್ಲಾಲ ಜೈನ ಬಸದಿ, ಉಲ್ಲಾಲ ಶ್ರೀ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ, ಉಲ್ಲಾಲ ದೊಡ್ಡಮನೆ ಸೇನರ ಮನೆತನಕ್ಕೆ ಅವಿನಾಭಾವ ಸಂಬಂಧವಿತ್ತು. ಇದನ್ನು ಮುಂದುವರಿಸಿಕೊಂಡು ಹೋಗಬೇಕೆಂದು ತೀರ್ಮಾನಿಸಲಾಯಿತು. ಶ್ರೀ ದೈವಗಳ ಆರಾಧನೆಯು ಪೂರ್ವ ಕಟ್ಟುಕಟ್ಟಲೆಯಂತೆ ಮುಖ್ಯವಾಗಿ ಉಲ್ಲಾಲ ಕಿನ್ನರಿತ್ಲು ಕುಟುಂಬಸ್ಥರು, ತಿಮರೆತ್ತು ಕುಟುಂಬಸ್ಥರು, ಟಿ.ಸಿ. ರೋಡ್ ಕುಟುಂಬಸ್ಥರು ಹಾಗೂ ಉಪ್ಪುಗುಡ್ಡೆ ಕುಟುಂಬಸ್ಥರು ಒಟ್ಟಾಗಿ ಶ್ರೀ ಉಲ್ಯ ಕ್ಷೇತ್ರದ ಸಲಹೆ ಸಹಕಾರದೊಂದಿಗೆ ಜೀರ್ಣೋದ್ಧಾರದ ಬ್ರಹ್ಮಕಲಶೋತ್ಸವ ಇತ್ಯಾದಿ ಪುಣ್ಯ ಕಾರ್ಯಗಳನ್ನು ಮಾಡಬೇಕು. ದೇವಸ್ಥಾನದ ಪರಿಸರದ ಎಲ್ಲರಿಗೂ ಇದರ ಬಾಧೆಗಳು ಇರುವುದರಿಂದ ಜೀರ್ಣೋದ್ಧಾರದ ಕೆಲಸಗಳನ್ನು ಮಾಡಿ ಸ್ಥಳದ ವಾಸ್ತುದೋಷ ಮತ್ತಿತರ ದೋಷ ಬಾಧೆಗಳನ್ನು ಸಂಕೋಚ ಮಾಡಿ ದೈವಗಳ ಗುಡಿ, ಮೊಗ, ಮಂಚ, ಆಯುಧ, ಬಾವಿ, ಸುತ್ತುಪೌಲಿ ಹಾಗೂ ಆವರಣ ರಚಿಸಿ ಬ್ರಹ್ಮಕಲಶೋತ್ಸವ ನೆರವೇರಿಸಿ ದೈವಗಳಿಗೆ ನರ್ತನ ಸೇವೆ ಮಾಡುವಂತೆ ಪ್ರಶ್ನೆಯಲ್ಲಿ ತಿಳಿದು ಬಂದಿತ್ತು. ಪೂಜ್ಯ ಮೂಲ್ಯಣ್ಣರು ದೈವ ಚಾಕಿರಿನ ಮಲ್ಪುನ ಮೂಲ್ಯಣ್ಣರು ದೈವದ ಪವಿತ್ರವಾಯಿನ ಸೂರ್ಯಗೆ ಕಡಸಲೆಗೆ ಕೈ ಕೊರ್ಪುನಂಚಿನ ಮೂಲ್ಯಣ್ಣರು ನಮಕ ಮಾತರುಗಳ ಆಶೀರ್ವಾದ ಮಲ್ಪುನಂಚಿನ ಪುಣ್ಯ ಕೈಟ್ಟು ಪವಿತ್ರವಾಯಿನಂಚಿನ ತುಡರನ್ನು ಬಡಗಾದು ರಡ್ಡನೇ ದಿನದ ಸಬಲೆಯಸನ್ನು ಉದಿಪನ ಮಾಡಿಕೊಳ್ಳುವುದು ಈ ಮೂಲಕ ನಿರ್ಣಯ ಒಳಚಿಲ್ತಾಯ ವ್ಯಾಘ್ರ ಚಾಮುಂಡಿ ಬೊಕ್ಕ ಪರಿವಾರ ಶಕ್ತಿಲೇನ ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶದ ಸಲಾದು ಅಟ್ಟಣೆ ಮಲ್ತನ ರಡ್ಡನೆ ದಿನದ ಸುಧರ್ಮ ಸಬೆಟ್ಟು
ದೀಪ ಪ್ರಜ್ವಲನ, ನಂದಾದೀಪ ಪ್ರಜ್ವಲನ, ಪವಿತ್ರವಾಯಿನ ಸುದೀಪ ಪ್ರಜ್ವಲನ, ಪ್ರದೀಪ ಪ್ರಜ್ವಲನ. ತುಡರ ಬೆಳಗಿನಂಚ ಆ ಜಾಗೆ ಮೂಲಭೂತ ವಸ್ತುಲಂದು ಧಾತುಲಂದು ಅಂಚಿತ್ತಿ ಜಾಗೆನು ಕಿಂಚಿತ್ ಜಾಗೆದ ಬೆಲೆ ಗೊತ್ತುಂಡು, ಜಾಗೆ ವಾ ನಮೂನೆದ ವಹಿವಾಟು ತಿಕ್ಕೊಂಡು ಗೊತ್ತುಂಡು, ಜಾಗೆ ವಾ ನಮೂನೆಡು ಮನಸ್ಸನ್ನು ಮರಳು ಮಲ್ಪುಣ್ಣದು ಗೊತ್ತುಂಡು. ಆಂಡಲ ಆ ಮರಳಾಟಿಕೆನ ಬರಿಕದಿದು ದೇವರನ್ನ ಪೊರ್ಲಾಟಿಕೆನೆ ಬಾರಿ ಮುಖ್ಯ ಅಂದ್ರೆ ಒಂದು ಒವೇ ನಮೂನೆದ ಪ್ರತಿಫಲನ ಪಣವನ್ನು ತೆತ್ತೋಣ ಅಂದೆ ಸಂಪೂರ್ಣ ಪೂರ್ಣ ಪ್ರಮಾಣದ ದಾನ ರೂಪಡು ಕುರ್ನಾರು ನಮಕ್ ಮಾತರ್ಗಳ ಮಿತ್ರರು ಉಳಿಯ ಕ್ಷೇತ್ರದೊಟ್ಟಿಗೆ ಈ ಮಣ್ಣದಲ್ಲ ಚಾಕಿರಿನ ಮಲ್ತೊಂದು ಬತ್ತಿನ ಮಿತ್ರರಾಯನ ಶ್ರೀ ಗೋಕುಲ್ ದಾಸನ ಅರೇನು ಭಾರಿ ಗೌರವಪೂರ್ವಕವಾದ ವೇದಿಕೆಗೆ ಎದುಕೊಳೋದಿಲ್ಲ. ಆ ವೇದಿಕೆಗೆ ಬರ್ತದೆ ಪ್ರತಿಪಾತರ ಸಾಧ್ಯನೇ ಇಚ್ಚಿ ಆಂಡಲ ಎಂಕಲ್ಲೊಂಜಿ ಆತ್ಮತೃಪ್ತಿಗೆ ಒಂಜಿ ಮೋಕೆಗೆ ಈ ನಮ್ಮನೆಡು ಗೌರವ ಅಂತದಿಲ್ಲ. ಪೂಜ್ಯ ಮೂಲ್ಯಣ್ಯರು ఒక ಬಾತ ಬಿನ್ನರಿಷ್ಟರು ಈ ಶುಭ ಕಾರ್ಯದ ಕೈ ಸೇರಾವಡು ಮೂಲ್ಯಣ್ಯರ ಶಾಲಪದ್ಯತದ ಆಶೀರ್ವಾದ ಮಲ್ಪೋಡು ಸುಯೋಗ ತುಲೆ ಅಣ್ಣಗ ಮೆಗ್ಗೆ ಶುಭ ಬಯಸದ ಮಾನಾದಿಗೆ ಮಲ್ಪನು ಒಂಜಿ ಅಪರೂಪದ ನೋಟ. ನಮಕ ಮಾತರ್ಗಳ ಪುದರ್ಡೆ ಗಟ್ಟಿಯಾದ ಮುದ್ರೆ ಲಕ ಒತ್ತೊಂದಿನ ಮೂಲ್ಯ ಅಣ್ಣ ಆ ಮೂಲ್ಯಣ್ಣರ್ನ ಅಣ್ಣರಿಗೆ ಇತ್ತೆ ಮಾನಾದಿಗೆ ಆರ್ನ ಪೂರ್ವಾಶ್ರಮದ ಅಣ್ಣೆರೆಗೆ ಗೌರವಪೂರ್ವಕವಾದ ಕೊರ್ಪುನಂಚಿನ ಮಾನಾದಿಗೆ ಬಂದುಲೆ ಆರು ಮೋಕೆ ಜಿಂಜಿದು ಕೊರ್ನ ಜಾಗಿಡ್ದಾದು ಈ ಉತ್ಸವ ನಡಪೆರ ಸಾಧ್ಯ ಅಣ್ಣಂತದ್ದು ಜೋರಾದವ್ರೆ ತಾಟಿ ಕೊಟ್ಟದು ಗೋಕುಲಣ್ಣಗೆ ಗೌರವ ಕೊರ್ಕ ಉಳಿಯದ ಶಕ್ತಿ ಈ ಮಣ್ಣಡು ಇಲ್ಲಿ ಬ್ರಹ್ಮಕಲಶನ್ ಮೀನಂಚಿನ ಮಾತ ಶಕ್ತಿ ಇಲ್ಲ. ಗೋಕುಲಣ್ಣನ ಕುಟುಂಬಕ್ಕೆ ಸಂಪೂರ್ಣವಾಗಿ ಅನುಗ್ರಹ ಮಲ್ಪಡು ಆರೋಗ್ಯಪೂರ್ಣವಾಯಿನ ದೀರ್ಘಾಯುಷ್ಯನ ಅರೆಗೂ ಕೊರ್ದು ಅರ್ನ ಕುಟುಂಬಗಳ ನನಲಾತು ಬೆಳಗದ ಬರ್ಪುನಂಚಿನ ಅನುಗ್ರಹ ಮಲ್ಪಡೊಂದು ಈ ಮೂಲಕ ಪ್ರಾರ್ಥನೆ ಮತ್ತೊಂದುಲ್ಲ ಅರೆಗೆ ಅಭಿನಂದನೆ ಅಭಿವಂದನೆ. ಇನ್ನಿತ ಕಾರ್ಯಕ್ರಮ ತೂನಗನೆ ಇದು ದಿನ ನಡದ್ ಬತ್ತಿನ ಕಾರ್ಯಕ್ರಮ ತೂನಗನೆ ಬಹಳ ಸಂತೋಷ ಆಪುಡು ದಾಯಪಟ್ಟಂದಾಂಡ ಯೋಲ್ ತೂಂಡಲ ಇತ್ತ ಅಜೀರ್ಣಾವಸ್ಥೆಡಿತ್ತಿನಂಚಿನ ದೇವಾಲಯಲು ದೈವಸ್ಥಾನಲು ಪೂರ ಪುನರ್ನಿರ್ಮಾಣ ಆಪಿನಂಚಿನ ಸುಸಂದರ್ಭ ದಾಯಪಂಡದಾಂಡ ಈ ತಿಂಗೊಳ್ಳೆ ಒಂಜಿ 4 ಬ್ರಹ್ಮಕಲಶಕ್ಕೆ ಅನ್ಪೋಯ ಮಸ್ತ್ ದಿಕ್ಕಡ ಆವೊಂದುಂಡು ವಿಜೃಂಭಣೆ ಆಡೊಂದು ಅಪಗತೂನಾನಂ ಕಾಪುಡು ಇನಿ ನಮ್ಮ ತುಳುನಾಡದ ಸಂಸ್ಕೃತಿ ಒರಿಯೊಂದುಂಡು ಒಂದು ಬಹಳ ಸಂತೋಷ ನಲ್ಲಾತು ಮಸ್ತ್ ಅಜೀರ್ಣ ಅವಸ್ಥೆ ಇಡ್ತಿನಂಚಿನ ದೇವಾಲಯಗಳು ನಲ್ಲ ಮಸ್ತ್ ಉಂಡು ನಮ್ಮ ಪರಿಸರ ಉಂಡು ಐಕೆ ನಮ್ಮ ಮಾತೆಲ್ಲ ಸೇರ್ದು ಐತ ಜೀರ್ಣೋದ್ಧಾರ ಪ್ರಕ್ರಿಯೆಗೆ ಜಪ್ಪುಡು ಪನ್ಪಿನ ಎನ್ನ ಅಭಿಲಾಷೆಲ ಐಕೆ ಪುಣ್ಯ ತಿಕ್ಕೊಂಡ್ಲಂದು ಈ ವಿಷಯ ದಾಯ ಪನ್ಪೆ ಪಂಡಂದಾಂಡ ನಮ್ಮ ಮಾತೆಲ್ಲ ಸೇರ್ದು ಅಜೀರ್ಣ ಅವಸ್ಥೆ ಇಡ್ತಿನಂಚಿನ ದೇವಾಲಯನು ಪುನರ್ನಿರ್ಮಾಣ ಮಲ್ತಂದಾಂಡ ಆ ಅಶ್ವಮೇಧ ಯಾಗ ಮಲ್ತಿನ ಪುಣ್ಯ ನಂಗೆ ಮಾತಿರಲಿ ತಿಕ್ಕೊಂಡುದು ಅಂಚಿನ ಯೋಗ ನಂಗೆ ಇನಿ ಬೈದಿನಂದಾಂಡ ಓಲು ಅಜೀರ್ಣ ಅವಸ್ಥೆ ಇಡ್ತಿನ ದೇವಾಲಯಗಳುಂಡ ಐನು ಒಟ್ಟು ಸೇರೊಂದು ನಮ್ಮ ಮಾತಿರ್ಲೆ ನಮ್ಮ ಯೋಗ ಪಂಪಿನಂಚಿನ ಎನ್ನೊಂದು ಆ ಜೀರ್ಣೋದ್ಧಾರ ಪ್ರಕ್ರಿಯೆಯನ್ನು ನಮ್ಮ ಮಾತೆರ್ಲ ಸೇರ್ದು ಮಲ್ಪುಗ ಪಂಪಿನ ಒಂಜಿ ಅಭಿಲಾಷದೆ ಒಂದು ಇನಿ ಅಜೀರ್ಣಾವಸ್ಥೆಡ್ಬೂರ್ನಂಚಿನ ಒಳಚಿಲ್ತಾಯ ವ್ಯಾಘ್ರ ಚಾಮುಂಡಿ ಗುಳಿಗೆ ನಾಗದೇವಿಯರು ಅಂಚನೆ ಮಾತ ಪರಿವಾರ ಶಕ್ತಿಲೆಲ್ಲ ಇನಿ ವಿಜೃಂಭಣೆಡು ಬ್ರಹ್ಮಕಲಶೋತ್ಸವ ಅದು ವೈಭವಡು ಮೆರವೆಂದುಂಡು ಬಹಳ ಸಂತೋಷ ಆಪುಡು. ಇನಿ ವೇದಿಕೆಡು ಅರ್ಕುಲ ಬುಡದ ಜೈನ್ ಮನೆತನಗಳು ದಾಯಪಂಡಂದಾಂಡ ಆ ಜೈನ್ ಮನೆತನಗಳ ಒಳಚಿತ್ತಾಯಗಳ ಅವಿನಾಭಾವ ಸಂಬಂಧ ಯಾನಿ ಈ ವೇದಿಕೆಡೆ ಅನ್ ಪನೋಡಾಪುಂಡು ಪುದರ್ ಬೇತೆ ಬೇತೆ ಇತ್ತಂದಾಂಡಲ ಒಂಜೊಂಜಿ ಊರು ಕಟ್ಟಿಗೆ ಬಂದಾಗ ಒಂಜಿ ಊರುರ್ದು ಕುಡಂಜಿ ಊರಿಗೆ ಬಂದಾಗ ಐತ ಪುಗರು ಪೂರ ಆ ಊರಿಗೆ ಸಂಬಂಧಪಟ್ಟ ಅದು ಬರ್ಪುಂಡು ಅವಳು
ಮಗರಂತಾಯೆ ಪಂಪಿನಂಚಿನ ಪುದರಡು ನೇಮ ನೀರಿಂದ ತೊಂಚಿನಂಚಿನ ವೈಬುಡಾಪನಂಚಿನ ಉತ್ಸವಲು ನಡತುಂದುಪ್ಪುನಗ ಆ ಮಗರಂತಾಯನೆ ಒಲಚೀಲ್ ತಾಯೆ ಪಂಪಿನ ಪುದರಡು ಒಲಚೀಲ್ ಪಂಪಿನ ಅಲ್ಪ ಜಾಗ ಉಂಡು ಅಲ್ತದ ಬತ್ತಿನಕ್ಕೆ ಒಲಚೀಲ್ ತಾಯೆ ಪಂಪಿನ ಪುದರ ಬತ್ತನೆ ಪಂಪಿನ ಎಂಕ್ಲೆಗೆ ಹಿರಿಯಾಕ್ಲೇರಿಗೆ ತೆರೆದು ಬೈದಿನ ಈ ವಿಚಾರಣೆ ನಾನು ಪನೋಡಾಪುಂಡು ಎಂಕ್ಲ ಪೂರ್ವಜರು ಈ ಜಾಗಡು ಬೆನ್ನಿ ಬೇಸರ ಮಂತೊಂದೇ ಬೆನ್ನಿದ ಕಾಯಕ ಒಂದುಂಡು ಆ ಪುರ್ತುಡು ಒಂಜಿ ದಿಡ್ಡು ಲಕ್ಕ ಈ ಮನ್ನಡಿತೇನೆ ದಾಯ ಮಣ್ಣದ ಈ ವಿಚಾರನ ಪನೋಡುಂದು ನಮ್ಮ ನಿರೂಪಕರು ಬಂಡೇರಿ ಅರುಣುಳ್ಳಾಲ್ ಅಯಾನ ಈ ವಿಚಾರ ಪನೋಡಾಪುಂಡು ಎಂಕ್ಲೆಗೆ ಐತ ಕೈತಲೆ ಪೋಯರ್ನೆ ಪೋಡಿಗೆ ದಾಯ ಪಣ್ಣಂದಾಂಡ ಮಹಾಮಲ್ಲ ಕಾಡು ಬೆಳೀತದೆ ನಿಲ್ಕು ತೂಂಡಂದಾಂಡ ಕೆಲವು ಕಲ್ಲುಲು ತೋಜೊಂದುಂಡು ಅಯ್ಯಂಗಾಯಿ ಕಲ್ಲುಲು ತೋಜೊಂದುಂಡು ಕೆಲವು ಗೂಳಿದ ಪರಿಕರಗಳು ಪೂರ ತೋಜೊಂದುಂಡು ಕಲ್ಲು ಮಾತೆತ್ತಿನ ಆಂಡಲ ಎಂಕುಲು ಬೆನ್ನಿನ 10-16 ವರ್ಷ ಮುಟ್ಟಲ ಈ ಜಾಗಡು ಎಂಕಲ ಪೂರ್ವಜೀರ್ಣ ಪುರ್ತುಡು ಮಲ್ತದಿತ್ತ ಕಾಲಕ್ರಮೇಣ ಎಂಕ್ಲೆಗಳೊಂಜಿ ದೈವ ಸಂಕಲ್ಪನದಾದನ ಎಂಕ್ಲೆಗಳ ನೆಕ್ಕಲು ಎಕ್ಕರೆಕೆರೆ ಕುಟುಂಬ ಬಂಡೇರಿ ಆ ಕುಟುಂಬಲ ಎಂಕಲನೆ ಆ ಅವಿನಾಭಾವ ಸಂಬಂಧ ಇತ್ತಿನ ಕದಾನನ ಐತ ಜೀರ್ಣೋದ್ಧಾರ ಪ್ರಕ್ರಿಯೆ ಜಪ್ಪುಡು ಪಂಪಿನ ಆಶೆ ಆ್ಯಂಡ್ ಎಂಕಲ್ನ ತೀರ್ಥರೂಪೆರಡ ಎಂಕುಲು ಪೋದು ಪಾತಿರ್ಯ ರಾಜೇಶ್ ಉಳಿಯಲ್ಲೇ ಎಂಕುಲು ಮಾತ ಒಟ್ಟಿಗೆ ನೆಟ್ಟು ಕಂಡ ಬೇಸಾಯ ಮಲ್ತೊಂತಿನಗಳು ಆ ಪೊರ್ತುಡು ಎಂಕಲ್ನ ತೀರ್ಥರೂಪೆರಡ ಪೋದು ಎಂಕುಲು ಭಿನ್ನವ ಮಲ್ತ ಐನ ಎಂಕುಲು ಆ ಬಲ್ಲಿನ ಪೂರ ದಿಪ್ಪುವ ದೆತ್ತದು ಐಟ್ ಹೆಂಚಿನ ಮಾತ ಉಂಡು ತೂಪ ಅಂದು ಆರು ಪಂಡೇರು ಅವು ಕಷ್ಟಮಗ ನಿಖಲು ಮಲ್ತಂದಾಂಡ ಬಾರಿ ಬಂಗೊಂಡು ಆಂಡ ನಿಖಲು ಮಲ್ಪುವರ್ ಪಣ್ಣಕ್ಕೆ ಎನ್ನದಾಲ ಆಕ್ಷೇಪದಾಲ ಇಜ್ಜಿ ನಿಖಲು ಐನು ಅಪ್ಪೆನ ಪ್ರಸಾದ ಪತ್ತದು ಪಾಡದು ಮೂಜಿ ದಿನೋದು ಬೊಕ್ಕಾಯ್ತ ಬೇಲೆ ಮಲ್ಪುಲೆ ಪಂಡೇರು ಅಂಚ ಹುಳಿಯ ಕ್ಷೇತ್ರಡು ಎಂಕ್ಲಿಗೆ ಅನುಗ್ರಹ ಪ್ರಸಾದನ ಕೊರಿಯೇರಿ ಮೂಜಿ ದಿನೋದು ಬೊಕ್ಕ ಐನು ಪೂರ ಕಟ್ತದು ಪೊರ್ಲು ಮಲ್ತ ಮಲ್ಪುನಾಗ ಎಂಕ್ಲಿಗೆ ಐತ ಉಲಾಯ್ಡು ದೇವಾಲಯ ಬೂರ್ದಿನಂಚಿನ ವ್ಯವಸ್ಥೆಲು ತೋಜಿಂಡು ಒಂಜಿ ಸೈಡ್ ಅಯ್ಯಂಗಾಯಿ ಕಲ್ಲುಂಡು ಬೂರ್ದುಂಡು ಕೆಲವು ಗುವೆಲ್ದ ಒಂಜಿ ಜಾಗುಲ ತೋಜೊಂದುಂಡು ಇಂಚೆ ಒಪ್ಪುನಾಗ ಎಂಕ್ಲೆಗೆ ಎಂಕಲ್ನ ಕುಟುಂಬದ ಎಂಕಲ್ ಪ್ರಶ್ನೆ ದೀಯ ಆ ಪೊರ್ತುಡು ದುಲ ಬತ್ತಂಡು ನಿಖಲ ಕುಟುಂಬದ ಹತ್ತು ಐಕ್ ಸಾರ್ವಜನಿಕರು ಸೇರೋಡು ಐಕ್ ಬೋಡಿತನ ತರವಾಡುಂಡು ಐನ್ ಮಾತ ಒಟ್ಟು ಸೇರ ಒಂದು ಐತ ಕಾರ್ಯ ಮಲ್ಪುಡು ಬಂದು ಎಂಗ್ಲಿ ತೆರೆದು ಬತ್ತಂಡು ಐದು ಬೊಕ್ಕ ಒಂಜಿ ಕೇರಳದ ರಾಘವ ಪದುವಾಳ್ ಪಂಪನರಿನ ಕಂತು ದೆಂಕುಲು ಅವೇ ಜಾಗಡು ಪ್ರಶ್ನೆ ಚಿಂತನೆ ಮಲ್ತ ಎನ್ನ ತೀರ್ಥರೂಪೆರ್ಲೆತ್ತಿರ ಆ ಪುರ್ತುಡು ಅಪ್ಪಾಗ ಕೆಲವು ವಿಚಾರಗಳು ಪೂರ ಎಂಗ್ಲಿ ತೆರೆದು ಬತ್ತಂಡು ಅವು ಒಲ್ತುರ್ದು ಬೈದಿನ ನಿಜವಾದ ಗೊತ್ತುಂಡು ಎಂಗ್ಲಿ ಒಲ್ತುರ್ದು ಬೈದು ದುಂಬೆ ಆಡಲ ಆ ಪ್ರಶ್ನೆ ಚಿಂತನೆ ಎಲ್ಲ ಬತ್ತಂಡು ಒಂಜಿ ಪುರ್ತುಡು ವೈಬೋರ್ಡು ನೇಮ ನೀರಿನ ಪೂರ ನಡದಂತಿನ ಜಾಗ ಪಂಪಿನಲ ತೆರೆದು ಬತ್ತಂಡು ಐನು ಪುನರ್ಜೀರ್ಣೋದ್ಧಾರ ಮಲ್ಪೋಡು ಪಂಪಿನ ಅಭಿಲಾಷ ಬತ್ತಂಡು ಅಪ್ಪಾಗ ಎನ್ನ ತೀರ್ಥರೂಪೇರು ಬಂಡೇರು ಐಕೆ ಇಂಕುಲು ಐನ್ ಸೆನ್ಸ್ ಜಾಗ ಬುಡ್ಕ ಬಂಡು ಬಹಳ ಸಂತೋಷ ಐನ್ ಸೆನ್ಸ್ ಅತ್ತ ಆತ್ಮಲ್ಲಿ ಎಂಕ್ಲೆ ವಿಷಯದಾಲ ತಿರುಗಿಜ್ಜಾಡ ಅಪ್ಪಾಗ ಆ ಪೊರ್ತು ಪ್ರಶ್ನೆ ಚಿಂತನೆ ಅಂಡ್ ಎಂಕ್ಲೈಕ್ ಸ್ವರ್ಣ ಪ್ರಶ್ನೆ ಮಲ್ತ ಊರು ಪೂರ ತಿರಿಪ ಅದು ಸೇರುವಂಗ ಪನ್ನಾಗ ಎಂಕ್ಲಿಗೆ ಆ ಪೊರ್ತುಡು ತುರ್ತು ಐನೆಟ ಹತ್ರ ಐನ್ ಮಾತ ಸೇರಾವನಂಚಿನ ಅವಕಾಶ ತಿಕ್ಕಿಜಿ ಆತನಾಗ నేను ಪೂರ ದೆಪ್ಪುಡುಂದಾಂಡ ಐಕ್ ಸಂಕೋಚ ಕಲ ಸ್ವಲ್ಪ ರಾವುಡು ಐನ್ ನಮ್ಮ ಕ್ಷೇತ್ರದ ಉಪಾಧ್ಯಾಯರು ತಂತಿರುವರಿನ ಐನಂಚಿನ ಉಪಾಧ್ಯಾಯರನ ಮುಖಾಂತರವಾದ ಆರೊಂಜಿ ನಿದರ್ಶನ ಕೊರಿಯರು ನಿಖಲು ಸಂಕೋಚ ಮಲ್ಪುಲೆ ಆಂಡ ಬಂಗರಡ ಬಂದು ತಾರಾಯಿಡ ಬಂದು ಶಿಲೆಕಲ್ಲದ ಮುಖಾಂತರವಾದ ಐದು ಸಂಕೋಚ ಮಲ್ತೊನಗ ಐಕೆ 16 ವರ್ಷದ ಅವಧಿನ ಮಲ್ಪರೆ ಆಪುಡು ಆಪುಡ್ತುಡು ನಿಖಲ್ ಪೂರ ಸೇರೊಂದು ಐತ ಕಾರ್ಯಗಿ ಜಪ್ಪುಲೆ ಐದು ಬೊಕ್ಕ ಕಾಲಕ್ರಮೇಣ ಕರಿಂಡು ಊರ್ದಕ್ಕೂ ಪೂರ
ಒರಿ ಅದು ಬರಿಯರೆ ಪ್ರಾರಂಭ ಮಲ್ತೇರು ಐನ್ ನಮ್ಮ ಪೂರ ಸೇರಿದು ಜೀರ್ಣೋದ್ಧಾರ ಮಲ್ಪುಗ ಬಂಡದು ಅಪ್ಪಾಗ ಯಾನು ಎನ್ನಡೆ ಬತ್ತಿನ ಕಂಡ ಯಾನ್ ಪಂಡೆ ಅನಿ ಇಂಚಿಂಚ ತೋಜಿದು ಇನ್ನಿಕ್ ಮಸ್ತ್ ಸಮಯ ಕರೆಂಡು ನಮ್ಮ ಒಂಜಿ ದೈವಜ್ಞರ ಮುಖಾಂತರ ಮಾತರ್ಲ ಇತ್ತದ ಒಂಜಿ ಪ್ರಶ್ನಾ ಚಿಂತನೆ ಮಲ್ಪುಗ ಬಂದು ಐಕೆ ಮಾತರ್ಲ ಒಪ್ಪಿಗೆ ಕೊರಿಯರು ಎಂಕುಲು ಮೂಲೆ ಪ್ರಶ್ನಾ ಚಿಂತನೆ ಮಲ್ತ ಐಟ್ ಸಂಕ್ಷಿಪ್ತವಾಯಿನ ಕೆಲವು ವಿಚಾರಗಳು ಎಂಕ್ಲೆ ತಿಳಿದು ಬರ್ತದೆ ಐಟ್ ವಲ್ಚಿತ್ತಾಯ ವ್ಯಾಘ್ರ ಚಾಮುಂಡಿ ಗುಳಿಗೆ ನಾಗದೇವಿಯರು ರಕ್ತ ಈಶ್ವರಿ ಪನ್ಪಿನ ಈತ ಶಕ್ತಿಲು ಉಂಡು ಅಪ್ಪಗ ಇಂಕಾಂಡು 5 ಸೆನ್ಸೆಟ್ ಕಷ್ಟ ಆತ ಆವಡುಂದಾಂಡ ನೇಮ ನೆರಿಲ ಆವಡುಂದಾಂಡ ಕಷ್ಟನೇ ಅಪ್ಪಗೆ 10 ಸೆನ್ಸ್ ಬಂದು 10 ಸೆನ್ಸ್ ಆದ ದೈವ ಸಂಕಲ್ಪ ಪನ್ಪುಂಡು ನೆಕ್ ಎಂಕಲ ರೆಕಾರ್ಡ್ ಇರುವ ಸೆನ್ಸ್ ಒಂಜಿ ಬೇತಿನೇ ಸರ್ವೆ ನಂಬರ್ ಆದಿತ್ತು ಅಪ್ಪ ಇಂಕಾಂಡು ಎನ್ನ ಮೆಗ್ಗಿ ಬಲೆನಕ್ಕಳ ಪುರ ಕೇಂದು ಸಂಸಾರ ಕೇಂದು ಅವು ಇರುವ ಸೆನ್ಸ್ ಉಂಡು ದಾಯ ಐಕ್ಯ ಕೊರ್ಕ ಅಂದು ಅಂಚೆಂಟ ಇರುವ ಸೆನ್ಸ್ಲ ಐಕ್ಯ ಕೊರಿಯ ಕೊರ್ದಾದು ಎನ್ನೇನು ವೇದಿಕೆಡೆ ಪನೋಡ ಹಾಕೊಂಡು ಐತ ಅಳತೆ ಮಲ್ತೀರ ಅಳತೆ ಮಲ್ಪನಾಗ ಒಂಜಿ ಕೋಂಡುಲ ಕಾಂಡವು ಐಕ ಪೊರ್ಲಿಜ್ಜಿ ಒಂಜಿ ಚಚೌಕ ಬತ್ತನೇ ಒಂಜಿ ವಿಸ್ತೀರ್ಣವಾಗಿನ ಜಾಗ ತಿಕ್ಕೊಂಡು ಒಂದು ಆ ಚೌಕ ಇಂಚ ಒಂದು ಅಂಚೆ ಮಲ್ಪುಲೆ ಎಂದು ಆದ ಮಲ್ತನಾಗ ಕೂಡ ಆಚೆ ಸೆನ್ಸಲ ಪೋಂಡಾಯ್ತು ಐಕ್ಯ ಪನ್ಪುನು ದೈವ ಸಂಕಲ್ಪ ಖಂಡಿತ ನಂಗೆ ಆ ದೈವಲ್ ಕೊಡ್ತೀನ ಆ ದೇವೇರು ಕೊಡ್ತೀನ ಐಟ್ ನಮ್ಮ ಕಿಂಚಿತ್ ಸೇವೆ ಮಲ್ತಂದಂಡ ಐತ ಮೂಜಿ ಪಾಲು ಕೊರ್ಪೇರು ಪನ್ಪಿನ ಮಾತ ಎನ್ನ ಸಂಸಾರದಕ್ಕಲ್ನ ಭಾವನೆ ಇತ್ತಿನಟ ಅವರ ಇನಿ ವಿಜೃಂಭಣೆಯ ಕುಲ್ದಿನಂಚಿನ ಆ ವ್ಯಾಘ್ರ ಚಾಮುಂಡಿ ಒಲಚಿರ್ತಾಯನ್ ತೂನಗ ಮೂಲ ಮೈ ರೋಮಾಂಚನ ಒಂದುಂಡು ನಿಜವಾದ ಇನಿ ಬ್ರಹ್ಮ ಕಲಶ ಆ ದೇವರಿಗಾತಂಡು ಆ ದೈವಲಿಗಾತಂಡು ಇನಿ ತೂನಗ ಬ್ರಹ್ಮ ಕಲಶ ನಂಕಲ ಆವೋಡು ಖಾಲಿ ದೈವಲಿಗಾಂಡ ಯಾರಂದು ನಮ್ಮ ಆತ್ಮಶಕ್ತಿ ಬೋಡು ದೇವರ ನಿಮಿತ್ತ ನಂಬಿಕೆ ಬೋಡು ಆ ನಂಬಿಕೆ ಇತ್ತಂದಾಂಡನೆ ಇನಿ ಇಂಜಿನ ವಿಜೃಂಭಣೆಡು ಈತ ಪೊರ್ಲಗಂಡದ ಆಲಯ ನಿರ್ಮಾಣ ಆತದು ಅವು ಮಾತ್ರ ತಂದೆ ಕೋಡೆಯರ ಭಾಷಣ ಪಂಡೆ ಬ್ರಹ್ಮ ಕಲಶ ಮುಗಿಂಡು ಎಂದು ಅವು ಅಡೆ ಮುಕ್ತಲ ಅಂದು ಖಂಡಿತ ಹತ್ತು ಬ್ರಹ್ಮ ಕಲಶ ಮುಕ್ತಾಯ ಆಂಡ ಬೇಲೆ ಇತ್ತೆಸುರು ದಯ ಪಂಡ ಸೂರ್ಯಚಂದ್ರಾದಿ ಕಾಲ ಮುಟ್ಟಲ ಐತ ನಿತ್ಯ ನೈಮಿತ್ಯಲು ನಡತೊಂದುಪ್ಪುನಾಗ ಐಕು ಬೋಡಿತಿನ ವ್ಯಕ್ತಿಲು ಬೋಡು ಅವು ನಿರಂತರವಾದ ನಡೆಪೋಡು ನನ್ನ ನಿರಂತರವಾದ ನಡೆದೊಂದು ವರ್ಪನೆಂಚಿನ ಕಾಯಕಂದು ಅಂಚೆಂಟ ಹತ್ರ ಇನಿ ಬ್ರಹ್ಮಕಲಶ ಮುಕ್ತಾಯ ಆದುಪ್ಪು ನಮ್ಮ ಪ್ರಾರಂಭ ಮಂದಿ ಎನ್ನದು ಇನಿ ಅವು ಪರ ಊರ್ದಾವಡು ಈ ಸ್ಥಳೀಯರು ಇನಿ ಆ ವಿಚಾರ ಪನೋಡೆ ಹಾಕೊಂಡು ಈ ವೇದಿಕೆ ಪಂಡಿಜಿಂದ ಮಲ್ಲ ತಪ್ಪಾಕೊಂಡು ದಾಯ ಪಂಡಂದಾಂಡ ಎಂಕೆ ಬಹಳ ಸೋಜಿಗೆ ಆತಂಡು ಸುಲಭ ಪಂಡೇರು ಮೂಜಿ ತಿಂಗಳು ಮುಗಿತಾ ಅಂದು ಮೂಜಿ ತಿಂಗಳು ಮುಗಿತಾನ ಅವು ಐತ ವಾಸ್ತವ ಸ್ಥಿತಿ ಎಂಚಿ ಇತ್ತಿನ ಪಂಡಿಜರು ಆ ಪೊರ್ತುಡು ದಾಲ ಇಜ್ಜಿ ಬೇಲೆನೆ ಆತಿಜಿ ದಾಲ ಬೇಲೆ ಆತಿಜಿ ಮಣ್ಣು ಅಂಚೆನುಂಡು ಮಣ್ಣು ಬರೋಡು ಮಣ್ಣುಲ ಜಿಂಜಿದಿಜಿ ಫಿಲ್ ಆತಿಜಿ ಆಮೇಟು ಗುವೆಲ್ಲ ಆತಿಜಿ ಈ ಮೇಟ ಐಕ್ ಬೋಡಿತನ ವಾ ವ್ಯವಸ್ಥೆಲ ಇಜ್ಜಿ ವಿಸ್ಮಯದಾದ ಪಂಡಂದಾಂಡ ಆ ಮೂಜಿ ತಿಂಗಳು ಒಂಜಿ ತಿಂಗಳಾನೆ ಅನ್ನ ಬಂದಾಗ ಒಂದು ದೇವಾಲಯ ನಿರ್ಮಾಣ ಆದಂಥದ್ದುಂಡು ಮಾಡ ಎರವಾಕಿಂಡು ಹೆಂಗೆ ಆಶ್ಚರ್ಯ ಅಂಡು ಹೆಂಗೆ ಬೋಡಿತಿಲ್ಲ ಕಡೆ ಬರೆಯರ ಸಾಧ್ಯ ಇಜ್ಜಿ ಯಾನು ಕೆಲವು ಸಂದರ್ಭಡೆ ಬರೋಡು ಕೆಲವು ಕಟ್ಟುಪಾಡು ನಿಯಮಲು ಯಾ ಕ್ಷೇತ್ರ ಹಿಡಿತೇನೆ ಅವರ ಮಾತ ಸಮಯ ಎಲ್ಲ ಬರ್ರೆ ಆಪುಜಿ ಮಣ್ಣು ಪುರ ಪಾಡ್ದು ಲೆವೆಲ್ ಮಂತೊಂದಿಲ್ಲ 150 ಜನ ನಿಜವಾದ ಜೆತ್ತುದುಪ್ಪ ಇರತ್ತೆ ಇಡೀ ರಾತ್ರಿ ಪೆಗಲು ಆ ಮಹಿಳೆಯರ್ಲ ಆ ಜೋಕ್ಲಿರ್ದು ಪರಬೇರು ಮುಟ್ಟ ಎತ್ತು ನಿದ್ರೆ ಕರಿಜಿನ ದಿನ ಒಪ್ಪು ಜೆಪ್ಪಂದಿನ ದಿನ ಒಪ್ಪು ಏಪ ಪಡ 10 ಗಂಟೆಗೆ ಫೋನ್ ಬರ್ಕೊಂಡು ಅನ್ನ ಇಂಚೆ ಆಂಡು ಅಪ್ಪ 10 ಗಂಟೆಗಳ ಮೂಲೆಯಲ್ಲೇರು 11 ಗಂಟೆಗಳ ಫೋನ್ ಬರ್ಕೊಂಡು ಯಾನು ಏಪಲ ಫೋನು ಸ್ವಿಚ್ ಆಫ್ ಮಾಡ್ಪೂಜಿ ದಯ ಪಂಡದಾಂಡ ಕೆಲವು ಭಕ್ತರು 12 ಗಂಟೆಗಳ ಬರ್ಪಣಕ್ಕಳು ಯಾನು ಲಕ್ಕದ ಬೈದಿನ ಐತೆ ಉಂಡು ಅಂಚೆಂಟ ಅವರ
ಫೋನು ಏಪಲ್ಲ 24 ಗಂಟೆಲೆನ್ನ ಆನ್ ಹಿಡಿಯಪ್ಪುಂಡು ಅಂಚೆಂಟಾದ್ರೆ ಇಂಕ ಅಪ್ಪ ಗೊತ್ತಾಂಡು ನಲ್ಲ ಮಕ್ಕಳು ಜೈಜೇರಿಂದು ಎಂಗ್ಲ ಅಂತ ಗುರುಕಾರಲ್ಲ ಬಂದ್ಪೇರು ಇಜ್ಜ ನಾನು 1-2 ಗಂಟೆ ಮುಟ್ಟ ಇತ್ತೆ ಅಂದು 1-2 ಗಂಟೆ ಮುಟ್ಟ ಇತ್ತೆ ಅಂದು ಆತ ఆయన ಆ ಪುರ್ಲುಡು ಅಂಬೆ ಅಡಿಪುನ ನಮ್ಮ ತೂನ ಇತ್ತ ಸಂತೋಷ ಆಪುನದ ರೋಮಾಂಚನ ಆಪುನ ಎಂಕ್ ಆ ಸ್ತ್ರೀಯರು 10-20 ಜನ ಮೈಪು ಮುಟ್ಟು ಅಂಬಿನ ಮುಟ್ಟುದುಪಾಯರು ಅಂಚಿನಕ್ಕಲು ಇನಿ 2-3 ಸತಿ ಆಯ್ತ ಮೇಲಿಗೆ 1 ಕೋಟಿಂಗ್ 2 ಕೋಟಿಂಗ್ 3 ಕೋಟಿಂಗ್ ಪೂರ ಪನ್ನೊಂದುಲ್ಲೆ ನನ್ನ ಐತೆ 2ನೇ ಕೋಟಿಂಗ್ ಅಂದು ಇದು 3ನೇ ಸತಿ ಐನ ಮಲ್ತೊಂದುಲ್ಲೇರು ಎಂದು ಬಹಳ ದಾಯ ಪಂಡ ಒಂಜಿ ದೈವ ಸಂಕಲ್ಪ ಇದ್ದ ಈ ಕಾರ್ಯ ಪೂರ ಆಪುಜಿ ಅವು ಆ ದೈವಲೇನೇ ಶಕ್ತಿ ನಾನು ಪನಿಯರೆ ಇಷ್ಟಪಡಪೆ ಅವ ಮಾತ್ರ ತಂದೆ ಇನಿ ನಮ್ಮ ಮಾತ ಸೇರ್ದ ಇನಿ ವೇದಿಕೆಡು ಮಸ್ತ್ ಜನ ಪಾತ್ರರಲ್ಲೇ ದಯ ಪಂಡ ಕೆಲವರಿಗೆ ಈ ದೈವಸ್ಥಾನ ಎಂಚಿನವು ದಾದವು 4 ಕುಟುಂಬಕ್ಕೆ ಸೇರ್ನ ನಾ ಪಂಪಿನ ಒಜಿ ಜಿಜ್ಞಾಸೆ ಇತ್ತನು ಯಾನೆ ನೀವಿ ಸರಿ ಮಲ್ಪಡಾಪು ಆ ಜೈನ ಮಾದನತ ಬೈದಿನಂಚಿನ ದೈವಲೋ ರಾಜ ಆಡಳಿತಡಿತ್ತಿ ನಾವು ಅಪಗ ಈ 4 ಕುಟುಂಬಸ್ಥರೇನು ಐತ ಚಾಕಿರಿಗೆ ನೇಮಕ ಮಾಡ್ತೀನ ದಾಯ ಪಂಡಂದಾಂಡ ಐತ ನಿತ್ಯ ನೈಮಿತ್ಯಗಳು ಆವಡು ಪಂಪಿನ ಕೊಂಜಿ ಕಾರಣ ಅದು ಅವಿನಿ ಆದು ಬತ್ತಿ ನಾವು ಅವು ಸಮಸ್ತ ಭಕ್ತರಿಗೆ ಸೇರಿ ನಾವು ಸೇರ್ದು ಮಾತ್ರ ಒಗ್ಗಟ್ಟಾದ ಮಲ್ಪುಣಂಚಿ ನಾವು ಅವಿನಿ ಪರಿಪೂರ್ಣಾತನ ಪನ್ಯರೆ ಅನ್ನ ಇಷ್ಟಪಡಪ್ಪೆ ಮಾತೆಲ್ಲ ಸೇರೊಂದೇರು ಜನ ಸಾಗರಣೆ ಬೈದಿರು ಈತ್ ಆವಡುಂದಾಂಡ ಮಾತೆರ ವಿಚಿತ್ರ ದಾದ ಮೂಲ ಎಂಕ್ಲು ತೂವೊಂದಿನ ಒಂಜಿ ಆಲಯ ನಿರ್ಮಾಣ ಆತನದು ಬಹಳ ನೆಕ್ ಇನಿ ವೇದಿಕೆಲ್ಲ ತೂನಗೆ ಎಂಕ್ ಖುಷಿ ಆಪುಂಡು ದಾಯ ಪಂಡದಾಂಡ ಸರ್ವಧರ್ಮ ಸಮನ್ವಯ ನಂಚಿನ ವೇದಿಕೆ ದಾಯ ಎಕಡ್ಲಂಚಿನ ಮತ ತಕ್ಕಳು ಮಾತ ಧರ್ಮದಕ್ಕಳು ಇಲ್ಲಿ ಬರ್ತದೆ ಅದು ದೈವದ ಎದುರು ಅಂತನಾಗ ಬಹಳ ಸಂತೋಷ ದಾಯ ಪಂಡದಾಂಡ ಒಂಜಿ ಮುಸ್ಲಿಂ ಕುಟುಂಬನೇ ಆ ಮಹಾರನ್ ಮರತ ನೇನು ಕೊಡ್ತೀರ ಆ ನೀನು ವೇದಿಕೆ ಹಿಡ್ಕೊಳ್ಳೇರಿ ಆ ರೈತ ಮರತ ಸಂಪೂರ್ಣ ಖರ್ಚಿನ ಕೊರ್ನಾರ ಅಪಗಂದಾಂಡ ನಮ್ಮ ದುಮ್ಮತ್ತವಾದಿ ನೋಡಿದ ಪಂಡದಾಂಡ ದೇವರಿಗೆ ಏಪಲ ಜಾತಿ ಮತ ಇಜ್ಜಿ ಸರ್ವಧರ್ಮದಕ್ಕಳು ಒಟ್ಟಿಗೆ ಸೇರೊಂದು ಮಲ್ತನ್ನಾಣನೆ ಐಕ ಪರಿಪೂರ್ಣವಾಯಿನ ಕಲೆ ಬರ್ಪುಣ ಪಂಡದು ಇನಿ ಇಂದು ಸಾಕ್ಷಿಭೂತವಾದೊಂದು ಅಂಚಾಪನೊಂದು ಮಸ್ತ್ ಜನ ಪಾತ್ರರಂಡು ನೆತ್ತ ಹಿನ್ನೆಲೆಯನು ಇನಿ ಸಂಕ್ಷಿಪ್ತವಾದ ಪಂಡೆ ಪನೊಂದು ಆ ಅಪ್ಪೆ ಆ ಉಳಿಯದ ಪರಿವಾರ ಶಕ್ತಿಲ್ಲ ಉಂಡು ಮಸ್ತ್ ಶಕ್ತಿಲುಂಡು ಪರಿವಾರ ಶಕ್ತಿಲು ನೆಟ್ಟು ಒಲಚಿಲ್ತಾ ಎಂದು ರಡ್ಡನೆ ಗಿರಾವು ಅಂಗಾರ ಕೃಷ್ಣ ಬಂದಲ ಉಂಡು ಅವಲ ಪರಿವಾರ ಶಕ್ತಿಲು ಅಂಚನೆ ಧೂಮಾವತಿ ಬಂಟೆಲ ಉಂಡು ನುಪುರ ಕ್ಷೇತ್ರದ ಪರಿವಾರ ಶಕ್ತಿಲು ಐಕೈಕಿ ಬೋಡಿತ್ತಿನ ವ್ಯವಸ್ಥೆಲ ಉಂಡು ಅಂಚನೆಟ ಅವರ ಅವು ಪೊರ್ಲ ಕಂಟಡು ದಾದನ ಈ ವಿಚಾರಣೆ ಪನೊಡಾಪುಡು ಇನಿ ವೇದಿಕೆಡು ನವನಿತ್ತನ್ನೆಲ್ಲೇರು ನವನಿತನ್ನೇ ಉಳಿಯದ ಪ್ರಪ್ರಥಮವಾದ ನಾಗಮಂಡಲದ ಅಧ್ಯಕ್ಷ ಸ್ಥಾನ ಪಡೆದು ವೈಭವ ಇನಿ ತೂವಂದಿನಂಚಿನ ನಮ್ಮ ಎನ್ನೆಂದಿನಂಚಿನ ನಾಗಮಂಡಲ ಇನಿ ಉಳ್ಳಾಲ ನಡತಂದಾನಗ ನವನಿತನ್ನನ ಅಧ್ಯಕ್ಷ ಸ್ಥಾನ ನಡತಂದು ಪನ್ನೇರು ಇಷ್ಟಪಡುತ್ತೆ 5 ಪೊಕ್ಕ ಉಳಿಯ ಕ್ಷೇತ್ರದ 2007 ಪಟ್ಟ ಸಿಂಹಾಸನದ ಜೀರ್ಣೋದ್ಧಾರ ಪ್ರಕ್ರಿಯೆ ನಡೀತದೆ ಬ್ರಹ್ಮಕಲಶೋತ್ಸವ ನಡೀತದೆ ಐಟು ಕೂಡ ನಮ್ಮ ನವನೀತನ್ನೇ ಅಧ್ಯಕ್ಷರಾದ ನಡೆದು ಬರ್ತಿನಾರು ಅವು ಮಾತ್ರ ತಂದೆ 2016 ಸ್ವರ್ಣಬಿಂಬ ನಿರ್ಮಾಣ ವೈಭವಪೂರ್ಣದ ನಡೆದು ಬರ್ತದೆ ಐತ ಕೂಡ ಕಾರ್ಯಾಧ್ಯಕ್ಷರು ನವನೀತನ್ನೇ ಐಕೋಸ್ಕರ ಯಾನೆ ಪಂಡೆ ನವನೀತನ ದಯ ಪಂಡಂದಾಂಡ ಆರು ಉಳ್ಳಾಲಗ ನಿಕಾಟವಾಯಿನ ಸಂಬಂಧ ಎತ್ತಿನಾರು ಇನಿತ ವೇದಿಕೆಡು ನವನೀತನ್ನೇ ಅಧ್ಯಕ್ಷ ಆವಡ್ಡು ಅಂತ ಮಾತಾಡಲು ಒಮ್ಮತವಾಯಿನ ನಿರ್ಧಾರ ಅನ್ಕೊರಿ ಸರಿಯನ್ನ ಅರನೇ ತರ್ಪಾಗ ಅಂತ ಬೊಕ ಬಂಡೇರಿ ಅಜ್ಜಿ ನವನೀತನ್ನೇ ಬಾರಿ ಬಿಸಿ ಉಳ್ಳೇರಿ ಬರೆಯರಿ ಎಂದು ಬೊಕ ಬಂಡೇರಿಗೆ ಮೂಲ್ಯನ್ನೇ ಬರ್ರೆ ಬಂತೀರಿ ಇನಿ ಯಾರು ಉಪಸ್ಥಿತಿ ಮುನ್ನ ಎಂಕ್ಲಂಜಿ ಯೋಗ ನಿಲಯನ್ ಪನ್ನೇರು ಇಷ್ಟಪಡಪ್ಪೆ ಮಾತ ಕ್ಷೇತ್ರಡು ಕೂಡ ಆರು ಸಮರ್ಥವಾಯಿನಂಚಿನ ಒಂಜಿ ವ್ಯಕ್ತಿ ನನ್ನದ ಅವು ಮಾತ್ರ ತಂದೆ
ನನ್ನ 2024 ಉಳಿಯ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವ ನಡೆಯಬರುವುದು. ಇನಿ ಕಾಷ್ಟಶಿಲ್ಪ, ದಾರುಶಿಲ್ಪ, ಚಿಲಾ ಕೆತ್ತನೆಲು ನಡತೊಂದುಂಡು 5 ಕೋಟಿದ ಪ್ರಾಜೆಕ್ಟ್ ಮಲ್ತದ. ಐತ ಕಾರ್ಯಾಧ್ಯಕ್ಷ ಕೂಡ ನವೀನ್ ತನ್ನೆ, ಅಧ್ಯಕ್ಷರು ಶ್ರೀನಿವಾಸ ಪಲ್ಯರಿಂದ ಆರು ಬರಡಿತ್ತದೆ. ಆರು ಬೊಂಬೈದ ಉದ್ಯಮಿ ಕಾರಣಾಂತರಡು ಬರ್ರಾತಿ ಜಿಂಡೇರಿ ಅವು ಎಲ್ಲಂಜಿ ಆಜಿ ತಾರೀಕರ್ದು 13 ತಾರೀಕು ಮುಟ್ಟ ಉಳ್ಯ ಕ್ಷೇತ್ರದ ಉತ್ಸವ ನಡಪೆರಂಡು. ಉತ್ಸವ ನಡತಿನ ಬೊಕ್ಕ ಮಾರ್ಚ್ 30 ಸಂಕೋಚ ಮಲ್ಪುನಿ ಬಂಡದು ಕ್ಷೇತ್ರದ ತಂತ್ರಿವರೆಯಂಚಿನ ಅನಂತ ಉಪಾಧ್ಯಾಯರು ದಿನಮಾನ ಕೊಡ್ತೇವೆ. 5 ಬೊಕ್ಕ ಸಂಕೋಚ ಮಲ್ತದು ಐತ ಜೀರ್ಣೋದ್ಧಾರ ಪ್ರಕ್ರಿಯೆ ನಡಪೆರಂಡು. ಐಕ್ ಏರು ಮಾತ ಈಗ ವೇದಿಕೆ ಇನಿ ಮಲಚಿರ್ತಾಯನ ಈ ಜೀರ್ಣೋದ್ಧಾರ ಪ್ರಕ್ರಿಯೆಗೆ ಏರು ಮಾತ ಪಾಲು ಪಡೆತರ ಅಕ್ಕಳು ಆ ಕ್ಷೇತ್ರಗಳ ವಿನಮ್ರಪೂರ್ವವಾದ ಅಕ್ಕಲ ಸೇವೆಯನ್ನು ಕೋರುಡು ಬಂದು ಈ ವೇದಿಕೆಡೆ ಯಾನಕ್ಕೆ ಏನೊಂದಿಲ್ಲ ಭಿನ್ನವ ಮಂತೊಂದು ಅಂಚೇಟವರ ಇನಿ ಆರು ಅಲ್ತ ಅಪ್ಪಣೆ ಪ್ರಕಾರವಾದ ಎಂಕಲ ಜೀರ್ಣೋದ್ಧಾರ ಅಪ್ಪಣೆ ದುಂಬು ಒಲಚಿಲ್ತಾಯನ ಜೀರ್ಣೋದ್ಧಾರ ಆವಡ ಪಂಪಿನ ಅಪ್ಪನೆ ಪಡೆದು ಇನ್ನು ಜೀರ್ಣೋದ್ಧಾರ ಪೊರಲ ಕಂಟಡಾಂಡು 5 ಬೊಕ್ಕ ನನ್ನ ವಿಜೃಂಭಣೆಡು ಬಹಳ ಮಲ್ಲ ಮಟ್ಟಡು ಅಪ್ಪನ ಜೀರ್ಣೋದ್ಧಾರ ಪ್ರಕ್ರಿಯೆಲ ಬ್ರಹ್ಮಕಲಶೋತ್ಸವ ನಡಪೆರಂಡು. ಐಕ್ ಈ ವೇದಿಕೆಗಳ ನಿಕ್ಲೆ ಮಾತ್ರಗಳ ಆಮಂತ್ರಣ ಕೊರೊಂದಿಲ್ಲ. ಇದು ಪಂಡದು ನೆಟ್ಟು ಏರು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ನೆಟ್ಟು ಬೇಲೆ ಮಲ್ತದಿರ ಅಕ್ಲಿಗೆ ಆ ಉಳ್ಳಾಲ್ತಿ ಅಪ್ಪನೆಲ್ಲ ಈ ಕ್ಷೇತ್ರದ ಚಿತ್ತುಲೆಲ್ಲ ಪರಿಪೂರ್ಣವಾಯಿನ ಅನುಗ್ರಹ ತಿಕ್ಕಡು ಅಶ್ವಮೇಧ ಮಲ್ತಿನ ಅದ್ವೈತ ಮಲ್ತಿನ ಯಾಗದ ಫಲ ಇನ್ನು ನಂಗೆ ತಿಕ್ಕಡು ಅಂತ ಪನೊಂದು 2 ಪಾತ್ರದ ಮುಗಿತಲದ ಚುಪ್ಪಿದೀಪ ಸರ್ವಜನ ಸುಖಿನೋ ಭವಂತು. ಉಳಿಯ ಕ್ಷೇತ್ರದ ಚಾಕಿರಿಗೊಂಜಿ ಮಾನ ಉಂಟು. ಆ ಮಾನ ಪ್ರಕಾರ ಅಂತ ಗುರಿಕಾರರಿಗೆ ಮಲ್ಲ ಗೌರವ ಉಂಟು. ದೈವದ ಮಾತಾ ಸೇವೆ ಅನಗಲ ದೈವ ಪಾತ್ರಿನ ಮುಟ್ಟುದು ಬೇಲೆ ಮಲ್ಪುನಂಚಿನ ಮಲ್ಲ ಅಧಿಕಾರ, ದೈವದ ಲೆಪ್ಪುದ ಅಧಿಕಾರ, ದೈವದ ಲೆಪ್ಪುಗು ಓಕೊನ್ನಂಚಿನ ಅಧಿಕಾರ ಅಂಚಿತ್ತಿ ಅಂತ ಗುರಿಕಾರರು ವೇದಿಕೆಡುಳ್ಳೇರು. ಸುತ್ತಮುತ್ತ ಮಾತ ಜವನರನ್ನ ಒಟ್ಟಿಗಿತ್ತದು ಮಾರ್ಗದರ್ಶನ ಮಲ್ಪುನಾರು, ಎಡ್ಡೆ ಪ್ರೋತ್ಸಾಹ ಮಲ್ಪುನಾರು. ವಿಶೇಷತ ಕ್ಷೇತ್ರಗ ಬೋಡಿತ್ತಿನಂಚಿನ ವ್ಯವಸ್ಥೆಗಳ ಆರು ಪುಣೆಯೊಂದುಪ್ಪುನಾರು. ಈ ಕ್ಷೇತ್ರದ ಉಂಡು ಮಲ್ಪುನಗಳ ಪಕ್ಕ ಬತ್ತದಿಂಗಳಿಗೆ ಮಾರ್ಗದರ್ಶನ ಮಲ್ತೊಂದಿತ್ತಿನಾರು ಶ್ರೀ ಅಂತ ಯಾನೆ ರಾಜೇಶ್ ಗುರಿಕಾರರು ಆರ್ನ ಆಶೀರ್ ನುಡಿ ಕೊರೊಂದು ಪ್ರಾರ್ಥನೆ. ಶ್ರೀ ಒಲಚಿಲ್ತಾಯ ವ್ಯಾಘ್ರ ಚಾಮುಂಡೇಶ್ವರಿ ಪರಿವಾರ ಶಕ್ತಿಗಳ ಪುನರ್ಪ್ರತಿಷ್ಠಿತ ಈ ಒಂದು ಬ್ರಹ್ಮಕಲಶ ಅಭಿಷೇಕದ ರಡ್ಡಣದಿಂದ ಈ ಒಂದು ಧಾರ್ಮಿಕ ಸಭೆಗೆ ಆಗಮಿಸಿ ನಂಚಿನ ಮಾತಾ ಗಣ್ಯ ವ್ಯಕ್ತಿರಾಗ್ಲೇನು ನಾನು ಅಭಿನಂದನೆ ಅಂತಂದು ಅಂಚೆನೆ ಎಂಕ್ಲೆನ ಪೂಜನೀಯ ಧರ್ಮದರ್ಶಿಲಾಯಿ ನಂಚಿನ ದೇವಮೂಲ್ಯಣ್ಣನ ಪಾದಗಡ್ಡ ಬೂರೊಂದು ಇನಿತ ಈ ಒಂದು ಕಾರ್ಯಕ್ರಮಕ್ಕೆ ಆಗಮಿಸಿ ನಂಚಿನ ಮಾತಾ ಭಕ್ತಾಭಿಮಾನಿಗಳ ನಾನು ಅಭಿನಂದನೆ ಮಂತೊಂದು ಈಗಲೇ ಎದುರು ಏನು ರಟ್ಟು ಪಾತ್ಯಾರ ಬಯಸುವೆ. ಈ ಒಂಜಿ ಕ್ಷೇತ್ರ ಇನಿ ಮುಲ್ಪ ಆವಡು ಪಂದಂದಾಂಡ ಅವೊಂಜಿ ಎಂಗಣ ಕ್ಷೇತ್ರದ ಧರ್ಮದರ್ಶಿಲು ದೇವಮೂಲ್ಯಣ್ಣರ್ನಂಚಿ ಅರ್ನ ಒಂಜಿ ಆಶೀರ್ವಾದದ ಮುಖಾಂತರ ಮುಲ್ತ ಮಾತಾ ಜನಕ್ಲೆನ ಒಂಜಿ ಉತ್ಸುಕತೆ ಆಯ್ನಿ ಪಂಡ ಯಾನಿ ಗೊತ್ತು ಪಣೊಂದುಲ್ಲ ದಯಪಂಡ ಯಾನು ಈ ಉಲ್ಲಾಲ್ದಿ ಕ್ಷೇತ್ರಕ್ಕೆ ಬಂದಾಗ ದಾಲ ಇಜ್ಜಂದೆ ಬರ್ಪುನಂಚಿನ ಪೊರ್ತುಡು ಯಾನು ದೇವಮೂಲ್ಯಣ್ಣರನ್ನ ಕಾರ್ಪತ್ತದು ಆ ಒಂಜಿ ಪೊರ್ತುಡು ಪಂಡೆ ಯಾನು ಈ ಒಂಜಿ ಜಾಗೆ ಬಂದಾಗ ಎಂದ ದಾಲ ಇಜ್ಜಿ ಯಾನು ಭಾರಿ ಕಷ್ಟಡು ಬರ್ತೀನಿ ಅಪ್ಪಾಗ ಆರು ಮೂಲ್ಯಣ್ಣ ಏನು ಕೊಂಚ ಪಾತೆರ ಪಂಡರು ದೇವೇರು ಇರೆಗೆ ಆ ಒಂದು ಯೋಗ ಕೊಡ್ತಿತ್ತು ನಾನು ಇರೆಗೆ ಖಂಡಿತವಾದಲು ಅವು ತಿಕ್ಕೊಂಡು ಅಂಚಾದ ಉಪ್ಪುನಾಗ ಈಗ ದಾಲ ಭಯ ಮನ್ಬಿಡ್ತಿ ಇರೆಗೆ ಆ ಯೋಗ್ಯತಿಂದ ನಾನು ಇರೆಗೆ ಆ ಪುರ್ತರು ಗಡಿಮುದ್ರೆ ಆಪುಂಡು ಅಂಚಾದ ಇರೆಗೆ ಖಂಡಿತವಾದಲ ಈ ಕೆಲಸಕ್ಕೆ ದುಂಬು ಬಾಲ್ಯ ಬಂಡದು ಯಾನು ಆ ಪುರ್ತರು ಮೂಲ್ಯ ನೋಡಿ ಪಾತೆರ ಪಂಡೆ ಮೂಲ್ಯನ ಯಾನು ನೇಕ ಹರವಾಯಿನ ವ್ಯಕ್ತಿ ಹತ್ತು ಅವಾಗ ಆರು ಬಂದಿರು ದೇವರಿಗೆ ಈ ಖಂಡಿತವಾದ ಹರವಾದಿತ್ತು ನಾನು ಇರೆಗೆ ಆ ಪುರ್ತುಡು ಆ ಒಂದು ಯೋಗ ಉಂಡು ಬಂಡದು
ಎನ್ನ ಬಾಲೆ ಅಸೌಖ್ಯವಾದ ಪುನಂಚಿನ ಪೊರ್ತುಡ್ಲ ಯಾನು ಈ ಒಂಜಿ ಕೆಲಸಕ್ಕೆ ತರೆ ಕೊರಿಯ ಆ ತರೆ ಕೊರಿನೇದ ಮುಖಾಂತರವಾದ ಎಂಕಿನಿ ಒಲಚಿಂತಾಯನ ಒಂಜಿ ಕೆಲಸ ಮನ್ಪೆರ್ಲ ಒಂಜಿ ಯೋಗ ತಿಕ್ಕುನು ಇದು ಎನ್ನ ಭಾಗ್ಯಾಂದಿ ಅನ್ ಪನೆಯರ ಇಷ್ಟಪಡ್ಪೆ ಅವೇ ಪೊರ್ತುಡು ಮೂಲ್ಯಣ್ಣನ ಧರ್ಮಪತ್ನಿಲ ಆರು ರೇಖಕ್ಕ ಬಂದು ಆರ್ಲ ಇಂಕ ಅಪ್ಪೆಗೆ ಸಮಾನ ಆದುಲ್ಲಿರು ಆರ್ಲ ಇಂಕ ಒಂಜಿ ಮಲ್ಲ ರೀತಿ ಕೋಟಿ ಚಿಗುರ್ಕಾರ್ಲೆ ಇದು ಖಂಡಿತವಾದ ದೇವರನ ಆಶೀರ್ವಾದ ಉಂಡು ಬಂದದ್ದು ಆ ಪೊರ್ತುಡು ಆರ್ಲ ಬಂದಿತ್ತೇನು ಅಂಚೆನೆ ಈ ಒಂಜಿ ವ್ಯಾಘ್ರ ಚಾಮುಂಡೇಶ್ವರಿ ಒಲಚಿಲ್ತಾಯನ ದೇವಸ್ಥಾನ ಮನ್ಪುನಾಗ ಯಾನ್ ಈ ಜವಣರನೊಟ್ಟಿಗೆ ಮಸ್ತ್ ರೀತಿಯಲ್ಲಿ ಕೆಲಸ ಮಾಡ್ತೊಂದಿತ್ತೆ ದೇವಣ್ಣಗ ಅಕ್ಲನೊಟ್ಟಿಗೆ ಯಾನು ಜೋಕ್ಲೆ ಆದ ಕೆಲಸ ಮಂತೆ ದೇವಸ್ಥಾನ ಯಾನು ಅಂತ ಗುರುಕಾರದ ಬೇಲೆ ಮಂತಿತ್ತಂದನಲ್ಲ ಮೂಲ ಈ ಜಾಗ ಇಡ್ಬಣ್ಣ ಏನು ಜೋಕ್ಲೆ ಎಲ್ಲ ಕಣೆ ಜೋಕ್ಲಾಟಿಗೆ ಬೇಲೆ ಮಂತೆ ಅಕ್ಲಿಗೆ ಯಾನು ಒಂಜಿ ಪೊರ್ತುಡು ಒಂಜಿ ದಾದನ ಒಂಜಿ ತಪ್ಪು ಸಂದೇಶ ಅಕ್ಲೆ ಒಂಜಿ ವಾಟ್ಸಪ್ಗೆ ಬರೆಯಿನ ಅದರ ಮುಖಾಂತರವಾದ ಅವು ತಪ್ಪು ಸಂದೇಶ ಆದಪ್ಪು ನಾವು ಇನ್ನಿತ ದಿನಟ ಅವು ರಡ್ಡು ತಿಂಗಳು ಸರಿ ಸಂದೇಶ ಆಂಡು ಪಂಡದು ಎಂಕ್ ಪನ್ಯಾರೆ ಈ ಪೊರ್ತುಡು ನಿಕ್ಲೆಡ ಮಾತಾಡ ಬಂದಲ್ಲ ದಯ ಬಣ್ಣಾಗ ಕಷ್ಟ ಕಾಲಡು 2016 ಮನೆ ವಿಷಯ ಇಡು ಅವು ಮುಲ್ಪ ಪ್ರಶ್ನೆ ಆದಿತ್ತು ಆ ಪ್ರಶ್ನೆ ಆದಾಗ 2 ವರ್ಷದ ಕೊರೋನಾ ಅಭಿನಂಚಿನ ಪೊರ್ತುಡು ಅವು ಸ್ಥಗಿತ ಅನ್ನಾಗ ಎಂಗ್ಲನ ಚಾಕ್ರಿ ಮನ್ಪುನಂಚಿನ ಭಾಸ್ಕರ್ ಎಂಡ ಏಪಲ ಪಡೊಂದಿತ್ತೆ ಗುರುಕಾರ್ಲೆ ಅವನ ದಾದನ ಮನ್ಪುಗ ಬಗ್ಗೆ ನಾನು ಮುಲ್ಲಣ್ಣನ ನೇತ ಬಗ್ಗೆ ವಿಚಾರ ಪಾತೇರೊಂದಿತ್ತೆ ಮುಲ್ಲಣ್ಣ ಹೆಂಗೆ ಬಂದು ತೂಲೆ ಗುರುಕಾರ್ಲೆ ಎಂಚಾನಲ್ಲ ಒಂಜಿ ದುಂಪೋಲೆ ಅಂಚ ಯಾನು ಆ ಪೊರ್ತುಡು ಆ ಒಂಜಿ ಸಂದೇಶ ಕೋರ್ನತ ಒಂಜಿ ವಾರ್ಡ್ ಅನ್ನಾಗ ಮುಲ್ಪ ಬಾರಿ ಮಲ್ಲೊಂಜಿ ಸಭೆನ್ ಸಭೆ ಸೇರನಾಗ ನಮ್ಮ ಮುಲ್ಪದ ಶಾಸಕರಡ ಯಾನು ವಿಚಾರ ಒಂಜಿ ಪಾತೇರಿ ಇನ್ನೊಂಜಿ ದೇವಸ್ಥಾನ ಇಂಚೆ ಅರ್ಥ ಉಂತುದುಂಡು ಐಕ್ ಈ ಒಂದು ದಾದನ ವ್ಯವಸ್ಥೆ ಮನ್ಪೋಡು ಶಾಸಕರ ಅಂದ್ಕೊಂಡೆ ಅವಾಗ ಆರು ಬಣ್ಣ ದಂಡ ದಾದ ಅವಡಿಕೆ ಅಪ್ಪ ಯಾರು ಬಣ್ಣ ಒಂಜಿ ಮರತ ವ್ಯವಸ್ಥೆ ಮನ್ಪುಲೆ ನಿಕು ಬಣ್ಣ ಅಂಚ ಒಂಜಿ 2 ದಿನ ನಿಕ್ಲಿಗೆ ಯಾನು ಈ ವಿಚಾರ ಪನ್ಪೆ ಬಂದಿರು ಆ 2 ದಿನ ಬಕ್ಕ ಆರು ದುಮ್ಮು ಪೋಯ್ತಿನಾರು ಅಪ್ಪಗನೆ ಪಿರ ಬತ್ತದು ಬಂದಿರು ಗುರ್ಕಾರ್ಲೆ ನೀಕಿ ಯಾನು ಮರತ ವ್ಯವಸ್ಥೆ ಮಂತೆ ಇಂಚಿನ ಜನ ವ್ಯವಸ್ಥೆ ಮಂತೆ ಯಾರು ಬತ್ತದು ಆ ಮರ ಕೊರ್ಪೇದನು ಆ 2 ವಾರ ನನಗೆ ಮರ ಕೊರಿಯರು ಮರ ಕೊಡ್ತೀನಿ ಭವ್ಯವಾಯಿನ ಅಂಚಿನ ಈ ಒಂಜಿ ನಿರ್ಮಾಣ ಆಂಡು ದೇವಸ್ಥಾನ ಇನಿ ಅವು ಬ್ರಹ್ಮಕಲಸ ಬತ್ತನು ಆಂಡ ಮುಲ್ಪ ಒಂಜಿ ಪಾತೆರನ ಉಲ್ಲೇಖ ಮನ್ಪೋಡು ದಾದ ಪಂಡ ಯಾನ್ ಮುಲ್ಪದ ಜವಣೇರೇನು ಯಾಪಾಗ್ಲ ಉಲ್ಲೇಖ ಮನ್ಪೋಯ ದಯ ಪಂಡಾಗ ಮುಲ್ಪದ ಜವಣೇರಿಗೆ ಕನ ಒಂಜಿ ಕಟ್ಟಿದಿಚ್ಚಿ ಅಕ್ಲನ ಆತ್ಮಡು ಒಂಜಿ ದೇವಸ್ಥಾನ ಆವಡು ಪಂಪುನ ಒಂಜಿನ ಒಂಜಿ ವಿಚಾರ ಇತ್ತದು ಆ ವಿಚಾರ ನಾಕುಲು ಇನಿ ತನ್ನ 2 ತಿಂಗಳು ಬೇಕರನ್ನು ನೆತ್ತೇರು ಮಂತದ ಅವು ಕೆಲಸ ಮಂತೇರು ಸ್ವಾಮಿ ವಿವೇಕಾನಂದರು ಒಂಜಿ ಪಾತಾರ ಬಂತೇರು ದಾದ ಪಣ್ಣಗ ಹೆಂಗೆ 10 ಜವಣೇರನ್ನು ಕೊರ್ಲೆ ಯಾನ್ ಈ ದೇಶನ ನವ ನಿರ್ಮಾಣ ಮಂತು ಕೊರ್ಪೆ ಅಂದು ಅಂಚನೆ ಒಳಚಿಲ್ತಲ್ಲ 10 ಜವಣೇರು ಬತ್ತದು ಬೇಲೆ ಮಂತಿನ ಹೇಳ್ತಾ ಹತ್ರ ಇನಿ ಒಂಜಿ ಹೊಸತಾಯಿನ ಅಂಚಿನ ವೇದಿಕೆ ಆಂಡು ಹೆಂಗೆ ಮಾತೆರೆಗ್ಲ ಒಂಜಿ ಇನ್ನೊಂಜಿ ದೇವಸ್ಥಾನ ಬತ್ತ ನನ್ನ ಭಕ್ತೇರು ನಕ್ಲೆಗೆ ಕೈ ಮುಗಿದು ಪೋಪುನಂಚಿನ ವೇದಿಕೆ ಮಂತು ಕೊರಿಯರು ಅಂಚೆನೆ ನನ್ನ ದುಂಬಗ್ಲ ನೇಟ್ ಇಂಚಿನ ಕೆಲಸ ಮಾತು ಆಪುಂಡ ಆ ಕೆಲಸಕ್ಕೆ ಮಾತೇರ್ಲ ಭಾಗಿಯಾಲೆ ಅಂಚೆನೆ 2024ನೇ ವಿಷಯವಿಡು ಎಂಗ್ಲ ಉಲ್ಲಾಲ್ದಿ ದೇವಸ್ಥಾನ ಧರ್ಮರಕ್ಷಣ ಕ್ಷೇತ್ರದ ಎಂಗ್ಲ ಮೋಕೆದ ಅಪ್ಪೆನ ಕ್ಷೇತ್ರಡು 2 ಕ್ಷೇತ್ರದಲ್ಲ ಕೆಲಸ ಒಂದೊಂದು ನಾಗಮಂಡಲದ ಕೆಲಸ ಒಂದು ಐಕ್ ಈ ಒಳಚಿಲ್ದಾಲ್ಪ ಸೇರ್ದಿನಂಚಿನ ಇತ್ತೆ ಸೇರ್ದಿ 100 ಜವನಿರತ್ತು ಮಲ್ಲ ರೀತಿಯ ಸಂಖ್ಯೆ ಬರ್ತದೆ ಆ ಒಂದು ಕೆಲಸಕ್ಕೆ ನಿಕ್ಕಲು ಭಾಗಿಯಲ್ಲಿ ನಿಕ್ಲಿಗೆ ದೇವರ ಆರೋಗ್ಯ ಆಯುಷ ಸುಖ ಶಾಂತಿ ನೆಮ್ಮದಿ ಕೊರ್ದು ನಿಕ್ಲಿಗೆ ಮಾತೆರೆಲ್ಲ ದೇವರ ರಕ್ಷಣೆ ಮಂತ್ರು ಬಂದದು ಯಾನ್ ಅಂತ ಗುರುಕರ್ಲ ಅದು ನಿಕ್ಲಿಗೆ ಈ ವೇದಿಕೆ ಇಡು ಪಾತೆರದು ಎಂಕ್ ಪಾತೆರ ಅವಕಾಶ ಬರ್ನಂಚಿನ ಈ ಒಳಚಿಂತೆ ದೇವಸ್ಥಾನದ ಮಾತಾ ಪದಾಧಿಕಾರಿ ನಕ್ಲಿಗೆ ಪೂರ್ವಕರಂಚಿನ ಅಭಿನಂದನೆ 2 ಪಾತೆರ ಅಂತ ಮೂಲ್ಯಣ್ಣರ ಪಾತೆರಿಯರು ಗುರುಕಾರಣ್ಣರ ಪಾತೆರಿಯರು ಮೂಜಿನ ಪಾತ್ರಕ್ಕೆ ನೋಡಿದ್ದೀನಿ ಮೂಲ್ಯಣ್ಣನೇ ಕಡೆ ಆರ್ನ ಪಾತ್ರ ಉಲ್ಲೇಖ ಮಂತಿನ ಕಡೆ ಈ ಕ್ಷೇತ್ರಕ್ಕೂ ಸಂಬಂಧಪಟ್ಟಿನ ಅರ್ಕುಳಗೂಡದ ಪಾತ್ರ ಕೋಡೆದ ದಿನ ಪೂಜ್ಯರು ಪೂರ ಎದುರ್ದ ಮರಗಿಟ್ಟು ಕುಳಿತಿತ್ತೇರು ತಂತ್ರಿವರಣ್ಯರು ದೈವಜ್ಞರು ಮೂಲ್ಯಣ್ಯರು ಉಪತಂತ್ರಿಗಳು ಆ ಪರ್ತುಡು ಅರ್ಕುಳಗೂಡದ ಒಂದು ಪಾತ್ರ ಬೋರ್ಡು ಒಂದು ಭಾರಿ ಅಂಗಲಾಪಿತ್ತರು ಇಡೀ ಸಭೆ ತಗೊಂಡ ಅವಲುಪ್ಪುನ ದೈವ ಅವಲುಪ್ಪುನ ಊರ್ದ ಪುದಾರ್ಥ ದೈವ ಸಂಬಂಧೋಪ್ಪುನ ದೈವ ಈ ಭಾಗಕ್ಕೂ ಬೈತಿಲ್ಲ ಅಂಚಾದ ಆ ಊರ್ದಕ್ಕಲ್ಲಿ ಯಾರೋ ಬರಡಿತ್ತಿಲ್ಲ ವೈದ್ಯರು ಪನ್ಪುನ ಒಂದು ಕೊರತೆ ಕಾಡೊಂದಿತ್ತಿಲ್ಲ ಪುಣ್ಯವಶಾತ್ ಆ ದೈವನೆಲೆತ್ತಿನ ಪ್ರಕಾರ ಇಲ್ಲಿ ದಂಪತಿ ಸಮೇತ ಬರ್ಪುನಲ ಕಂತಿನ ಯೋಗ ನವೀನ ಜಯಕುಮಾರ್ ದಂಪತಿಗಳು ಪರಂಪರೆದ ದ್ಯೋತಕವಾದ ಪುನಾರು ಅರ್ಕುಳಗೂಡದ ಸಂಬಂಧದ ಗುರ್ತಾದ ಪುನಕಲು ಇನಿ ವೇದಿಕೆಡು ನವೀನ ಜಯಕುಮಾರ್ ಜೈನ್ ಅರ್ಕುಳಗೂಡದಾರು ಆರು ಪಾತೆರ್ನ ಬಹುಶಃ ಉಳ್ಳಾಳದ ಜನತದ ಏತೋ ಸಂದೇಹಲೆಗೂ ಉತ್ತರ ದಿಕ್ಕು ಬೊಕ್ಕ ನಮ್ಮ ಉಲ ಹಿಡುಪುನ ಜಾತಿ ಸಂದೇಹಲ ಉತ್ತರ ದಿಕ್ಕು ಅಂಚಾದು ನವೀನಕ್ಕನ ನವೀನ ಭಾವದ ಪಾತ್ರನ್ನು ನಿರೀಕ್ಷೆ ಮಾಡ್ತೊಂದಿಲ್ಲ. ಶ್ರೀ ಕ್ಷೇತ್ರ ಅರ್ಕುಳದಿಂದ ಬಂದ ನಾನು ಈ ಕ್ಷೇತ್ರವು ಪುನರ್ನವೀಕರಣಗೊಂಡು ಶ್ರೀ ದೈವಗಳ ಪುನಃಪ್ರತಿಷ್ಠೆ ನಡೆದ ಶುಭಾವಸರದಲ್ಲಿ ಈ ಧರ್ಮಚಾವಡಿಯಿಂದ ಮಾತಾಡಲು ಬಹಳ ಸಂತೋಷ ಪಡುತ್ತೇನೆ ಹಾಗೂ ನನ್ನ ಪುಣ್ಯ ಎಂದು ಭಾವಿಸುತ್ತೇನೆ.
ಅರ್ಕುಳ ಬೀಡಿನ ಹಿಂದೆ ಇರುವ ಮಾನವ ನಿರ್ಮಿತ ಕೋಟೆ ಬೀಡಿನ ನಾಯಕರ ಇತಿಹಾಸ ಹಾಗೂ ಪುರಾತನತೆಯನ್ನು ಸಾರುತ್ತದೆ. ಶ್ರೀ ಕ್ಷೇತ್ರ ಅರ್ಕುಳದಲ್ಲಿ ನಿತ್ಯ ನಡೆದುಕೊಂಡು ಬಂದಿರುವ ಪೂಜೆ ಪುರಸ್ಕಾರಗಳು ಪರಂಪರೆಯ ವೈಭವವನ್ನು ಸಾರುತ್ತವೆ. ನಮ್ಮ ಹಿರಿಯರು ನಡೆಸಿಕೊಂಡು ಬಂದ ಕಟ್ಟುಕಟ್ಟಳೆ ಹಾಗೂ ಪರಂಪರೆಯನ್ನು ನಡೆಸಿಕೊಂಡು ಬರುವುದು ನಮ್ಮ ಕರ್ತವ್ಯ ಎಂದು ಭಾವಿಸಿದ್ದೇವೆ. ಇದು ನಮಗೆ ನೆಮ್ಮದಿಯೊಂದಿಗೆ ಶ್ರೇಯಸ್ಸನ್ನು ಕರುಣಿಸಿದೆ. ಜೀವನದ ಸಾರ್ಥಕ್ಯವನ್ನು ಕಂಡುಕೊಂಡಿದ್ದೇವೆ. ಬೀಡಿನ ಪಟ್ಟಾಭಿಷಿಕ್ತರಾದ ಹಿರಿಯರ ಹಿರಿತನದಲ್ಲಿ ನಿತ್ಯವೂ ಮನೆದೇವರಿಗೆ, ಮೂಲ ಬನದಲ್ಲಿ ನಾಗನಿಗೆ, ಶ್ರೀ ಧರ್ಮದೇವತೆಗಳ ಭಂಡಾರಕ್ಕೆ, ಧರ್ಮಚಾವಡಿ, ಬಸದಿ, ಸಾಣದಲ್ಲಿ ನಡೆಯುವ ನಿತ್ಯ ಪೂಜಾ ವಿಧಿಗಳು ಶ್ರೀ ಕ್ಷೇತ್ರ ಅರ್ಕುಳವನ್ನು ಜಾಗೃತ ಸ್ಥಿತಿಯಲ್ಲಿಟ್ಟಿದೆ. ಹಾಗೂ ನಾವು ನಂಬಿಕೊಂಡ ಬಂದ ಶಕ್ತಿಗಳು ಭಕ್ತರ ಅಭೀಷ್ಟ ಫಲದಾಯಕವಾಗಿ ಗೋಚರಿಸುತ್ತವೆ. ನಮಗೆ ದೈವದೇವರುಗಳ ನಡುವೆ ಅಂತರ ಗೋಚರಿಸದು. ದೇವಿಗೆ ಹಲವು ರೂಪ. ನಂಬಿದವರ ಭಾವನೆಗಳಿಗೆ ಅನುಗುಣವಾಗಿ ಗೋಚರಿಸುವ ಶಕ್ತಿಗಳು ನಮ್ಮ ತುಳುನಾಡಿನ ದೈವಗಳು. ಜೈನ ಮತಾವಲಂಬಿಗಳಾಗಿ ನಾವು ಅರ್ಕುಳ ಬೀಡಿನಲ್ಲಿ ಪೂಜಿಸುವ ಭೈರವ ಪದ್ಮಾವತಿ ದೇವಿಯೇ ಕೊಳಲಿಯಲ್ಲಿ ಮಹಾಗೌರ ದೇವಿಯಾಗಿ, ಅರ್ಕುಳದಲ್ಲಿ ಮಗ್ರಂತಾಯಿ ದೇವಿಯಾಗಿ, ಇಲ್ಲಿ ಒಳಚಿತ್ತಾಯಳಾಗಿ ಭಕ್ತರ ಪೊರೆಯುವ ಜಗನ್ಮಾತೆ. ನಮ್ಮ ಶಕ್ತಿಗೆ ಅನುಗುಣವಾಗಿ ಪೂಜೆ ಸೇವೆಗಳನ್ನು ಮಾಡಿ ಜೀವನದ ಸಾರ್ಥಕ್ಯವನ್ನು ಪಡೆಯಬೇಕು ಎಂಬುದು ನಮ್ಮೆಲ್ಲರ ಬಯಕೆ. ನಮ್ಮ ಸ್ಥಳಗಳ ಸತ್ಯಗಳ ಸೇವೆಯನ್ನು ನಾವು ಎಷ್ಟು ಶ್ರದ್ಧಾಭಕ್ತಿಯಿಂದ ಮಾಡುತ್ತೇವೆ ಅಷ್ಟು ಅನುಗ್ರಹವನ್ನು ಪಡೆಯುತ್ತೇವೆ. ಇದು ಹೇಗೆ ಎಂದರೆ, ನಾವು ನಂಬಿದ ಸತ್ಯಗಳು ಸಾಗರದಂತೆ ಅನಂತವಾದುದು. ನಾವು ಸಾಗರಕ್ಕೆ ಹೋಗುವಾಗ ಎಷ್ಟು ದೊಡ್ಡ ಕೊಡಕೊಂಡು ಹೋಗುತ್ತೇವೆ ಅಷ್ಟು ನೀರು ತರಬಹುದು. ನಮ್ಮ ಶ್ರದ್ಧಾ ಕೇಂದ್ರಗಳು ಪುನರ್ನವೀಕರಣ ಆಗುತ್ತಿರುವುದು ನಮ್ಮ ಏಳ್ಗೆಯ ದ್ಯೋತಕ. ಪ್ರತಿಯೊಂದಕ್ಕೂ ಕಾಲ ಕೂಡಿ ಬರಬೇಕು. ಎಷ್ಟೋ ದಶಕಗಳ ಬಳಿಕ ಶ್ರೀ ಒಳಚಿತ್ತಾಯ ದೈವದ ಪುನಃ ಪ್ರತಿಷ್ಠೆಯಾಗುವಂಥದ್ದು ನಮ್ಮ ಪುಣ್ಯೋದಯದ ದ್ಯೋತಕ. ನಾವೆಲ್ಲ ಈ ಪುಣ್ಯಪದವಾದ ದೇವತಾ ಸೇವೆಯಲ್ಲಿ ಭಾಗಿಗಳಾಗಿರುವುದು ಕೂಡ ದೇವಿಯ ಇಚ್ಛೆ ಎಂದು ಭಾವಿಸುತ್ತೇವೆ. ಅನಾದಿ ಕಾಲದಿಂದಲೂ ನಮ್ಮ ಭಾರತೀಯ ಪರಂಪರೆಯಲ್ಲಿ ಮಹಿಳೆಯರಿಗೆ ಗೌರವದ ಸ್ಥಾನ ಇದೆ. ಸನಾತನ ಸಂಸ್ಕೃತಿ ಮೌಲ್ಯಗಳನ್ನು ಎತ್ತಿ ಹಿಡಿಯುವ ಮಹೋನ್ನತ ಜವಾಬ್ದಾರಿಯನ್ನು ನಾರಿಯರು ಸ್ವಯಂ ಆಗಿ ನಿಭಾಯಿಸುವುದು ಕಂಡುಬರುತ್ತದೆ. ನಮಗೆ ಆದರ್ಶ ಯಾರು ಎಂದರೆ ಉಳ್ಳಾಲದ ರಾಣಿ ಅಬ್ಬಕ್ಕ, ಕಿತ್ತೂರಿನ ಚೆನ್ನಮ್ಮ ರಾಣಿ. ಪರಂಪರಾನುಗತ ಮೌಲ್ಯಗಳನ್ನು ಸಂರಕ್ಷಿಸುವಲ್ಲಿ ಮಹಿಳೆಯರಿಗೆ ಶಕ್ತಿ ನೀಡಿದ್ದು ಈ ನಾಡಿನ ಜನರು ನಂಬಿದ ದೈವದೇವರುಗಳು. ಅರ್ಕುಳ ಬೀಡಿನ ಹಾಗೂ ಉಳ್ಳಾಲದ ಸಂಬಂಧಿತ ಕೊಂಡಿಯೂ ಆಗಿದ್ದುದು ಓರ್ವ ಮಹಿಳೆಯೇ ಎಂಬುದು ನಮಗೆಲ್ಲ ಹೆಮ್ಮೆಯ ಸಂಗತಿ. ಇದರೊಂದಿಗೆ ನಮ್ಮ ಜವಾಬ್ದಾರಿಯೂ ಹೆಚ್ಚುತ್ತದೆ. ಈ ನಿಟ್ಟಿನಲ್ಲಿ ಇಲ್ಲಿನ ಮಹಿಳೆಯರು ಸಂಘಟಿತರಾಗಿ ದೇವತಾ ಸೇವೆಯಲ್ಲಿ ತೊಡಗಿರುವುದು ಅಭಿನಂದನೀಯ ಹಾಗೂ ಅನುಕರಣೀಯ. ತಮಗೆಲ್ಲರಿಗೂ ನನ್ನ ಶುಭಕಾಮನೆಗಳು. ನನಗೆ ಇಲ್ಲಿಗೆ ಬರಲು ಹಾಗೂ ವೇದಿಕೆಯ ಮೂಲಕ ನನ್ನ ಅನಿಸಿಕೆಗಳನ್ನು ಹಂಚಿಕೊಳ್ಳಲು ಅವಕಾಶ ನೀಡಿದ್ದಕ್ಕಾಗಿ ತಮಗೆ ನಾನು ಆಭಾರಿಯಾಗಿದ್ದೇನೆ. ಅರ್ಕುಳಿನ ಬೀಡಿನ ಪರವಾಗಿ ತಮಗೆಲ್ಲ ವಂದನೆಗಳು ಹಾಗೂ ತಮಗೆಲ್ಲರಿಗೂ ಅರ್ಕುಳ ಬೀಡಿಗೆ ಸದಾ ಸ್ವಾಗತ ಬಯಸುತ್ತೇವೆ. ಕ್ಷೇತ್ರದ ಧರ್ಮದೇವತೆಗಳು ತಮಗೆಲ್ಲರಿಗೂ ನೆಮ್ಮದಿಯ ಜೀವವನ್ನು ಕರುಣಿಸಲಿ ಹಾಗೂ ದೇವತಾ ಸೇವೆಯನ್ನು ಮಾಡುವ ಶಕ್ತಿ ಹಾಗೂ ಸಾಮರ್ಥ್ಯವನ್ನು ಅನುಗ್ರಹಿಸಲಿ ಎಂದು ಪ್ರಾರ್ಥಿಸುತ್ತಾ, ವೇದಿಕೆಯಲ್ಲಿರುವ ಹಾಗೂ ಸಭೆಯಲ್ಲಿ ಆಸೀನರಾಗಿರುವ ತಮಗೆಲ್ಲರಿಗೂ ಶುಭಕಾಮನೆಗಳನ್ನು ತಿರುಗಿಸುತ್ತಾ ವಿವರಿಸುತ್ತೇನೆ. ಹೇಮಾವತಿ ಗಡೆಯರ್ನ ಧ್ವನಿಕೆಯನ್ನೆಲ್ಲ ಕಾಣಿ. ಸಾಮಾನ್ಯವಾದ ಉಳ್ಳಾಳದ ಜೈನ ಭೂಮಿಡು ಜೈನ ಮನೆತನದ ಗುರ್ತೋಲು ಭಾರಿ ಕಮ್ಮಿ. ಬಸದಿ ಒಂಜಿ ಬುಟ್ಟ ಏತೋ ದೈವಾರಾಧನೆದ ಪಳನು ಒಂಜಿ ಕಾಲುಡು ಜೈನ ಪರಂಪರೆ ಜೈನ ಮನೆತನನೆ ಉಂಡು ಬಂತದ್ದು ಆಳಿನವು ನಮ್ಮ ತೂಪ ಪ್ರಾಕ ಕಾಲೊಡುದಿಲ್ಲ ಪರಪೋಕೊಡುಲ್ಲ ಆಂಡ ಇತ್ಯದ ವೇದಿಕೆಡು ಜೈನ ಮನೆತನದ ಒಂಜಿ ಪ್ರತಿನಿಧಿಲ ತುಯರ ತಿಕ್ಕಾಂದಿನೇ ದಿಂಜ ಆಂಡ ಒಳಚಿಲ್ತಾಯ ಕ್ಷೇತ್ರದ ಉತ್ಸವದ ರಡ್ಡು ದಿನತ್ತ ಸಬ್ಬೆಟ್ಟಿಲ ಜೈನ ಮನೆತನ ಮಾನ್ಯತೆ ಕೊಡ್ತಾ ಪನ್ಪನು ಈ ಸಂದರ್ಭಡು ನಮ್ಮ ನೆಂಪು ಮಾಡ್ಬೋದು. ಅಬ್ಬಕ್ಕನ ಊರುಡು ಜೈನ ಧ್ವನಿ ಕೇಳುನಿ ಭಾರಿ ಸಂತೋಷ ಅಂಚಾದು ಆರ್ನ ಆ ಹೃದಯವಾಯಿನಂಚಿನ ಬಾರಿ ಪುರ್ಲುದ ಕನ್ನಡಡು ಆರು ಎಡೆಡ್ಡೆ ಪದ ಪ್ರಯೋಗದೊಟ್ಟಿಗೆ ಪ್ರಸ್ತುತ ಮಾಡ್ತದ್ದು ಅಕೇರಿ ಒಂಜಿ ಪಾತೆರ ಪಂಡಿರ್ತುಲೆ ಅರ್ಕುಳ ಬೀಡಿನಿಂದ ವಂದನೆ ಉಳ್ಳಾಳದ ಎಲ್ಲರಿಗೂ ಮತ್ತೆ ಮುಕ್ತ ಹೃದಯದ ಸ್ವಾಗತ. ಅರ್ಕುಳ ಬೂಡುಗು ಅಂಚಾದು ಈ ಉಳ್ಳಾಳದ ಅಕ್ಲೆಗ ಒಂಜಿ ಮೋಕೆದ ಲೆಪ್ಪು ಈ ಒಳಚಿಲ್ತಾಯ ಎಂದು ಇನಪಗ ಆ ಮೂಲ ಕ್ಷೇತ್ರನವರ ನಮ್ಮ ತೂಡು ಪನ್ಪನ ಅಂಗಲಾಪಿತ್ತು ಉಳ್ಳ ಇಡು ಬತ್ತಲು ಹೊರ ಈ ಕ್ಷೇತ್ರದೇ ಒಂಜಿ ಗುಂಪುಡು ಸೇರಾಂಡ ಒಂಜಿ ಪ್ರವಾಸನೆ ಮಲ್ಪೊಲಿ ಅರ್ಕುಳ ಬೂಡುಗು ಅವು ಎಡ್ಡೆ ಅನುಭವ ಲಾಪುಂಡು ಒಂಜಿ ಸಾಕ್ಷಿ ಪ್ರಜ್ಞೆಲ ಜಾಗೃತಿ ಆಗಿಲ್ಲ ಕಾಪುಂಡು ಪನೊಂದು ನವೀನ ಅಕ್ಕಗು ಸೊಲ್ಮೇನು ಕೊರೊಂದು ನನ್ನ ಜಿಡ್ಡೆಡು ಜೋಯಿಸರುಳ್ಳಿರು ಮಾತಾಕ್ಷೇತ್ರದ ಮಾರ್ಗದರ್ಶನ ಮತ್ತೊಂದು ಇತ್ತಿನಾರು ಏತೋ ವೇದಿಕೆನ ಎಡ್ಡೆ ಉಪನ್ಯಾಸ ಕೊರ್ನಾರು ಬೊಕ ವಿಶೇಷತಃ ಓಲು ದೈವ ನೀತಿ ಧಾರ್ಮಿಕ ನೀತಿ ತಪ್ಪುಂಡ
ಆ ತತ್ತಿನ ನೀತಿಯನ್ನು ಸರಿಸೂತ್ರಗೂ ಕನಿಯರೆ ಭಾರಿ ಪ್ರಾಮಾಣಿಕವಾದ ಸಾಮಾಜಿಕ ಕಳಕಳಿ ದೀದು ಬೆನ್ಪುನಾರು ಅನಿಲ್ ಪಂಡಿತರ ಬ್ರಹ್ಮರ ಕುಡ್ಲು ಆರ್ನ ಪುಣ್ಯವಚನನು ಕೊರಡೊಂದು ಪ್ರಾರ್ಥನೆ. ಈ ಉಳ್ಳಾಲ ಒಂಜಿ ದೇವೇರ್ನ ಸಾನ್ನಿಧ್ಯದ ಊರುಂದೇ ಪನೊಲಿ ಶ್ರೀತ ಧರ್ಮದರ್ಶಲಿತ ಪಂಡೇರೆ ಮುಲೊಂಜಾತ್ ದೈವ ದೇವೇರುಲ್ಲೇರು ಆ ಒಂಜೊಂಜಿ ದೈವ ದೇವರಲ್ಲಿ ಎತ್ತಂದಲ್ಲ ಮುಗಿಯನ್ನಾತ್ ದೈವ ದೇವನ ಶಕ್ತಿಲು ಈ ಜಾಗಡುಲ್ಲ ಪನ್ನಗ ಈ ಊರುಡು ಇತ್ತನ ಈ ಊರುಡು ಪುಟ್ಟಿನಗಳು ಪುಣ್ಯವಂತರೇ ಪನೊಲಿ ಭಾರಿ ಪುಣ್ಯವಂತೇರು. ಪರಿತ್ರಾಣಾಯನ ಸಾಧೂನ ವಿನಾಶ ಚ ದುಷ್ಕೃತಂ ಧರ್ಮ ಸಂಸ್ಥಾಪನಾರ್ಥಮಿ ಸಂಭವಾಮಿ ಯುಗೆ ಯುಗೆ ಎಂದು ಭಗವದ್ಗೀತೆ ಶ್ರೀಕೃಷ್ಣ ಪರಮಾತ್ಮ ಬಂದಿದೆ. ಯಾಪ ವಾ ಊರುಡು ವಾ ಜಾಗಿಡು ಧರ್ಮ ಅವನತಿಯಾದ ಅಧರ್ಮ ಯಾಪ ವೃದ್ಧಿ ಯಾಪನು ಆ ಸಮಯಡು ಯಾನು ಬರ್ಪೆ ಬಂತೀರಿ ಅಂಚ ಇನಿ ಅರ್ಕುಲಡುಪ್ಪುರಂಚಿನ ಉಳ್ಳಾಪುಲು ಮಗ್ರಂಥಾಯ ದೈವಲು ಸುದೆ ಕಡದ ಈಮೆಕ ಬೈದ ಮೂಲ ಏತ ವರ್ಷ ದಿಂಚಿತ್ತ ಮೂಲಿತ ದಾನ ಅಧರ್ಮ ವೃದ್ಧಿಯಾಪನ ಸಂದೇಹ ಉಪ್ಪುಡ ಐಕ ಬೋಡದ ಮೂಲ ದೈವ ಕುಡಲಾಕದ ಈ ದೈವದ ಚಾಕ್ರಿ ಮಾಲ್ಪೆರೆ ನಿಖಲೆ ಪೂರ ಒಂಜಿ ಪುಣ್ಯ ದಿಕ್ಕದ ಮನಲಿ ಇನ್ನಿತ ಈ ಧರ್ಮ ಸಭೆಡ್ ಕುಲದನಕಲು ಮಾತ ಪುಣ್ಯವಂತೇರು ಅಟಂತೂ ಈ ಮೂಲ್ಯನ ವಂಶದಕಲು ಅಕಲ ಕೇನಗ ಬಾರಿ ಖುಷಿ ಒಂದು ನಾರು ಪಾತೇರ್ನಾಗ ಮೂಲಿತ್ತಿನ ಒಂಜಿ ವ್ಯಕ್ತಿಲ ಒಂಜಿ ಶಬ್ದ ದೆಪ್ಪಂದೆ ಕಣ್ಣು ಬಾಯಿ ಬಿಡುದು ಅರೆನೇತು ಅಂತೇರು ಅವೇ ಒಂಜಿ ಯಾವು ಈ ಜಾಗೆಡು ಈ ಸಾನ್ನಿಧ್ಯೋಡು ಶಕ್ತಿಲಿನ ಗೊರಿಯರ ಅಂಚಿನೊಂಜಿ ಧರ್ಮದರ್ಶನ ಅವಶ್ಯಕತೆ ಉಂಡು. ಅಂಚಿನೊಂಜಿ ಧರ್ಮದರ್ಶನಗಳು ನಿಗುಲು ಪಡೆತಾರ ನಿಕುಲ್ಲ ಭಾಗ್ಯವಂತೇರೆ ಬನ್ನಿ ನಿಕುಲ್ ಪುಣ್ಯವಂತೇರೆ. ಆ ಒಂಜಿ ಪುಣ್ಯದ ಈ ಭೂಮಿಡು ಯಾನೊಂಜಿ ಖುಷಿಟ್ಟು ಬರೋದಿಲ್ಲ ಯಾನ್ಲ ಅರ್ಕುಲದ ಎಂದು ಅವಿನಯ ಭಾವ ಸಂಬಂಧ ಬಂದಿರೆ ಆ ಸಂಬಂಧ ಅರ್ಕುಲಡ್ದು ಏನ ನೀಡಲು ಎಬಡಾದಂದು ಅವೇ ಎಂಗಳ ಧನಿಕಲ ಮಧ್ಯೋಡು ಎಂಗ ಗುಲ್ನೊಂಜಿ ಅವಕಾಶ ದಿಕ್ಕದಂದು ಇಂದುಲ ಇನ್ನೊಂಜಿ ಪುಣ್ಯ ನೆಬನಲ್ಲಿ ಈ ಪುಣ್ಯ ಇತ್ತಿನ ದಿನ ತಾನಿ ನಮ್ಮ ಮಾತೆಲ್ಲ ಬತ್ತ ಸೇರಿದ ಇಂದೇಕೊಂಜಿ ಪುಣ್ಯಗ ಅವಕಾಶ ಕೊಡ್ತೀನಿ ಮುಲಿತ್ತಿನ ಶಕ್ತಿಲು ಈ ಶಕ್ತಿಲು ಅಸಾಧಾರಣ ಶಕ್ತಿಲು ದಯಪಂಡ ಇನ್ನು ಈತ ಜನ ಬತ್ತು ಮೌನಡು ಕುಲ್ದರ ಅವೇನು ನಿಕ್ಲೇನಿ ಈತ ಭಕ್ತಿಡು ಮೂಲಪುರ ಪ್ರವಚನಕ್ಕೆ ಏನೇರ ಅವಕಾಶ ಕೊರ್ತುಂದ ಆ ಧರ್ಮ ದೈವಲು ಭಾರಿ ಕಲಾಕಾರನಿಕದಾದಪ್ಪು ನಮ್ಮ ಧರ್ಮದ ಸನಾತನ ಹಿಂದೂ ಧರ್ಮ ಹೆಂಚುಂಡು ಕೆಂಡ ಒಂಜಿ ಸರ್ತಿ ಉರಿ ವಿದೇಶಿ ಭಾರತವು ಬತ್ತೆಗೆ ಭಾರತವು ಬನ್ನಗ ಅವರು ಕುಂಭಮೇಳ ಅವಂತನಿಗೆ ಆ ಕುಂಭಮೇಳ ತುನಗ ಸಾಧು ಸಂತೆರು ಒಂಜೇ ಪೊರ್ತುಗು ನೀರಡು ಮುರುಕುವೆರಿಗೆ ಲಕ್ಕುವೆರಿಗೆ ನೀರಡು ಮುರುಕುವೆರಿಗೆ ಲಕ್ಕುವೆರಿಗೆ ನೀನು ತುನ ವಿದೇಶಿದ ಕೆಂಡೆಗೆ ಒಂದು 8 ವರ್ಷದ ನೀವು ಪ್ರಾಕ್ಟೀಸ್ ಮಾಡ್ತೊಂದಿಲ್ಲ ಅಲ್ಲಿ ಏಕಂದು ಅವ್ರಿದ್ದ ಸಾಧು ಪಂಡರಿಗೆ ಒಂದು ಸನಾತನ ಧರ್ಮ ಒರಿಗಿಡ್ದವರಿಗೆ ಕಲ್ತೊಂದು ಬೈದನ ಒಂದು ಪ್ರಾಕ್ಟೀಸ್ ಇದು ಬೈದನ ಅತ್ತೊಂದು ನಮ್ಮ ಧರ್ಮಡು ಎಂಚ ಬಂದ ಕುಡಕಿನ್ವೆಗೆ ನಿಗುಲು ಈತ್ ಜನರು ಸೇರಿಸೋಡಂದ ಎದ್ದು ಸಮಯ ದಿಂಚಿ ಪ್ರಚಾರ ಮಲ್ದಾರಂದು ಅವ್ರು ಪುನ ಸಾಧು ಪಂಡೆಗೆ ಪಂಚಾಂಗದಿದ್ದು ಒಂದು ಎಲ್ಲಿ ಅಕ್ಷರಡು ಬರುತ್ತನಿಗೆ ಇಂಚಿನ ದಿನ ತಾನಿ ಮೂಲು ಕುಂಭಮೇಳ ನಡಪುಂಡು ತುಲೆ ನಮ್ಮ ಈ ಪಂಚಾಂಗ ನಕ್ಷತ್ರ ವಾರ ತಿಥಿ ಕರಣ ಯೋಗಮೇವ ಪಂಚಾಂಗ ಈ ಐನು ಸೇರಿದ ಒಂಜಿ ಪಂಚಾಂಗ ಆಪುಂಡು ಆ ಪಂಚಾಂಗಡು ಇಂಗಿನ ಬರೆತುಂಡು ಅವು ಸನಾತನ ಹಿಂದೂ ಧರ್ಮಡು ದುಂಬುಡು ದಿಂಚಿ ಬೈದಿನವು ವಾ ಗಳಿಗೆಡು ಸೂರ್ಯಗ್ರಹಣ ಬಾಪುಂಡು ವಾ ಗಳಿಗೆಡು ಚಂದ್ರಗ್ರಹಣ ಬಾಪುಂಡು ವಾ ಗಳಿಗೆಡು ಸೂರ್ಯ ಉದಯ ಅಸ್ತ ಬಾಪುಂಡು ನಿನ್ನ ಸ್ಪಷ್ಟವಾದ ಇನಿಕ್ಕಲ ಓಲ್ಲ ಏರ್ಲ ಪಂಡಲ ಒಂಜೇ ಲೆಕ್ಕ ಪನಿಯರ ಸಾಧ್ಯತೆ ನಾವು ಆ ಜ್ಯೋತಿಷ್ ಶಾಸ್ತ್ರ ಆ ವೇದಲಿನ ಕಣ್ಣು ಆ ವೇದಲು ನಮ್ಮ ಹಿಂದೂ ಧರ್ಮದ ನುಪ್ಪು ಅಪ್ಪೆ ಬಂದು ಬಳಗ ಪೂರವಾದ ಆ ವೇದ ಎಂಚುಂಡು ಪಂಡ ಅವೇನು ಬರೆತಿನ ಏರನ್ನು ನನಗಲ ಏರೆಗಲ ನಾಡ್ರ ಆತಜಿ ಅಂಡ್ ಆ ವೇದೋಡು ಇಂಗಿನ ಪಂತೆರ ಅವಿನಿಕ್ಕಲ ತದಜಿ ನಮ್ಮ ವೇದೋಡು ಪಂತಂದು ಲೋಹ ಬಾನೋಡು ರಾಯರುಲ್ಲ ಲೋಹ ನೀರುಡು ತೇಲೆರುಂಡು ಲೋಹ ಪಾತ್ರೆರುಂಡು ಅಂಗೈಡೆ ನಮ್ಮ ಪ್ರಪಂಚದ ಏರುಂಡು ಇನ್ನು ಲೋಹ ಪಂಡ ವಿಮಾನ ಆಕಾಶಡು ರಾವೊಂದು ಲೋಹ ರಾವೊಂದುಂಡು ನಂಬೆರಾಪುಜಿ ನಮ್ಮ ವೇದೋಡು ಆನಿ ಪಂತೇರೆ ಲೋಹ ನೀರುಡು ತೇಲೊಂದುಂಡು ವಾಡ ಶಿಪ್ಪುರ ತೇಲೊಂದುಂಡು ಲೋಹ ಪಾತೇರುಂಡು ಅಂದ್ರೆ ಎಂದುಲ ಲೋಹ ಪಾತೇರುಂಡು ಪ್ರಪಂಚ ನಮ್ಮ ಗೈಡ್ ತೂಪ ಅಂದೆ ತೊಲೆ ತೂವೊಂದುಲ್ಲ ಇಂಚಿನ ವಿಜ್ಞಾನನು ಪಂತನವು ನಮ್ಮ ಸನಾತನ ಧರ್ಮ ಆ ಸನಾತನ ಧರ್ಮ
ಮೂಲು ಉದ್ಧಾರ ಆವೊಂದುಂಡು ಈ ಸಾನ್ನಿಧ್ಯ ನನಾತು ಉದ್ಧಾರ ಆವಡ್ದಿದ್ದ ಈ ಸನಾತನ ಧರ್ಮೋಡು ಎಂಚೊಂಡು ಅವೆಂದು ತೆರಿಯ ನೋಡಪ್ಪ ನಮ್ಮ ಆ ಸನಾತನ ಧರ್ಮನ ತೆರಿ ಹೊಡೆದಿದ್ದ ಪ್ರತಿ ಇಲ್ಲಲ್ಲ ಪ್ರತಿ ಅಪ್ಪೆಲ್ಲ ಸ್ವಾಮಿ ವಿವೇಕಾನಂದರನ ಅಪ್ಪೆಲ ಕಾವಡು, ಶಿವಾಜಿ ಮಹಾರಾಜನ ಅಪ್ಪೆ ಜಿಜಾಬೈಲ ಕಾವಡು. ಒಂಜಿ ಸರ್ತಿ ಕಲ್ಕತ್ತಡು ವಿಶ್ವನಾಥ ದತ್ತೆಲ್ಲ ಅವ್ರನ್ನ ಬಡಿದಿ ಭುವನೇಶ್ವರಿ ಅಮ್ಮಲ ಸಾರೋಟ ಕುದುರೆ ಗಾಡಿಗೆ ಪೋಂದುತ್ತೇರಿಗೆ ಪೋಂದುಪ್ಪನಾಗ ಇಲ್ಲಿಯ ಬಾಲೆ ನರೇಂದ್ರ ದತ್ತ ಜವನ್ಯಡ ಕೇನವರಿಗೆ ಮಗ ಮಲ್ಲ ಇವಾಗ ಈ ದಾದಾಪ ಅಂದು ಐಕ ಆ ಹುಡುಗಿ ಪನ್ಪೆಗೆ ಯಾನ ಮಲ್ಲ ಇವಾಗ ಕುದುರೆ ಗಾಡಿ ಬಿಡುಪ್ಪೆ ವಿಶ್ವನಾಥ ದತ್ತರಿಗೆ ಭಾರಿ ಬೇಜಾರಾಪನ ದಯಬಂಡ ಕೊಲ್ಕತ್ತಡ ಭಾರಿ ಮಲ್ಲ ವಕೀಲ ಯಾದಪ್ಪನ ಯಾನ ಎನ್ನ ಮಗೆ ಎನ್ನರ್ದು ಮಲ್ಲ ವಕೀಲ ಆವೆಂದು ಎಣ್ಣಿದ್ದ ನಾನ ತುಲ ಭುವನೇಶ್ವರಿ ನಿನ್ನ ಮಗನ ಸಂಸ್ಕಾರ ಈನ ಕಲ್ಪಾದೆಂಬ್ಯಾಗ ನಿಮಗೆ ಕುದುರೆ ಗಾಡಿ ಬಿಡ್ಬೇಕ ಮಲ್ಲ ಇವಕ್ಕ ಅಂದು ಅಪ್ಪೆ ದಾಲ ಪನ್ಪುಜೇರು ಆ ಪುರ್ತುಡು ಇಲ್ಲೆಡೆ ಲೆತುಂದು ಬರ್ಪೇರು ಇಲ್ಲೆಡೆ ಲೆತುಂದು ಬತ್ತದು ಬಾಲಿನ ಪುರ್ಲುಡು ಮೀಪಾದ ದೇವರನ ಕೋಣೆ ಪೋದು ಲೆತುಂದು ಪೋದು ತೋಚ್ಪವರಿಗೆ ಮಗ ಈ ಮಲ್ಲ ಇವಕ್ಕ ಸಾರಥಿ ಯಾವಡು ಅಂಡ ವಾಸಾರಥಿ ಅವಡು ಬಂಡ ಈ ಪಾರ್ಥ ಸಾರಥಿ ಅವಳು ಶ್ರೀಕೃಷ್ಣ ಲೆಗ ಸಾರಥಿ ಅವಳು ಪ್ರಪಂಚಗೆ ಈ ಏರುಂದು ಗೊತ್ತಾವಳು ಅಂಚನಿನ ಬದಲಾವಣೆ ಮಲ್ತೊಲ್ಲ ಅಂಚಿನ ಸಾರಥಿ ಅಲ್ಲ ಅಂದು ತುಲೆ ನಮ್ಮ ಧರ್ಮಡು ಬಂದ್ರೆ ಭಗವಂತ ಶ್ರೀಕೃಷ್ಣ ಎಂಚ ಸಾರಥಿ ಅತಿ ಆಫ್ಟರ್ ಆಲ್ ಒಂಜಿ ಡ್ರೈವರ್ ಈನ ಡ್ರೈವ್ ಮಲ್ದೆ ನಮ್ಮ ಧರ್ಮನ್ ಡ್ರೈವ್ ಮಲ್ ತೋಚ್ಪೈ ಎಂಚ ಉಪ್ಪುಡು ಎಂಚ ಬದುಕೊಡು ಬಣ್ಣದ ತೋಚ್ಪೈ ನೀ ಅವು ನಮ್ಮ ಧರ್ಮನು ಆ ಅಂಚಾದ ಬನಗ ಪ್ರತಿ ಮಾತೃನ ಕುಲ ಪ್ರತಿ ಅಪ್ಪೆಲ್ಲ ನಿತುಲೆ ಎತ್ತರ ನಾರೆಂತಸ್ತು ಪೂಜಂತ ರಮಂತ ತತ್ರ ದೇವತಾ ಅನ್ನೋದ್ರೆ ಅವಳು ನಾರಿಯರನ್ನು ಪೂಜ್ಯನೀಯ ಭಾವನೆ ಇಡ್ತು ಪೇರು ಅವಳು ದೇವರುಪ್ಪರಿಗೆ ಏತು ಸಂಸ್ಕಾರಯುತವಾದ ಬತ್ತು ಕುಲ್ದೇರ ಅಮ್ಮನ ಕುಲು ಈ ಅಮ್ಮನ ಕುಲು ನಿಗುಲು ದಾದ ಮಲ್ಪಡ್ಕೊಂಡ ನಮ್ಮ ಧರ್ಮ ಒರಿಯೋಡ್ದಿತ್ತಂದಾನ ನಮ್ಮ ಮಲ್ಪೊಡನೆ ಈತೆ ನಮ್ಮ ಜೋಕುಲಿಗೆ ಸಂಸ್ಕಾರ ಕಲ್ಪದ ಕೊರಡು ಆ ಸಂಸ್ಕಾರ ಎಂಚೋಪನ ಬಂಡ ಸಂಧ್ಯಾ ಸಮಯಡು ಶ್ರದ್ಧಾ ಭಕ್ತಿಡು ಆ ಒಂಜಿ ತುಳಸಿಗೆ ದೀಪದೀಪನ ದೀಪ ಪತ್ತೊಂದು ಬರ್ತದೆ ಶುಭಂ ಕರೋತಿ ಕಲ್ಯಾಣಂ ಆರೋಗ್ಯದನ ಸಂಪದಂ ಶತ್ರು ಬುದ್ಧಿ ವಿನಾಶಾಯ ದೀಪಜ್ಯೋತಿ ನಮಸ್ತುತೆ ದೀಪಜ್ಯೋತಿ ಪರಬ್ರಹ್ಮ ದೀಪಜ್ಯೋತಿ ಜನಾರ್ದನಂ ದೀಪೋಹರಾತಿ ಪಾಪಾನಿ ಸಂಧ್ಯಾ ದೀಪ ನಮಸ್ತುತೆ ಪಂಡದು ಆ ದೀಪನು ಪತ್ತದು ಆ ದೀಪನು ಇಂಜಿನೇಗ ಪೊತ್ತಾವ ಪಂಪನೇತ ಮಹತ್ವವನ್ನು ಪಂಡದು ಕೊರನು ನನ್ನ ಜೋಕುಲು ಜ್ಞಾನವಂತರ ಬೇರೆ ಅಪಗ ದೀಪ ಅಕಲ ಮನಸ್ಸು ಒಳಗಡು ಅಕಲೆ ಕೊಂಚ ಭಜನೆ ಕಲ್ಪಾಲೆ ನಮ್ಮ ಧರ್ಮಡು ಬಂತೆ ರೆಂಚ ಬಂಡ ಮಲಗಿ ಪರಮಾದರದಲ್ಲಿ ಪಾಡಲು ಕುಳಿತು ಕೇಳುವ ಕುಳಿತರೆ ನಿಲ್ಲುವ ನಿಂತರೆ ನಲಿವ ನಲಿದರೆ ಒಲಿವ ಯಾಕಡೆ ಬನ್ನಗ ಅವಳು ನೃತ್ಯ ಭಜನಾವಂತಂದು ಭಾರಿ ಖುಷಿ ಆಗ ಡಾಕ್ಟರ್ ಅರುಣ್ ಉಳ್ಳಾಲ್ನ ಸಾರಥಿಯರು ನಡ್ತಂದಿದ್ದಾನೆ ಕುದುದು ಭಾರಿ ಖುಷಿ ಆದ ನಿಂಗೆ ಅಂಚನೆ ನಲಿಪೊಡುಗೆ ನಮ್ಮ ಎಂಚ ಭಕ್ತಿಪೂರ್ವಕವಾದ ನಲಿಪೊಡು ದೇವರಿಗೆ ಈನ ಪೊಡುಕೆ ದೇವರ ದಾಲಕಿಯಿಂದ ಜೇರು ಒಂದು ದಳ ಶ್ರೀ ತುಳಸಿಯು ಬಿಂದು ಗಂಗೋದಕವು ಇಂದಿರಾರಮಣೆ ಗರ್ಪಿತವೆನ್ನವರು ದೇವರಿಗೆ ಬೋಡನೆ ಈತೆ ಭಕ್ತಿಡು ಕೊರಡಾಯನ ಅಂಜಿ ದಳ ತುಳಸಿ ಒಂಜಿ ಬೊಟ್ಟು ನೀರು ಯಾವನಿಗೆ ಅಂಡ ಭಕ್ತಿದ ಸಂಸ್ಕಾರನ ಕಲ್ಪೊಡಂಡ ಅಪ್ಪೆಲ್ಲು ಲಕ್ಕುಡು ಈ ಅಪ್ಪೆಲ್ಲು ಸಂಧ್ಯಾ ಸಮಯಡು ದೇವರನ್ನ ಭಜನೆ ಮಲ್ಪಡ ಹೊರತು ಟಿವಿದೆದುರು ಕುಲರವಲ್ಲಿ ಮನಸ್ಸನ್ನು ಹಾಳು ಮಲ್ಪುನಂಚಿನ ದಾಂಪತ್ಯ ವಿರಸರನ್ನು ಉತ್ಪತ್ತಿ ಮಲ್ದನ್ನ ಮಾಮಿ ಮರಮಲ ಗಲಾಟೆ ಮಲ್ಪುನಂಚಿನ ಸೀರಿಯಲ್ನ ಕಣ್ಣು ಬಾಯಿ ಬಿಡುದು ತೂದು ನಮ್ಮ ಮನಸ್ಸದ ಆ ಕಲ್ಪನೆಗಳು ದಿಂಜೊಂದು ನಮ್ಮ ಇಲ್ಲಲ್ಲ ಅವೇ ರೀತಿಯ ಘಟನೆಗಳು ನಡಪುಜ ನಡಪುಂಡು ಉದಾಹರಣೆ ಪನ್ಪೇನೆ ನಮ್ಮೊಂಜಿ ಪಿಲಿತ ವೇಷ ಬನ್ನಗ ತಾಸೆ ಬಿಟ್ಬೇರೆ ನಮ್ಮಲ ಮಂಡೆಗದ್ದಾವ ಅತ್ತು ಬೇಗ ನಮ್ಮ ಐಟಿ ಇನ್ವಾಲಪ್ಪ ಒಂಜಿ ಆಟೋ ಪಂಡ ಬಾರಿ ಖುಷಿಟ್ಟು ಆಟೋ ತುಪ್ಪ ನಮ್ಮಲ ಮಂಡೆಗದ್ದಾವ ವೇಷ ಬನ್ನಗ ನಮ್ಮಲ ಕಾರು ಬಂದುಂಡು ನಮ್ಮ ಐಟಿ ಇನ್ವಾಲ್ವ್ಮೆಂಟ್ ಉಂಡು ಒಂಜಿ ಎಡ್ಡೆ ಪದ್ಯವ ನಡೆಯರಂಡ ಬಾರಿ ಶೋಗಡು ತಾವಟಿ ಬಿಟ್ಟು ಆನೆ ಮುಟ್ಟ ನಮ್ಮ ಪದ್ಯನೇ ಬಂದು ಪೂಜಾ ಸಂಗೀತದ ಗಂಧ ಗಾಳಿ ಗೊತ್ತುಜಿ ಬಾರಿ ಶೋಗಡು ಮಂಡೆಗದ್ದಾವ ಬಾರಿ ಎಡ್ಡೆ ತಂಡ್ಯ ಮನೆತು ಸಂಗೀತ ಆಯರೊಂದು ಮೂಲು ಎಡ್ಡೆ ಆತನ ಮನ್ಪ ಬಣ್ಣ ನಮ್ಮ ಐತೊಳ್ಳೆ ಪೋಪ ಅವೇ ಪ್ರಕಾರ ನಮ್ಮ ತೂಪು ನೆಟ್ಟು ನಿತ್ಯ ಮಲ್ಪುನ ಕರ್ಮಲುಡು ನಮ್ಮ ಮನಸ್ಸನ್ನು ಪರಿವರ್ತನೆ ಮಲ್ಪೆರಪುಂಡ ಅವು ಧರ್ಮದ ಬಗ್ಗೆ ದೇವರನ ಬಗ್ಗೆ ತಿರಿಯೊಂದಿತ್ತನ್ನ ಮಾತು ಆ ದೇವರನ್ನ ಸಾನ್ನಿಧ್ಯ ಉಪ್ಪನ ಇನಿ ಬ್ರಹ್ಮ ಕಲಶ ಆಂಡು ಯಾಕಡೆ ಪಂಡಿಲಕ್ಕ ಧರ್ಮದರ್ಶನ ಪಂಡ ಬ್ರಹ್ಮ ಕಲಶ ಮುಗಿಂದು ಬನೊಂದುಲ್ಲೇருந்து ಬ್ರಹ್ಮ ಕಲಶ ಮಾತ್ರ ಮುಗಿನ ಒಂದು ಪ್ರಾರಂಭ ಪಂಡಿರು ಒಂದು ಪ್ರಾರಂಭ ಇಂಚೆ ಇನಿ ಕೊರ ಬತ್ತನ್ನ ಒಂದು ನಿಕುಲು ಪ್ರತಿನಿತ್ಯ ಅವರೇ ಈ ಸಾನ್ನಿಧ್ಯ ಉಡ್ತಿನ ಶಕ್ತಿ ವೃದ್ಧಿ ಆಪನು ಆ ಸಾನ್ನಿಧ್ಯ ಉಡ್ತಿನ ಶಕ್ತಿ ಹಿಡಿದು ನಮಗೆ ಎಡ್ಡಂಗನೆ ಉತ್ಪತ್ತಿ ಆಪನು ಎಡ್ಡೆಂಡ ನಮ್ಮ ಸಂಸ್ಕಾರಯುತವಾದ ಬರ್ಪ ಭವ್ಯ ಭಾರತದ ದಿವ್ಯ ಪ್ರಜೆಗಳಾದ ಬದುಕುವ ಓವೇ ಗಲಾಟೆ ಪೆದಂಬು ಬಿಟ್ಟು ಓ ಒಂದ ಪುರ್ಲುಡು ಬದುಕೊಡು ನಿಂತ ನಮ್ಮ ಧರ್ಮದ ಬಗ್ಗೆ ನಮ್ಮ ಸರಿಯಾದ ಜ್ಞಾನ ಇತ್ತಂದ ಓಲ್ಲ ತತ್ತದ ಸಾಧ್ಯ ಜಿ ಧರ್ಮದ ಉದ್ಧಾರಗೂ ಏನ ಎಂಚ ಅಪ್ಪೆಲ್ಲೆನ ಪಂಡನ ಪ್ರತಿ ಆನುಲ್ಲ ಕಾರಣ ಬದುಪ್ಪಲು ಇನಿತುಲೆ
ಮಾತೆಲ್ಲ ಬೇಲೆ ಪೋಪೇರು ಪೋದು ಬನ್ನಗ ಬೈಯಡ್ ಅಕ್ಲ ಬಾಯಡ್ ಪುಂಡು ಪಾನ್ಪರ ಗುಡ್ಕ ಇಂಚಿನ ಆ ವಿಷಯನು ನಿತ್ಯ ಪ್ರಾಶನ ದಿನಾಲ ತಿನ್ನೊಂದು ಉಪ್ಪೇರು ಆಯ್ತು ಬರೆತಿದ್ದು ಇಂಜುರೀಸ್ ಟು ಹೆಲ್ತ್ ಆಂಡಲ ತೋಜು ನಂಗೆ ಒಲ ಒಂಜಿ ಬಸ್ ಬರೆದಿದ್ದನಿಗೆ ಈ ಬಸ್ ಪೋಯಿನ ಒಳ್ಳೆ ಆಕ್ಸಿಡೆಂಟ್ ಆದ್ರೆ ಮಸ್ತ್ ಜನ ಸೈದೆ ಇರಂದು ಅಂಚಿನ ಬಸ್ ರೋಡ್ ಪೋಣಗೆ ಎಲ್ಲ ಪೋಪುನೇಜಿಗೆ ಒಂಜಿ ಹಾಸ್ಪಿಟಲ್ ಬರೆತಿರಿಗೆ ಮೂಲ ಮಸ್ತ್ ಜನಕ್ಕೆ ಟ್ರೀಟ್ಮೆಂಟ್ ಸರಿಯಾಗಿ ಒಂದು ಸೈದೆ ಇರಂದು ಆ ಹಾಸ್ಪಿಟಲ್ ಜನೇನೇ ಜನರಿಗೆ ಒಂಜಿ ವಾರ್ಡ್ ಬರೆತಿದ್ದನಿಗೆ ಈ ವಾರ್ಡ ಮುರುಕುದು ಕೆಲವರು ಸೈದೆ ಇರಂದು ಅವು ಲೇರ್ಲ ಪೋತುಜರಿಗೆ ಆ ವಾರ್ಡ್ ಅಂಡ ಗಂಗಾಸರೋಡ್ಲ ಈ ಆಲ್ಕೋಹಾಲ್ ಬೊಕ್ಕ ಈ ತಂಬಾಕುಡ್ಲ ಬರೆತೀರಿ ಇಂಜುರೀಸ್ ಟು ಹೆಲ್ತ್ ಅವಿನ ಏರ್ಲ ಓದು ನೀಚಿ ಆ ಜ್ಞಾನ ಓದುನಾಥ ತಾಳ್ಮಂಕಿಚ್ಚಿ ಅವೇನು ಓದಂದೆ ನಮ್ಮ ಈ ದುರ್ಗುಣ ದುರಭ್ಯಾಸನು ದುಷ್ಟ ಸಹವಾಸನು ದುಶ್ಚಟలను ಕಲ್ತಂದು ನಮ್ಮ ಆಯುಷ್ಯನು ನಮನೆ ಕರತಂದುಲ್ಲ ಈ ಮನುಷ್ಯ ಜನ್ಮಡು ನಮ್ಮ ಬತ್ತಿಬಕ ದೇವೇರನ ಸಾನ್ನಿಧ್ಯೋಡು ದೇವೇರ ಆವಡು ನಿತ್ತನ್ನಾಂಡ ದೇವೇರಾದ ಪರಿವರ್ತನೆದಿಂದ ನಮಕ್ ದುರ್ಗುಣಲು ದೂರ ಆವಡು ಸದ್ಗುಣಲು ಉತ್ಪತ್ತಿ ಆವಡು ಅಂಚಿನ ಸದ್ಗುಣಲು ಉತ್ಪತ್ತಿ ಆವಡು ಇಂಚಿನ ಸಾನ್ನಿಧ್ಯಲು ಅವಲವಲು ಬೆಳಗಡು ನಂತರ ಸಮಯಡು ಮೂಲಂಜಿ ಕುಡಂಜಿ ಸಾನ್ನಿಧ್ಯ ವೃದ್ಧಿ ಆಪಣ ಬಂಡೇರೆ ಮಾತೇರ್ಲ ಸೇರ್ಲೆ ಕಾಯ ವಾಚ ಮನಸ ತ್ರಿಕರಣ ಪೂರ್ವಕವಾದ ಸೇರಿದ ಆ ಸಾನ್ನಿಧ್ಯನ ಉದ್ಧಾರ ಮಲ್ಪಲೆ ನಿಖಿಲ್ ಇಲ್ಲಲ್ಲ ದೇವರನ್ನ ನಿತ್ಯಲ ತುಡರದ ನಂಬುಲೆ ಪೂಜೆ ಮಲ್ಪಲೆ ನಿಖಿಲ ಜೋಕುಲು ಎಡ್ಡೆ ಆಪೆರೆ ಎಡ್ಡೆ ಮಾರ್ಗೊಡು ಪೋಪೆರೆ ದೇವರ ಮಾತೆರೆಗಳ ಎಡ್ಡೆ ಮಲ್ಪಡು ಮುಳಿತನ ದೇವರ ನಿಖಿಲ ರಕ್ಷಣೆ ಮಲ್ಪಡು ಇಂಕ್ಲೆಲ್ಲ ರಕ್ಷಣೆ ಮಲ್ಪಡು ಬಂದು ಪಾತೆರೆ ಅವಕಾಶಗಳ ಮಾತೆರೆ ಬಂದರೆ ಮತ್ತೊಂದು ಪಾತ್ರೆ ಉಂತಾವೆ ಕೃಷ್ಣ ಬಂದುಲೆ ಇನಿತ್ತ ಜಿಡ್ಡೆಡು ಬಿನ್ನೆರಾದಿ ಇಂಕನೊಟ್ಟಿಗೊಳ್ಳೇರು ದೇವಿ ಬೈದತಿ ಕೋಟಿ ಚೆನ್ನೈಯರ ಮೂಲ ಕ್ಷೇತ್ರದ ಗೆಜ್ಜೆಗಿರಿತ್ತ ಈ ಭಾಗದ ಮುಕ್ತೇಶ್ವರರು ಈ ಭಾಗದ ಪ್ರತಿನಿಧಿ ಅಲ್ತ ಬ್ರಹ್ಮಕಲಶ ಲೆಕ್ಕಂತಿನ ಮಲ್ಲ ಉತ್ಸವನ ಅಟ್ಟಣೆ ಮಂತದ ಅನುಭವ ಪುನಾರು ಭಾರತೀಯ ಜನತಾ ಪಕ್ಷಡು ಪ್ರಾಮಾಣಿಕವಾದ ಬೆಂದಿನ ನಾಯಕಿ ಅತ್ತಾಂದೆ ಸುತ್ತಮುತ್ತ ನಡಪುಣಿಂಚಿನ ಧಾರ್ಮಿಕ ಸಾಮಾಜಿಕ ರಾಜಕೀಯ ಚಟುವಟಿಕೆಗಳು ಸಕ್ರಿಯ ಸಹಭಾಗಿಯಾದ ಇನಿಕಿಲ ಮಾತಾ ಜವನರನೊಟ್ಟಿಗಿದರ ಪ್ರೀತಿ ಪಾತ್ರರಾದ ಪುಣಂಚಿನ ಶ್ರೀ ಚಂದ್ರಶೇಖರ್ ಉಚ್ಚಿ ಆರ್ನ ಮದೀಪು ಗೊರ್ಪರು ಆಯ್ತ ದುಂಬು ನಮ್ಮ ಇನ್ನಿತ ಕಾರ್ಯಕ್ರಮ ಮಲ್ಲ ಭಿನ್ನರಾದ ಉಪಸ್ಥಿತಿ ಇತ್ತಿನಂಚಿನ ಬೊಕ ಒಂದು ಪೂಜ್ಯ ಉಪಸ್ಥಿತಿ ಇತ್ತಿನಂಚಿನ ಶ್ರೀ ಜಯಕುಮಾರ್ ಜೈನ್ ಬೊಕ ಶ್ರೀಮತಿ ನವೀನ ಜಯಕುಮಾರ್ ಜೈನ್ ಅಕಲು ಅರ್ಕುಳಗೂಡದ ಪ್ರತಿನಿಧಿಗಳು ಅಕಲು ಅನ್ಯ ಕಾರ್ಯ ನಿಮಿತ್ತ ಪಿದಡುವೆರು ಗೌರವಪೂರ್ವಕವಾದ ಪ್ರೇಮ ಬುಡ್ದುಕೊರೋನುಲ್ಲ ಅಕಲ ಪ್ರೀತಿ ಮಾರ್ಗದರ್ಶನ ನನ್ನ ದುಂಬದದೇನುಂಟುಲ ಈ ಉಳ್ಳಾಳದೊಟ್ಟಿಗುಪ್ಪಡು ಅಕಲ ಮೂಲಕ ಹಬ್ಬಕ್ಕನ ನೆನಪು ಅಪಗಪಗ ಆಪುಲಕಾವಡು ಜೈನ ಪರಂಪರೆದ ಮುಂದುವರಿಕೆಗೆ ಕಾರಣವಾದ ಸದಾಶಿವದೊಟ್ಟಿಗೆ ಮೂಕೆಡು ಬಿಡೋದಿಲ್ಲ ಇತ್ತೆ ನಮ್ಮ ಎದುರು ಮದೀಪುದೊಟ್ಟಿಗೆ ಶ್ರೀ ಚಂದ್ರಶೇಖರ್ ಉಚ್ಚಿ ದಕ್ಷಿಣ ಕನ್ನಡ ಅವಿಭಜಿತ ಜಿಲ್ಲೆಲೆಡು ಮಾತಾತಿ ಕಡ್ಲ ಇನಿ ದೇವಸ್ಥಾನದ ಪುನರುತ್ಥಾನ ಕಾರ್ಯಕ್ರಮಲು ಆ ಪುನವು ನಮ್ಮ ಮಾತ ತುವಂದುಲ್ಲ ಪಂಡದು ಆ ಎಡ್ಡೆ ಪದ ಪಾತ್ರನ್ನು ಪಂಡೇರು ಅವಿಭಜಿತ ಜಿಲ್ಲೆಯ ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಈ ಭಾಗಡೆ ದೇವಸ್ಥಾನದ ಹಲವಾರು ದೇವಸ್ಥಾನ ಜೀರ್ಣೋದ್ಧಾರ ಒಂದುಂಡು ಒರಿ ಒಂಜಿ ಮೂರ್ತಿಡ ಪ್ರಶ್ನೆ ಕೇನ್ವೆಗೆ ಇನಿ ದೇವಸ್ಥಾನದ ನಿರ್ಮಾಣ ಒಂಜೇ ಶಿಲಾಮಯನ ಕಲ್ಲಡು ನಿರ್ಮಾಣ ಆಪುಂಡು ಇನ್ನು ದೇವಸ್ಥಾನದ ಸುತ್ತುಪಡಿ ಪಡು ದೇವಸ್ಥಾನದ ಗೋಪುರ ಪಡು ದೇವಸ್ಥಾನದ ಮೆಟ್ಟಿಲು ಪಡು ಅಂಡ ಆ ದೇವಸ್ಥಾನದ ಉಲೈಡುಪ್ಪನ ಮೂರ್ತಿಗೆ ಮಾತ್ರ ದಾಯೆ ಇನಿ ಪೂಜೆ ಪುರಸ್ಕಾರ ಸಂದುಂಡು ಆ ಮೂರ್ತಿಡ ಒರಿ ಪ್ರಶ್ನೆಗೆ ಏನ್ಬೇಗೆ ಆ ಪ್ರಶ್ನೆಗೆ ಆ ಮೂರ್ತಿ ಪನ್ಕೊಂಡಗೆ ಮೂರ್ತಿ ಬೊಕ್ಕ ಬಾಕಿತ್ತನ ಮಾತ ಇನಿ ಸುತ್ತುಪವಳಿ ಮೆಟ್ಟಲು ಮಾತ ಒಂಜೇ ಶಿಲಾಮಾಯನ ಕಲ್ಲಡು ಇನಿ ಸ್ಥಾಪನೆ ಹಣ್ಣಂದ ಆ ಮೂರ್ತಿಗೆ ದಾಯೆ ಇನಿ ಪೂಜೆ ಪುರಸ್ಕಾರ ಅಂತ ಪನ್ನಾಗ ಆ ಮೂರ್ತಿ ಪನ್ಕೊಂಡು ಇನಿ ಮಾತ ಒಂಜೇ ಕಲ್ಲಡೆ ನಿರ್ಮಾಣ ಹಾಕೊಂಡು ಅಂಡ ಮಾತ ಕಲ್ಲಡೆಲ್ಲ ಆ ಶಿಲ್ಪಿನ ಉಲಿತ ಪೆಟ್ಟು ಇನಿ ಮೂರ್ತಿ ಆದ ಎಂಜಿ ಸುಂದರವಾಯಿನ ಮುಂಜಿ ಮೂರ್ತಿ ಆದ ಎನ್ನ ಲಕ್ಕದಂತ ಹಿಡ್ದಾಂಡ ಎನ್ನ ಕಣ್ಣದ ಅರದು ಕಾರದ ಉಗುರು ಮುಟ್ಟ ಬಾರಿ ಪೆಟ್ಟು ತಿಂದು ಈ ಸುಂದರವಾಯಿನ ಮೂರ್ತಿಯನ್ನು ಆತೆಯಿಂದ ಪನ್ಪುನ ಪಾತೆರನು ಆ ಮೂರ್ತಿ ಪನ್ಪುಣಿಗೆ ಅಂಚಾದ ಎಂಕಿ ಪೂಜ್ಯ ಪುರಸ್ಕಾರ ಚಂದದ್ದು ಇನಿ ಆ ಮೂರ್ತಿಲು ಪನ್ಪುಣಿಗೆ ಅಂಚಾದ ದೇವಮೂಲ್ಯನ್ನೇ ಇನ್ನು ಪಂಡೇರಿ ಒಂಜಾತ್ ದೈವಸ್ಥಾನದ ಪುನರ್ನಿರ್ಮಾಣ ಆವಡ್ದಾಂಡ ಆ ಪರಿಸರ ಉಡುಪನಕ್ಕಲ ಮಾತ ಮನಸ್ಸುಲ ಬಾರಿ ಪರಿಪೂರ್ಣತೆ ಉಪ್ಪಡು ಒಂಜಿ ದೇವಸ್ಥಾನ ಗೀತನಂಕ ಮಾತು ಗೊತ್ತಿದ್ದಲಕನೆ ಜಾಗದ ಕೊರತೆ ಇತ್ತಂದಂಡ ಜಾಗೆ ಐಕೆ ಎತ್ತು ಜಾಗೆ ಬೋಡು ಒಂಜಿ ವಾಸ್ತುಶಿಲ್ಪಿ ಪನ್ಪೇರು
ಐಕೊಂದು ಈತ ವಿಸ್ತೀರ್ಣದ ಜಾಗ ಇತ್ತನ ಮಾತ್ರ ಈತ ದೈವ ದೇವರನ್ನ ಪ್ರತಿಷ್ಠಾಪನೆ ಮಲ್ಪರಕ್ಕೆ ಸಾಧ್ಯ ಆಪಣದು ಪನ್ಪಿನ ಆ ಪಾತ್ರ ಪನ್ನಾಗ ಇನಿ ಮೂಲ್ಯನ್ನೇ ಪಂಡರಿ ಆರ್ನ ಪೂರ್ವಜರಡ ಇನಿ ಕೇನ್ನಗ ಆ ಜಾಗನ ಜೈನ ಸನ್ಸ್ ಕೊರ್ಕ ಅಂತ ಪನ್ಪನ ಪಾತ್ರನ ಪಂಡರಿಗೆ ಅವ್ರ ಉಲ್ಲೇಖ ಮಲ್ಲೇರಿ ಅಂಚಾದ ದೇವಸ್ಥಾನದ ಮಾತ ವಾಸ್ತುಶಿಲ್ಪಿ ಕೊಂತದ್ದು ಐನು ಮಾತ ತೂನಾಗ ಐಕೊಂಜಿ ಎಲ್ಪ ಸೆನ್ಸ್ ಜಾಗೆ ಬೋಡ ಪನ್ಪಿನ ಪಾತ್ರನ ಪಂಡೇರಿ ಅಂಡ್ ಆರು ಪಂಡ್ಲೆಕ್ಕನೆ ಆ ಒಂದು ಈತ ಪೊರ್ಲದ ದೇವಸ್ಥಾನ ನಿರ್ಮಾಣ ಅವಡನಾಡ ಒಂಜಾತ ಜಾಗದ ಕೊರತೆ ಇತ್ತನಂಚಿನ ಸಂದರ್ಭಗಳು ಇನಿ ಜಾಗ್ಯದ ಮೌಲ್ಯ ಆರು ಕೊರತನಂಚಿನ ಜಾಗ್ಯದ ಮೌಲ್ಯ ಇನಿ ಕೋಟಿಗೆ ಸಮಾನವಾಯಿನಂಚಿನ ಮೌಲ್ಯ ಇತ್ತನ 28 ಸೆನ್ಸ್ನ ಆರು ಜಾಗ ಕೊರಪುನ ಮುಖೇನ ಒಂದು ವಿಶಾಲವಾಯಿನಂಚಿನ ಮನೋಭಾವನ ವ್ಯಕ್ತಪಡಿಸಿ ನಡೆದಾದ್ರೆ ಇನಿ ಈತ ಪೊರ್ಲದ ಒಂದು ದೇವಸ್ಥಾನ ನಿರ್ಮಾಣ ಅವರಿಗೆ ಸಾಧ್ಯ ಉಂಟು ಇನಿ ಮಸ್ತ್ ತಿಕ್ಕಡೆ ದೈವಸ್ಥಾನ ನಿರ್ಮಾಣ ಆದಿತ್ತಂಡ್ರಿ ಮಸ್ತ್ ಇನಿ ಕೂಡು ಕುಟುಂಬ ಅಕ್ಕನ ಕುಟುಂಬದ ದೇವಸ್ಥಾನಗೆ ಇನ್ನು ಪೋದು ತೂನಗ ಒಂಜಾತ 5 ಎಕರೆನ 100 ಎಕರೆನ ಇತ್ತನಂಚಿನ ಕಾಲಘಟ್ಟಡು ಇನ್ನು ಭೂಮಸೂದೆ ಬತ್ತನಂಚಿನ ಕಾಲದ್ದು ಇನ್ನು ಆ ಕುಟುಂಬದ ಅಕ್ಕನ ಜೋಕುಲು ಆ ಒಂಜಿ ನೆಕ್ ಏನಿ ಭೂಮಸೂದೆಗೆ ಅರ್ಜಿ ಪಾಡ್ದು ಆ ಜಾಗೇನ ಮಾತ್ರ ದೇವಸ್ಥಾನದ ಕಾರ್ಯಲು ಮಲ್ಪರೆಗೆ ಸಾಧ್ಯ ಜಾನಂಚಿನ ಪರಿಸ್ಥಿತಿನ ಇನ್ನು ಯಥೇತ ಕಡೆ ನಮ್ಮ ಇನಿ ತೂವಂದಿಲ್ಲ ಅಂಚಿನಲ್ಪ ಇನಿ ಮೂಲ್ಯನ್ನೇರೆ ಕಾರಣ ಒಂಜಿ ನೇತೃತ್ವಡು ಇನಿ ಈ ಭಾಗಡ್ ಜಾಗೇನ ಬಡ್ದು ಕೊರಪಿನ ಮುಖೇನ ಈತ ಪೊರ್ಲದ ದೇವಸ್ಥಾನಗಳು ಇನ್ನು ಅವರಿಗೆ ಸಾಧ್ಯ ಉಂಡು ಅಂಚಾದ ಇನಿ ಈ ಒಂಜಿ ಪುಣ್ಯದ ಕಾರ್ಯಕ್ರಮ ಇನಿ ಎಕಡೆ ಪನ್ಲೆಕ್ಕನೆ ಒಂಜಾತೆ ಕಷ್ಟ ಬರ್ತದೆ ಶ್ರಮದಾನ ಮಲ್ತನಂಚಿನ ಜವನೇರು ಪೂರ್ಣ ಪ್ರಮಾಣದ ಉಳ್ಳ ಒಂಜಿ ಅಪೇಕ್ಷೆ ಇಜ್ಜಂದೆ ಇನಿ ಬೇಲೆಗೆ ಪೊಪ್ಪಲ್ಲ ಬೇಲೆ ಬಡ್ದು ಈ ದೇವಸ್ಥಾನದ ಪುನರುತ್ಥಾನಡು ಇನಿ ಅಕ್ಲ ಕಾರ್ಯನು ಕೆಲಸವನ್ನು ಮಲ್ದೇರಿ ಖಂಡಿತವಾದ್ರೆ ಅಕ್ಲಿಗೆ ಆ ಪುಣ್ಯದ ಕೆಲಸ ಮಲ್ತನಿಗೆ ಖಂಡಿತವಾದ್ರೆ ಆ ದೈವದ ಶಕ್ತಿಲಿನ ಸಂಪೂರ್ಣವಾಯಿನ ಅನುಗ್ರಹ ಚಿಕ್ಕರೆ ಉಂಡು ಬಂದರೆ ಬರೀ ಸಂತೋಷ ಒಂದು ಅಂಚಾದ ಇನ್ನಿತ ಈ ಕಾರ್ಯಕ್ರಮಡು ಅಕ್ಕಲ ಒಟ್ಟಿಗೆ ನಂಕಲ ಈ ವೇದಿಕೆಡೆ ಪಾಲ್ದೆತನ ಮುಖಾಂತರ ಈ ದೈವಲಿನ ಪೂರ್ಣ ಆ ಒಂಜಿ ಅನುಗ್ರಹದ ಪಾತ್ರ ಸಾಧ್ಯ ಆಗ್ತದೆ ಅಂಚಾದ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಯಾನು ಹೆಚ್ಚಿಗೆ ಪಾತ್ರ ಬಂದು ನನಾತ್ ಇನಿ ಪಾತ್ರ ಜನ ಉಳ್ಳೇರಿ ಅಂಚಾದ ಬೇತೆ ಕಾರ್ಯಕ್ರಮ ಇತ್ತು ನಡೆದಾದ್ರ ಇನ್ನಿತ ದಿನ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಲೆತ್ತದ ಪಾತ್ರ ಅವಕಾಶ ಮಲ್ತುಕೊರ್ನಂಚಿನ ಮುಲ್ತ ನಮ್ಮ ಮೂಲ್ಯಣ್ಣರಿಗೆ ಬೊಕ್ಕ ಮಾತ ಈ ಕಮಿಟಿದ ಪದಾಧಿಕಾರನಾಗಲಿ ಸೇರಿದನಂಚಿನ ಮಾತರಿಗಳ ವಂದನೆ ಸಲ್ಲಿಸೋದು ಎನ್ನ ಪಾತ್ರ ಅಂತ ಜೈ ಹಿಂದ್ ಜೈ ಭಾರತ್ ಮಾತ ಕ್ಷೇತ್ರ ಉಂಡಾನಗ ಜವನ್ಯರ್ನ ಕೂಟ ರಾತ್ರಿ ಪಗಲಿಂದ ಬೆಂದಿನೆಂಚಿನ ಬಗೆಟ್ಟು ಬಾರಿ ಪೊರ್ಲುದ ಅಭಿಮಾನದ ಪಾತ್ರದೊಟ್ಟಿಗೆ ಈ ಕ್ಷೇತ್ರದ ಉಚ್ಚೆರಡು ಪಾಲ್ದೊತ್ತನ್ನು ಒಂದು ಸೌಭಾಗ್ಯ ಪನ್ಪುನ ಅಭಿಮಾನನು ಆರ್ನ ಪಾತ್ರಡು ವ್ಯಕ್ತಪಡಿಸಿನಂಚಿನ ಚಂದ್ರಶೇಖರ್ ಉಚ್ಚಿ ಅರಿಗೆ ತಾಟಿ ಕೊಟ್ಟದು ವಂದನೆ ಗುರುಕ ವೇದಿಕೆಡು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಉಪಸ್ಥಿತುಳ್ಳೇರು ನಮ್ಮ ಕ್ಷೇತ್ರದ ಪ್ರತಿ ಚಟುವಟಿಕೆಗೂ ಉಳಿಯ ಕ್ಷೇತ್ರದ ಚಟುವಟಿಕೆಗೆ ಪ್ರೋತ್ಸಾಹ ಕೊರೊಂದು ಬತ್ತಿನಾರು ವಿದ್ಯಾರತ್ನ ಸಂಸ್ಥೆದ ಮುಖೇನ ಶಿಕ್ಷಣ ತಜ್ಞರಾದ ಶಿಕ್ಷಣದ ನೇತೃತ್ವವನ್ನು ವಹಿಸಿನಾರು ಸಂಸ್ಕೃತಿದ ಪರಿಚಯ ಮಂತು ಕೊರ್ನಾರು ರಾಜಕೀಯ ಸಾಂಸ್ಕೃತಿಕ ನಿರಟ್ಟು ಎಡ್ಡೆ ಬೇಲೆವೆನ್ನೊಂದು ಪುನಃ ಧಾರ್ಮಿಕ ಕ್ಷೇತ್ರಕ್ಕೆ ಪ್ರೋತ್ಸಾಹ ಮಂತೊಂದು ಪುನಃ ಇಂಚಿನ ಎತೋ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಮುತಾಲಿಕೆ ವಹಿಸಿದಿತ್ತಿನ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಆರ್ನ ಪ್ರೀತಿದ ಪಾತ್ರಗಳೊಂದು ಈ ಮೂಲಕ ಭಿನ್ನಯ ಬಹಳ ಸುಂದರವಾಗಿ ಶ್ರೀ ಒಳಚಿತ್ತಾಯ ವ್ಯಾಘ್ರ ಚಾಮುಂಡಿ ಮತ್ತು ಪರಿವಾರ ಶಕ್ತಿಗಳ ಪುನರ್ ಪ್ರತಿಷ್ಠೆ ಆಗಿದೆ. ಈಗಾಗಲೇ ದೇವಮೂಲ್ಯನವರು ಈ ಒಂದು ಕ್ಷೇತ್ರದ ಹಿನ್ನೆಲೆಯನ್ನು ನಮಗೆಲ್ಲರಿಗೂ ಕೂಡ ತಿಳಿಯುವ ರೀತಿಯಲ್ಲಿ ಹೇಳಿದ್ದಾರೆ. ಬಹಳ ಕಾರಣಿಕದ ಈ ಒಂದು ದೇವದೇವರ ಕ್ಷೇತ್ರ, ಅದು ಕೂಡ ನಾವಿವತ್ತು ಬೇರೆ ಬೇರೆ ದೇವಸ್ಥಾನಗಳ ಬ್ರಹ್ಮಕಲಶ ಇನ್ನಿತರ ಕೆಲಸ ಕಾರ್ಯಗಳಲ್ಲಿ ಭಾಗವಹಿಸುವಾಗ ನೋಡ್ತೀವಿ. ಹೊಸದಾಗಿ ನಿರ್ಮಾಣವಾಗುವಂತಹ ದೇವಸ್ಥಾನಗಳನ್ನು ಕೂಡ ನಾವು ನೋಡ್ತೀವಿ. ಆದರೆ ಒಂದು ರೀತಿಯಲ್ಲಿ ಭೂಗತವಾಗಿ ಅಥವಾ ಅಜೀರ್ಣಾವಸ್ಥೆಯಲ್ಲಿರ್ತಕ್ಕಂಥ ದೇವಸ್ಥಾನಗಳನ್ನು ಪುನರುಜ್ಜೀವನಗೊಳಿಸುವಂಥ ಕೆಲಸ ಅದು ಬಹಳ ಪವಿತ್ರವಾದು. ಆ ಕ್ಷೇತ್ರಕ್ಕೆ ಇವತ್ತು ನಾವು ಯಾವುದೇ ರೀತಿಯಲ್ಲಿ ಅದು ಜಾತಕ ಅಥವಾ ಇನ್ನಿತರ ಜ್ಯೋತಿಷ್ಯ ಚಿಂತನೆ ಮಾಡಿದ ಕೂಡ
ಕಂಡುಬರುವಂಥದ್ದು. ನಿಮ್ಮ ಊರಿನಲ್ಲಿರತಕ್ಕಂಥ ದೇವರ ಆ ಒಂದು ಕ್ಷೇತ್ರ ಪುನರುಜ್ಜೀವನ ಆಗಬೇಕು, ಆದಾಗ ಆ ಊರಿಗೆ ಕ್ಷೇಮ ಎನ್ನುವಂಥದ್ದು. ಆ ನಿಟ್ಟಿನಲ್ಲಿ ಇವತ್ತು ಶ್ರೀ ಒಳಚಿಲತ್ತಾಯ ವ್ಯಾಘ್ರಚಾಮುಂಡಿ ಮತ್ತು ಪರಿವಾರ ಶಕ್ತಿಗಳ ಪುನರ್ ಪ್ರತಿಷ್ಠೆ ಆಗಿರುವಂಥದ್ದು ಈ ಊರಿನ ಸಜ್ಜನ ಬಂಧುಗಳ ಪುಣ್ಯವೇ ಸರಿ ಅಂತ ನಾನಾದರೂ ಭಾವಿಸ್ತೇನೆ. ಇವತ್ತು ಉಳ್ಳಾಲ ಉಳಿಯದ ನಾನು ದಿನನಿತ್ಯ ಪ್ರಾರ್ಥನೆ ಮಾಡುವಾಗ ಸ್ಮರಣೆ ಮಾಡುವಂತಹ ಕ್ಷೇತ್ರಗಳಲ್ಲಿ ಉಳಿಯದ ಕ್ಷೇತ್ರವು ಕೂಡ ಒಂದನೇ. ಆದ್ದರಿಂದ ಅಂಥ ಒಂದು ಕಾರಣಿಕದ ಕ್ಷೇತ್ರದ ಒಂದು ಸಂಬಂಧದ ಇರತಕ್ಕಂಥ ಈ ಒಂದು ಜಾಗ ದೇವರ ಪ್ರತಿಷ್ಠೆ ಆಗಬೇಕು ಅಂತ ಅಂದರೆ ಇದಕ್ಕೆ ಜಾಗ ಬಹಳ ಮುಖ್ಯ. ಒಂದು ಕಡೆ ದೇವಸ್ಥಾನವನ್ನು ಸಾನ್ನಿಧ್ಯವನ್ನು ನಿರ್ಮಾಣ ಮಾಡಬೇಕು ಅಂತ ಆದರೆ ಆ ಜಾಗ ಎಷ್ಟು ಮೌಲ್ಯ ಇದೆ ಅಂತ ಹೇಳಿದ್ರೆ ಈಗ ಈ ಭಾಗದಲ್ಲಿ ನೋಡಿದಾಗ ಬಹಳಷ್ಟು ಮೌಲ್ಯ ಇದೆ. ಆದರೂ ಕೂಡ ಆ ದೇವರಿರ್ತಕ್ಕಂಥ ಒಂದು ನಂಬಿಕೆ, ಆ ಒಂದು ಶ್ರದ್ಧೆಯ ಮೂಲಕ ನಮ್ಮ ಮೂಲನವರ ಕುಟುಂಬದವರು ಈ ಜಾಗವನ್ನು ಅದಕ್ಕೆ ಉದಾರವಾಗಿ ಬಿಟ್ಟುಕೊಟ್ಟದ್ರಿಂದ ಈ ಒಂದು ಸುಂದರವಾದಂಥ ಒಂದು ದೇವಸ್ಥಾನ ನಿರ್ಮಾಣ ಆಗಲಿಕ್ಕೆ ಸಾಧ್ಯತೆ ಆಗಿದೆ. ಅದರಲ್ಲೂ ಕೂಡ ಈ ಊರಿನ 3 ತಿಂಗಳಲ್ಲಿ ಆ ಒಂದು ಕೊರೋನಾ ಸಂದರ್ಭದಲ್ಲಿ ಆಗಿ ಉಳಿದಂಥ ಈಗ 3 ತಿಂಗಳಲ್ಲಿ ಆದಷ್ಟು ಶೀಘ್ರದಲ್ಲಿ ಈ ಕ್ಷೇತ್ರ ಇಷ್ಟು ಒಳ್ಳೆಯ ರೀತಿಯಲ್ಲಿ ಪ್ರತಿಷ್ಠೆ ಆಗಿದೆ ಅಂತ ಹೇಳಿದ್ರೆ ಇದರಲ್ಲಿ ಖಂಡಿತವಾಗಿಯೂ ದೇವರ ಆ ಕಾರಣಿಕ ಹಿಂದಿನಿಂದ ಆ ಶಕ್ತಿಯನ್ನು ಕೊಟ್ಟದ್ರಿಂದ ಕೆಲಸವನ್ನು ಮಾಡಲಿಕ್ಕೆ ಸಾಧ್ಯತೆ ಆಗಿದೆ. ಯಾರೆಲ್ಲ ಈ ಒಂದು ಕ್ಷೇತ್ರದ ನಿರ್ಮಾಣ ಕಾರ್ಯದಲ್ಲಿ ಪಾಲ್ಗೊಂಡು ಆ ಕೆಲಸವನ್ನು ಮಾಡಿದ್ದಾರೆ ಅವರೆಲ್ಲರಿಗೂ ಕೂಡ ಶ್ರೀದೇವರು ಅವರು ಮಾಡತಕ್ಕಂಥ ಉದ್ಯೋಗ ವ್ಯವಹಾರದಲ್ಲಿ ಒಳ್ಳೆಯ ಒಂದು ಆಶೀರ್ವಾದವನ್ನು ಶ್ರೀದೇವರು ಮಾಡಲಿ ಅಂತ ಸಂದರ್ಭದಲ್ಲಿ ದೇವರಲ್ಲಿ ಪ್ರಾರ್ಥನೆ ಮಾಡುತ್ತಾ ಬಹಳಷ್ಟು ಜನ ತಾಯಂದಿರು ಇಲ್ಲಿ ಸೇರಿದ್ದೀರಿ. ನಮಗೆ ಬಹಳ ಮುಖ್ಯವಾಗಿ ಇವತ್ತು ಯಾವುದೇ ಒಂದು ಧಾರ್ಮಿಕ ಸಾಮಾಜಿಕ ಕಾರ್ಯಕ್ರಮ ಆಗುವಾಗ ಅಲ್ಲಿ ತಾಯಂದಿರ ಭಾಗವಹಿಸಿಕೆ ಇದ್ದಾಗ ಮಾತ್ರ ಆ ಸಭೆ ಸಮಾರಂಭ ಚಂದವೆನಿಸುವಂಥದ್ದು. ಇವತ್ತು ಮಕ್ಕಳು ಕೂಡ ಇಲ್ಲಿ ಭಾಗವಹಿಸಿದ್ದಾರೆ. ಬಹಳ ಮುಖ್ಯವಾಗಿ ಇದು ಆಗಬೇಕಾದ್ದು ನಮ್ಮ ಧಾರ್ಮಿಕ ನಂಬಿಕೆಗಳು ಅಥವಾ ನಮ್ಮ ಈ ದೈವಿ ಶಕ್ತಿಗಳನ್ನು ಮುಂದುವರಿಸಬೇಕಾದಂಥ ಕೆಲಸ ಕಾರ್ಯಗಳು ಯಾರು ಮಾಡಬೇಕು ಅಂತ ಹೇಳಿದ್ರೆ ನಮ್ಮ ಮುಂದಿನ ಪೀಳಿಗೆ ಮಾಡಬೇಕು ಅಂತ ಆದರೆ ಅವರಿಗೂ ಕೂಡ ಒಂದು ರೀತಿಯಾದ ಧಾರ್ಮಿಕ ಮನೋಭಾವನೆಯನ್ನು ಕಳಿಸಿಕೊಡುವಂಥ ಅವಶ್ಯಕತೆ ಈಗಿನ ಕಾಲಘಟ್ಟದಲ್ಲಿದೆ. ಯಾವತ್ತೂ ಕೂಡ ನಾವು ದೇವಸ್ಥಾನಕ್ಕೆ ಹೋದಾಗ ನಾವು ಒಬ್ಬರೇ ಹೋಗುವಂಥದ್ದಲ್ಲ. ನಮ್ಮ ಮನೆಯವರು, ನಮ್ಮ ಮನೆಯ ಮಕ್ಕಳು, ನಮ್ಮೆಲ್ಲರನ್ನು ಕೂಡ ಸೇರಿಸಿಕೊಂಡು ಹೋದಾಗ ಅದರ ಚಂದನೇ ಬೇರೆ. ಆ ರೀತಿಯಾಗಿ ಬಹಳಷ್ಟು ಜನ ಇವತ್ತು ಈ ಕಾರ್ಯಕ್ರಮದಲ್ಲಿ 2-3 ದಿವಸದಿಂದ ಬಂದು ಭಾಗವಹಿಸಿ ಈ ಕಾರ್ಯಕ್ರಮ ಯಶಸ್ವಿಗೊಳಿಸಿದ್ದೀರಿ. ಬ್ರಹ್ಮಕಲಶ ಆಗಿದೆ, ಒಳ್ಳೆಯ ಒಂದು ಸಾನ್ನಿಧ್ಯ ವೃದ್ಧಿಯಾಗಿದೆ. ಇದು ಇನ್ನಷ್ಟು ವೃದ್ಧಿಯಾಗಿ ನಮ್ಮ ಇಡೀ ಒಟ್ಟು ಜೀವನ ಒಳ್ಳೆಯದಾಗಬೇಕು ಅಂತಾದರೆ ನಾವು ಈ ಪರಿಸರದವರು ದಿನನಿತ್ಯ ಬಂದು ಶ್ರೀ ದೇವರ ಗಂಧ ಪ್ರಸಾದವನ್ನು ಸ್ವೀಕರಿಸಿದಾಗ ಮತ್ತಷ್ಟು ಸಾನ್ನಿಧ್ಯ ವೃದ್ಧಿಯಾಗ್ತದೆ. ಇವತ್ತಿನಿಂದ ಈ ದೇವಸ್ಥಾನದ ಕಾರ್ಯಕ್ರಮ ಇನ್ನೂ ಪ್ರಾರಂಭ ಆಗ್ತಾ ಇದೆ. ಎಲ್ಲವೂ ಕೂಡ ಶ್ರೀದೇವರ ಆ ಒಂದು ಆಶೀರ್ವಾದದಿಂದ ಎಲ್ಲ ಒಳ್ಳೆ ರೀತಿಯಲ್ಲಿ ಕೆಲಸ ಸುಗಮವಾಗಿ ನೆರವೇರಲಿ ಅಂತ ಹೇಳುತ್ತಾ ಬಹಳ ಒಂದು ಶ್ರದ್ಧೆಯಿಂದ ಈ ಒಂದು ಕೆಲಸವನ್ನು ಮಾಡಿದ್ರಿಂದ ದೇವಸ್ಥಾನದ ನಿರ್ಮಾಣ ಆಗಿದೆ. ಯಾರೆಲ್ಲ ಭಾಗವಹಿಸ್ತಾರೆ ಎಲ್ಲರಿಗೂ ಕೂಡ ದೇವರು ಒಳ್ಳೆಯ ಆರೋಗ್ಯ ಆಯುಷ್ಯವನ್ನು ಒದಗಿಸಲಿ ಅಂತ ಈ ಸಂದರ್ಭದಲ್ಲಿ ಮತ್ತೊಮ್ಮೆ ದೇವರಲ್ಲಿ ಪ್ರಾರ್ಥನೆ ಮಾಡುತ್ತಾ ನನ್ನನ್ನು ಕೂಡ ಈ ಒಂದು ವೇದಿಕೆಗೆ ಬಂದು ಒಂದೆರಡು ಮಾತನಾಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಂಥ ಎಲ್ಲರಿಗೂ ಕೂಡ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ನನ್ನ ಮಾತುಗಳನ್ನು ನಿಲ್ಲಿಸ್ತೇನೆ. ಧನ್ಯವಾದ. ಕೊಡಿದ ದಿನನೇ ರವೀಂದ್ರಣ್ಣ ಸಬಟ್ಟು ಬತ್ತೆ ಸೇರುವರು ಪನ್ಪುನ ಆಸೆ ಇಟ್ಟ ಆಂಡ ಕಾರಣಾಂತರಗರ ಬರೆಯರಾಯ್ಚಿ ರವೀಂದ್ರಣ್ಣ ಬೈಜರತ ಪನ್ಪುನಂಚಿನ ಬೇಜರಿತ್ತಲು ಇನಿ ಆರು ಬತ್ತದು ಬಾರಿ ಪ್ರೋತ್ಸಾಹದಾಯಕವಾಯಿನಂಚಿನ ಪಾತ್ರ ಪಂಡೇರು ಕ್ಷೇತ್ರದ ನಡತಿನಂಚಿನ ಮಾತ ಬೇಲೆದ ಬಗೆಟ್ಟು ಅಭಿಮಾನವನ್ನು ವ್ಯಕ್ತಪಡಿಸ್ಯಾರು. ಅರೆಗೆ ನಮ್ಮ ಮಾತೆಲ್ಲ ತಾಟಿ ಕೊಟ್ಟದು ವಂದನೆ ಕೊರಕ ರವೀಂದ್ರ ಶೆಟ್ಟಿ ಉಳಿದು ಬಂದುಲೆ ವೇದಿಕೆಡು ಗುರು ಸದೃಶರು ಕುಡ್ಲದ ಕಾಲೇಜು ಬುಕ್ಕ ತಾಂತ್ರಿಕ ಶಿಕ್ಷಣ ಇಲಾಖೆದ ಹೆಚ್ಚುವರಿ ನಿರ್ದೇಶಕರಾಯಿನ ಪ್ರೊಫೆಸರ್ ರಾಜಶೇಖರ್ ಹೆಬ್ಬಾರ್ಪಿ ಉಪಸ್ಥಿತಿಯುಳ್ಳರು. ಈ ಕ್ಷೇತ್ರದ ಜವನರ ಕೂಟದೊಟ್ಟಿಗೆ ಹಿರಿಯಕನೊಟ್ಟಿಗೆ ಸಂಬಂಧ ಒಪ್ಪುನಾರು ಇಂಚಿನ ಕಾರ್ಯಕ್ರಮಕ್ಕೂ ಪ್ರೋತ್ಸಾಹ ಮಾಡ್ಪುನಾರು. ಆರ್ನ ಗುರುವಚನ ಕೊರಡೊಂದು ಪ್ರಾರ್ಥನೆ. ನಾವೊಂದು ಸಂಕಲ್ಪ ಅಂತೇಳಿ ಮಾಡ್ತೇವೆ. ಮನಸಂಕಲ್ಪ ದೊಡ್ಡ ಸಂಕಲ್ಪ, ಮನಸ್ಸಂಕಲ್ಪ. ವೈದಿಕ ಕ್ರಮ ಸಂಕಲ್ಪ ಬೇರೆ. ವೈದಿಕ ಸಂಕಲ್ಪದಲ್ಲಿ ಹೇಳ್ತೇವೆ ನಾವು ಭರತ ವರ್ಷೆ, ಭರತಖಂಡೆ, ಜಂಬೂದ್ವೀಪೆ, ಪಶ್ಚಿಮ ತೀರೆ, ಪರಶುರಾಮ ಕ್ಷೇತ್ರ ಹೇಳ್ಕೊಂಡು ಬರ್ತೇವೆ ನಾವು. ಯಾಕೆ ಹೇಳ್ತೇವೆ ಅಂತ ಹೇಳಿದರೆ ನಮಗದ್ರ ಬಗ್ಗೆ ಅನುಭೂತಿ ಬೇಕು. ಈ ಪರಶುರಾಮ ಕ್ಷೇತ್ರದಲ್ಲಿ
ಪ್ರತಿ ಒಂದು ಕಟ್ಟೆಗೂ ಇತಿಹಾಸ ಇದೆ, ಒಂದು ಮನೆಗೂ ಇತಿಹಾಸ ಇದೆ. ಸ್ಥಳ ಪುರಾಣ ಅಂತ ಹೇಳ್ತಾರೆ. ಪುರಾಣ ಅಂದರೆ ಈಗಿನ ಮಕ್ಕಳಿಗೆ ಬೇಡ ಪುರಾಣ, ಅದು ಹಿಂದೆಂಥ ಪುರಾಣ ಅಂತ ಹೇಳ್ತಾರೆ. ಪುರಾಣ ಅಂತ ಹೇಳಿದರೆ ಪುನರಪಿ ನಮ, ಅದು ಹಳತ್ತಾದರೂ ಹೊಸ್ತದು. ಕೇಳುವಾಗ ಒಂದು ಪ್ರತಿಯೊಬ್ಬರಿಗೂ ಪುರಾಣ ಇರ್ತದೆ, ಆದರೆ ಆ ಸ್ಥಳ ಪುರಾಣ ಉಂಟಲ್ಲ ಅದನ್ನು ತಿಳ್ಕೊಳ್ಬೇಕು ನಾವು. ಈ ಊರಿಗೆ ಪ್ರತಿಯೊಂದು ಊರಿನ ಹೆಸರಿಗೆ, ಮನೆತನದ ಹೆಸರಿಗೆ, ಎಲ್ಲದಕ್ಕೂ ಒಂದು ಇತಿಹಾಸ ಅನ್ನುವಂಥದ್ದು ಇರ್ತದೆ. ಅದು ನಮ್ಮ ಮಕ್ಕಳು, ಯುವ ಜನತೆ ಅರ್ಥ ಮಾಡ್ಕೊಳ್ಬೇಕು. ಇತ್ತೀಚೆಗೆ ಸುವರ್ಣ ಮಹೋತ್ಸವ ವರ್ಷ 75ನೇ ವರ್ಷ ಆಚರಣೆ ಮಾಡಿತ್ತು ನಮ್ಮ ನರೇಂದ್ರ ಮೋದಿಯವರು. ಭಾಳ ಚಂದದಲ್ಲಿ ಅದನ್ನು ಮಾಡಿಕೊಟ್ರು ನಮಗೆ. ಯಾಕೆ ಮಾಡಿಕೊಟ್ರು ಅಂತ ಹೇಳಿದ್ರೆ, ಪ್ರತಿ ಗಲ್ಲಿಯ ಇತಿಹಾಸ, ಊರಿನ ಇತಿಹಾಸ, ಓಣಿಯ ಇತಿಹಾಸ ಎಲ್ಲ ನಾವು ತಿಳ್ಕೊಳ್ಬೇಕು. ನಮ್ಮನ್ನು ಯಾರು ನಮ್ಗೆ ನೋವು ಕೊಟ್ಟರು, ನಮ್ಮನ್ನು ಯಾರು ಈ ದುಸ್ಥಿತಿ ತಂದಿಟ್ಟರು, ಇದನ್ನೆಲ್ಲ ನಾವು ತಿಳ್ಕೊಂಡ್ರೆ ಮಾತ್ರ ಇತಿಹಾಸ ಅಧ್ಯಯನ ಬೇಕಾಗ್ತದೆ. ಹಾಗಾಗಿ ಇವತ್ತು ಈ ಪುಣ್ಯ ಕ್ಷೇತ್ರದಲ್ಲಿ ದೇವರನ್ನು ಜೀರ್ಣೋದ್ಧಾರವನ್ನು ಮಾಡಿ ಅದರ ಕಲೆಯನ್ನು ಏರಿಸಿ ಈ ಗ್ರಾಮ ನಂಬಿ ಈ ದೇವರನ್ನು ನಂಬಿದವರಿಗೆ ಒಳ್ಳೆಯದನ್ನು ಉಂಟು ಮಾಡು, ಮಕ್ಕಳಿಗೆ ಮಕ್ಕಳಿಗೆ ಉತ್ತರೋತ್ತರವನ್ನು ಉಂಟು ಮಾಡುವಂಥದ್ದು ಪ್ರಾರ್ಥನೆಯನ್ನು ಇವತ್ತು ಮಾಡಿಕೊಂಡಿದೆ. ನಾನು 3 ವಿಚಾರ ಹೇಳಿ ನನ್ನ ಮಾತಿಗೆ ತೆರೆಯನ್ನು ಹೇಳ್ತೇನೆ. ಮನುಷ್ಯ ಜನ್ಮ ಸುಮ್ಮನೆ ಬರುವುದಿಲ್ಲ. ಯಾಕೆ ಮನುಷ್ಯ ಜನ್ಮ ದೇವರು ಕೊಡ್ತಾನೆ ಅಂತ ಹೇಳಿದರೆ, ಹಿಂದಿನ ಜನ್ಮದಲ್ಲಿ ಮಾಡಿದ ಪಾಪಗಳನ್ನೆಲ್ಲ ತೊಳೆದು ಮೋಕ್ಷವನ್ನು ಪಡೆಯಲಿಕ್ಕೆ ಮನುಜನ್ಮವನ್ನು ಕೊಡುವಂಥದ್ದು. ನಾವು ದೈವಭಕ್ತರಾಗಿರಬೇಕು, ಗಾಡ್ ಫಿಯರಿಂಗ್, ದೇವರ ಬಗ್ಗೆ ನಮಗೆ ಬಹಳ ಗೌರವ ಬೇಕು, ಹೆದರಿಕೆ ಬೇಕು, ಪುಣ್ಯ ಕೆಲಸ ಮಾಡಬೇಕು. ಸ್ವಾರ್ಥವಿಲ್ಲದ ಬದುಕು ಸರ್ವಕಾಲಕ್ಕೂ ಶ್ರೇಷ್ಠ. ಈಗೆಲ್ಲ ದೇವಸ್ಥಾನಕ್ಕೆ ಕರಸೇವೆ ಮಾಡಿದರು, ಸ್ವಾರ್ಥವಿಲ್ಲದೆ ಮಾಡಿದ್ದಾರೆ, ಪುಣ್ಯ ಸಂಪಾದನೆ. ದೇವಸ್ಥಾನದಲ್ಲಿ ಎಂಜಲ ತೆಗೆಯುವಷ್ಟು ಶ್ರೇಷ್ಠವಾದ ಕೆಲಸ ಮತ್ತೊಂದಿಲ್ಲ, ತಿಳ್ಕೊಳ್ಬೇಕಿದೆ. 4 ಜನರ ಎಂಜಲು ತೆಗೆದ್ರು ಅಂತಲ್ಲ, ಬಹಳ ಪ್ರೀತಿಯಿಂದ ಮಾಡ್ತೇವೆ ನಾವು ಅದನ್ನು. ಆ ಸೇವಾ ಮನೋಭಾವನೆ ಬೇಕಾಗುತ್ತೆ. ತ್ಯಾಗವಿಲ್ಲದೆ ಯಾವ ಮನುಷ್ಯನಿಗೆ ಯಾವ ಸುಖವೂ ಬರೋದಿಲ್ಲ ಜೀವನದಲ್ಲಿ, ಬೇಕಿದ್ರೆ ನೋಡ್ಕೊಳ್ಳಿ. ನಾವು ಏನು ಮಾಡ್ತೇವೆ, ಅದೆಲ್ಲ ಬಿಟ್ಟು ಎಲ್ಲ ನಮಗೆ ಇರಲಿ, ಇದೆಲ್ಲ ಯಾಕೆ ಮಾಡ್ತಾರೆ, ಊನ ಕಟ್ತೇವೆ ಪ್ರತಿಯೊಂದರಲ್ಲಿ. ಅಂಥವರು ಭಾಳಷ್ಟು ಜನ ಇದ್ದಾರೆ. ಬಟ್ ಅದನ್ನೆಲ್ಲ ಮೀರಿ ಒಂದು ಒಳ್ಳೆಯ ಕಾರ್ಯಕ್ರಮವನ್ನು ಇಲ್ಲಿ ಮಾಡಿದಿರಿ ನೀವು. ನಾನು ಜನ್ಮದ ಬಗ್ಗೆ ಹೇಳಿದರೆ, ನಮ್ಗೆ 2 ಜನ್ಮ ಮನುಷ್ಯನಿಗೆ. 1ನೇ ಜನ್ಮ ನಮ್ಗೆ ಅಪ್ಪ ಅಮ್ಮ ಕೊಡ್ತಾರೆ, ಫಿಸಿಕಲ್ ಬರ್ತ್. ನಾವು ಈ ಭೂಮಿಗೆ ಅವ್ರು ತರ್ತಾರೆ ದೇವರು. ನಾವು ಯಾರು ಅರ್ಜಿ ಹಾಕಿ ಹುಟ್ಟಿದ್ದಲ್ಲ, ಆ ಮನೆಯಲ್ಲಿ ಹುಟ್ಟಿದೆ. ಮನೆತನಕ್ಕೂ ಒಂದು ಇತಿಹಾಸ ಇದೆ, ಒಂದೊಂದು ಜಾತಿಗೂ ಒಂದೊಂದು ಇತಿಹಾಸ ಇದೆ. ಅದನ್ನು ನಾವು ತಿಳ್ಕೊಳ್ಬೇಕಾಗುತ್ತೆ. ಆದರೆ ಒಂದು ತಿಳ್ಕೊಳ್ಬೇಕು, ನನ್ನ ಮನೆಯಲ್ಲಿ ನಾನು ಇಂಥವ, ನಾನು ಈ ಜನಾಂಗದವ, ಬಟ್ ಮನೆಯ ಹೊಸ್ತಿಲು ದಾಟಿದ ಮೇಲೆ ನನಗೆ ರಾಷ್ಟ್ರ ಧರ್ಮ ಮುಖ್ಯ ಆಗುತ್ತೆ. ನನ್ನ ಆಚರಣೆಯನ್ನು ನಾನು ಬಿಡಬಾರ್ದು. ಎಷ್ಟು ಜನ ಸಂಧ್ಯಾ ವಂದನೆ ಮಾಡ್ತಾರೆ, ಎಷ್ಟು ಜನ ತುಳಸಿ ನಮಸ್ಕಾರ ಮಾಡ್ತಾರೆ, ಎಷ್ಟು ಜನ ಸಂಧ್ಯಾ ದೀಪದ ಬಗ್ಗೆ ಹೇಳಿದ್ದಾರೆ. ದಿವಸ ಮನೆಯಲ್ಲಿ ದೇವರ ಎದುರುಗಡೆ ದೀಪ ಹಚ್ಚಿದರೆ ಕಷ್ಟ ಕಾರ್ಪಣ್ಯಗಳು ಮಂಜಿನಂತೆ ಕರಗ್ತವೆ ಅಂತೆ. ಅಪಮೃತ್ಯು ಯೋಗ ಇದ್ರೂ ತಪ್ಪಿ ಹೋಗ್ತದೆ. ಅಷ್ಟು ಸುಮ್ಮನೆ ಸಂಧ್ಯಾ ದೀಪ ತುಳಸಿಕಟ್ಟೆ ಬುಡದಲ್ಲಿ ದೀಪ ಇಡುವುದಿಲ್ಲ. ಇದೆಲ್ಲ ತಿಳ್ಕೊಳ್ಬೇಕಾಗುತ್ತೆ. ನಾನು ಮನುಷ್ಯ ಜನ್ಮದ ಬಗ್ಗೆ ಹೇಳಿದರೆ, ತಂದೆ ತಾಯಿ ನಮಗೆ ಜನ್ಮವನ್ನು ಕೊಡ್ತಾರೆ. ಕಣ್ಣಿಗೆ ಕಾಣುವ ಜೀವಂತ ದೇವತೆಗಳು ತಂದೆ ತಾಯಿಯಲ್ಲಿ ತ್ರಿಮೂರ್ತಿಗಳಿದ್ದಾರೆ, ಅಶ್ವತ್ಥನ ಮರದಲ್ಲಿದ್ದಾರೆ, ಸೂರ್ಯದಲ್ಲಿ ಇದ್ದಾರೆ. ಬೇಕಾದ್ರೆ ತಿಳ್ಕೊಳ್ಳಿ. ನಾವು ಪುಣ್ಯಕ್ಷೇತ್ರಕ್ಕೆ ಹೋಗಲ್ಲ, ಅಪ್ಪ ಅಮ್ಮನಿಗೆ ಸುತ್ತು ಬರಬೇಕು, ಕಾಲಿ ನಮಸ್ಕಾರ ಮಾಡಿದರೆ ಅದೇ ಸಾಕಾಗುತ್ತೆ. ಬಟ್ ಅಪ್ಪ ಅಮ್ಮನಿಗೆ ಎಷ್ಟು ಜನರಿಗೆ ಗೌರವ ಇರ್ತದೆ. ಆದ್ದರಿಂದ 2ನೇ ಜನ್ಮ ನಮಗೆ ಕೊಡುವುದು ನಮಗೆ ಗುರುಗಳು, ದೇವತಾ ಸ್ವರೂಪಿಗಳು. ಒಬ್ಬ ಮನುಷ್ಯ ತನ್ನ ಜೀವಿತಾವಧಿಯಲ್ಲಿ ಗುರುಗಳ ಕೃಪಾ ಕಟಾಕ್ಷಕ್ಕೆ ಒಳ್ಳೆಯದೇ ಆಗುತ್ತೆ. ಗುರುವಿನ ಗುಲಾಮನಾಗದ ತನಕ ನಮಗೆ ಇವತ್ತು ಗುರುಗಳಿದ್ದಾರೆ. ನಮಗೂ ಪ್ರತಿಯೊಬ್ಬರಿಗೂ ಒಬ್ಬರು ಗುರು ಇದ್ದಾರೆ. ಅವ್ರಿಗೆ ನಾವು ಗೌರವವನ್ನು ಕೊಡಬೇಕಾಗುತ್ತೆ. ನಮಗೆ ಬೌದ್ಧಿಕ ಜನ್ಮ, ಇಂಟೆಲೆಕ್ಚುವಲ್ ಬರ್ತ್ ಅಂತ ಹೇಳ್ತಾರೆ, ಅದನ್ನು ಕೊಡೋದು ನಮ್ಮ ಗುರುಗಳು. ಇನ್ನು 3ನೇ ನಮಗೆ ಏನು ಬೇಕು ಕೇಳಿದರೆ, ದೇವರ ಬಗ್ಗೆ ಭಯ, ಭಕ್ತಿ, ಗೌರವ ಬೇಕಾಗುತ್ತೆ. ಬಟ್ ಅದನ್ನೆಲ್ಲ ಬಿಟ್ಟು ನಾವು ಇವತ್ತು ನಮಗೆ ದೇವರುಗಳು ಮುಖ್ಯ ಆಗೋದಿಲ್ಲ. ದೇವಸ್ಥಾನದಲ್ಲಿ ಊಟಕ್ಕೆ ಬನ್ನಿ ಅಂದರೆ ಮಕ್ಕಳು ಬರೋದಿಲ್ಲ ಇವತ್ತು. ಅದು ಬೇಡ, ಆಚೆ ಹೋಗಿ ಅಲ್ಲಿ ಎಂಥದ್ದು ಗೋಬಿ ಮಂಚೂರಿಯೋ ಗೂಬೆ ಮಂಚೂರಿಯೋ ಅದೆಲ್ಲ ಭಾಳ ಸೇರ್ತದೆ ಅವರಿಗೆ. ದೇವಸ್ಥಾನದ ನಾವೆಲ್ಲ ಸಣ್ಣದಿರುವಾಗ ಕೈ ಹಿಡಿದು ಪಂಚಗಿಜ್ಜೆ 2 ಸತಿ, ಈಚೆ ಕೈಯಲ್ಲಿ ಒಂದು ಆಚೆ ಕೈಯಲ್ಲಿ ಕ್ಯೂ ತಪ್ಪಿಸಿ ಹಿಡಿದು ಉಂಟು. ಬಟ್ ಈಗಿನ ಮಕ್ಕಳಿಗೆ ಅದೆಲ್ಲ ಬೇಡ. ಅವ್ರಿಗೆ ಪ್ರಸಾದ ಹೇಗೆ ತಿನ್ನಬೇಕು, ಪಂಕ್ತಿಯಲ್ಲಿ ಹೇಗೆ ಊಟ ಮಾಡಬೇಕು, ಹೇಗೆ ಕೂತ್ಕೊಳ್ಬೇಕು, ಬಾಳೆಹಣ್ಣು ತಿಂದು ಅಲ್ಲೇ ಕಚ್ಚಿ ತಿಂದುಬಿಡ್ತಾರೆ ದೇವಸ್ಥಾನದ ಒಳಗೆ ಅಲ್ಲಿ ಕೊಟ್ಟುಕೊಳ್ಳಿ. ಕೆಲವೊಂದು ಕ್ರಮ ಇರ್ತದೆ. ಶುಚಿತ್ವ ಅನ್ನುವಂಥ ನಮ್ಮ ಈ ಪರಶುರಾಮ ಕ್ಷೇತ್ರದಲ್ಲಿ ಇದೆ. ಹಾಗಾಗಿ ನಮ್ಮ ಕರೋನಾ ಅಷ್ಟು ಹೊಡಿಲಿಲ್ಲ, ಅಷ್ಟು ಬಾಧಿಸ್ತಿಲ್ಲ. ಯಾಕಂದರೆ ನಾವು ಭಾಳ ಏನು ಹೇಳ್ತಾರೆ, ಶುಚಿತ್ವದ ಮಡಿ ನಮ್ಮಲ್ಲಿ ಇತ್ತು. ಹಾಗಾಗಿ ನಾವು ಬದುಕೊಂಡಿದ್ದೇವೆ. ಇವತ್ತೊಂದು ಒಳ್ಳೆಯ ಕಾರ್ಯಕ್ರಮವನ್ನು ನಾವು ಮಾಡಿದ್ದೇವೆ, ಇಲ್ಲಿ ಮಾಡಿದ್ದಾರೆ. ಈ ಕ್ಷೇತ್ರ ಇನ್ನಷ್ಟು ಎತ್ತರಕ್ಕೆ ಬೆಳೀಲಿ, ಕಾರಣಿಕ ಕ್ಷೇತ್ರವಾಗಿ ಬೆಳೆಯಲಿ, ನಂಬಿದವರ ಕಷ್ಟವನ್ನು ಪರಿಹರಿಸಿ
ಬದುಕಿನ ಸಾರ್ಥಕತೆಯನ್ನು ಈ ಭಾಗದ ಜನರಿಗೆ ಶ್ರೀ ದೇವರು ಕೊಡಲಿ ಅಂತ ಹೇಳ್ತಾ ಮತ್ತೊಮ್ಮೆ ನನ್ನ ಕರೆದವರಿಗೆ ನಾನು ವಂದಿಸಿ ನನ್ನೆರಡು ಮಾತುಗಳನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಹಿಂದ್. ಮನುಷ್ಯ ಬದುಕಿಗೂ ದೇವತಾರಾಧನೆಗೂ ಇರುವಂತಹ ಸಂಬಂಧ, ಜೀವನ ಅನುಭವವನ್ನು ಹೇಗೆ ಜನರ ಜೊತೆಗಿದ್ದು ಪಡೆಯಬೇಕೆನ್ನುವುದರ ಅನೇಕ ಉಲ್ಲೇಖಗಳ ಮೂಲಕ ಇಡೀ ಸಭೆಗೆ ಶೋಭೆ ಕೊಡುವಂತಹ ನುಡಿಗಳನ್ನಿತ್ತಂತಹ ಹೆಬ್ಬಾರ್ ಸರ್ಗೆ ಬಹಳ ಪ್ರೀತಿಪೂರ್ವಕ ನಮನಗಳು. ಇಂದಿನ ಕಾರ್ಯಕ್ರಮದ ಅತಿಥಿಗಳಾಗಿರುವಂತಹ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅನ್ಯ ಕಾರ್ಯ ನಿಮಿತ್ತ ತೆರಳ್ತಾ ಇದ್ದಾರೆ, ಅವರನ್ನು ಪ್ರೀತಿಯಿಂದ ಬೀಳ್ಕೊಡುತ್ತಿದ್ದೇವೆ. ಬಂಧುಗಳೇ, ಕಾರ್ಯಕ್ರಮದ ಮುಖನೊಂದು ಇನ್ನಿತ್ತ ದಿನ ಮೊಗವೀರ ಸಂಘ ಉಳ್ಳಾಳ ಇಂದತ್ತ ಅಧ್ಯಕ್ಷರಾಯಿನ ಶ್ರೀ ಮನೋಜ್ ಸಾಲಿಯನ್ ವೇದಿಕೆ ಉಪಸ್ಥಿತಿಯುಳ್ಳರು. ಜವನೇರನ ಒಟ್ಟಿಗೆ ಉಳಿದು ನಿರಂತರವಾದ ಕಡಲ ಜೋಕುಲ್ನ ಸಂಘಟನೆಗೆ ಪ್ರೋತ್ಸಾಹ ಕೊರೊಂದು ಬತ್ತಿನಾರು. ವರ ಮಹಾಲಕ್ಷ್ಮಿ ಪೂಜಾದು ಪಡು ಇಂಚಿನ ಬೇತೆ ಬೇತೆ ಧಾರ್ಮಿಕ ಚಟುವಟಿಕೆಯನ್ನು ಮಂತದ್ದು ಧಾರ್ಮಿಕ ಪ್ರಜ್ಞೆಯನ್ನು ಮೊಗವೀರ ಬಂಧುಲೆಡ ಉಂಡು ಮಂತಿನಾರು. ಅತ್ತಾಂದೆ ಶೈಕ್ಷಣಿಕವಾದ ಬುಳೆಚ್ಚಿರಿಗೋಸ್ಕರ ದಾದ ಬೋರ್ಡು ಶಾಲೆದ ವ್ಯವಸ್ಥೆ ಐಕ ಮೂಡಿತಿನಂಚಿನ ಕೂಟದ ವ್ಯವಸ್ಥೆಯನ್ನು ಮಂತಿನಾರು. ಐಡದರ ಮುಖ್ಯವಾದ ಆನಿಂದ ದಿನ ನೂದೊಕ್ಕಿಲ್ದ ಪುಣ್ಯಕ್ಷೇತ್ರ ಪಿಲ್ಚಂಡಿ ಸಾನಡು ಬ್ರಹ್ಮಕಲಶ ಉಚ್ಚಯ ಅನಗ ಐತ ಕಾರ್ಯಂತರ ಅದಲ ಬೆಂದಿನಾರು. ಅಂಚಿನ ಅನುಭವ ಪುನಂಚಿನ ಮನೋಜಣ್ಣ ಈ ಸಲ ಮೊಗವೀರ ಸಂಘದ ಗುರುಕರರಾದ ಎಡ್ಡೆ ಪುಣೆ ಪಾಠದೊಟ್ಟಿಗೆ ಎಡ್ಡೆ ಸೇವೆಯನ್ನು ಮರ್ತೊಂದುಲ್ಲೇರು. ಆರ್ನ ಅಮೃತದ ಪಾತ್ರಕ್ಕೆ ನಿರೀಕ್ಷೆಗಳಿಲ್ಲ. ಯಾನು ಪ್ರಮುಖವಾದ ಅಭಿನಂದನೆ ಬರಲು ಬಂದಾಗ ಮುಳ್ಳಣ್ಣ ಸರ್ ಈ ಒಂಜಿ ಸಂಘ ಸಂಸ್ಥೆದ ಒಂಜಿ ಕಾರ್ಯಕ್ರಮ ಆದಿತ್ತಂದ ಈದ್ ಪುಟ್ಟಾದಂದ ನಮ್ಮ ಕುಲ್ದಿನ ಬಂದರು ಚಪ್ಪಲೆ ಪಾಡ್ದಿರ್ಲಿ ಏಪರ ಮುಗಿಪೋರು ಬಂದು ಕಾತೊಂದಿರ್ತೀವಿ. ಆಂಡ ಮುಲ್ಪದ ಒಂಜಿ ಭಕ್ತರನ್ನ ಶ್ರದ್ಧೆ, ಭಕ್ತರನ್ನ ನಂಬಿಕೆ, ಅಕಲ್ನ ಒಂಜಿ ವಿಶ್ವಾಸ ಈ ಒಂಜಿ ಸಭಾ ಕಾರ್ಯಕ್ರಮಕ್ಕೂ ದಾಲ ಒಂಜಿ ಅಡಚಣೆ ಇರ್ತಂದ್ರೆ ಶಬ್ದ ಮಲ್ಪದೆ ಇತ್ತೆ ಮುಟ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಶ್ರದ್ಧೆ ಕೊಡ್ದು ನಂಬಿಕೆ ಕೊಡ್ದು ಕೂದಾರೆ. ನಿಖಿಲಿಗೆ ಮಾತ್ರೆಗಳ ಪ್ರಥಮವಾದ ಅಭಿನಂದನೆ ಸಲ್ಲಿಸೋದು ಯಾರು ದಾಲ ಜಾಸ್ತಿ ಪಾತ್ರೆ ಪೂಜೆಯನ್ನು ದಾಯ ಬಂದಾಗ ಅರುಣ್ ಮುಳ್ಳಲು ಪ್ರಾರಂಭ ಮಾಡ್ತಿದ್ದಾರೆ ನಿರೂಪಣೆ ಐಟಾಗ ನಮ್ಮ ರಾಜೇಶ್ ಪುತ್ರನು ಅದನ್ನ ಪ್ರಾಸ್ತಾವಿಕರು ಐಟ್ಲ ಮಲ್ಲ ನಮ್ಮ ಇತ್ತೆ ಬಾತಿ ನಮ್ಮ ಮೂಲೆಯ ಪಲ್ಲು ಇತಿಹಾಸ ಇದ್ರ ಬಗ್ಗೆ ಯಾನು ಪುನರಪಿ ಆ ವಿಷಯ ಯಾನು ಖಂಡಿತವಾದ ಪಾತ್ಯರ್ಜಿ ಯಾನು ಪಾತ್ಯರ್ನು ಈ ಒಟ್ಟಾರದ ಈ ಕ್ಷೇತ್ರ ಆವಡು ಪನ್ನಾಡ ಈ ಒಂಜಿ ಒಟ್ಟಾರದ ಈ ಒಂಜಿ ಭಾಗದ ಜನಕುಲಿನ ಒಂಜಿ ಶ್ರದ್ಧೆ ಅಕಲ್ನ ನಂಬಿಕೆ ಅಕಲ ಒಂಜಿ ವಿಶ್ವಾಸ ಈ ಒಂಜಿ ಕ್ಷೇತ್ರವನ್ನು ಪುನರಪಿ ಮಾಡ್ತದೆ. ಅಕ್ಕಲಿಗೆ ಬತ್ತಿನ ಒಂಜಿ ದಾದ ಒಂಜಿ ಕೆಲವು ಸಮಸ್ಯೆ ಉಂಟ ಅಕ್ಕಲಿನ ಮಾತ್ರ ಒಟ್ಟಿಗೆ ಮದದು ಈ ಒಂಜಿ ಕ್ಷೇತ್ರವನ್ನು ಪುನರಪಿ ಮಾಡಿದ್ರು ಬಂದ್ರೆ ಯಾನು ಖಂಡಿತವಾದ ಹೆಮ್ಮೆ ಪಡೋದಿಲ್ಲ. ನಮ್ಮ ಮೂಲನ್ನಿರು ಈ ಕಡೆ ನೀವು ಪಾತ್ರೆ ಬಂಡೇರು ಯಾನು ಆ ಪಾತ್ರೆಗೆ ಒಂಜಿ ಪೂರಕವಾದ ಯಾರು ಪಾತ್ರೆಂದಿಲ್ಲ ದಾದ ಬಣ್ಣಗ ಇನ್ನು ಈ ಜಾಗೀಡು ಈ ಕ್ಷೇತ್ರಗಳು ಬ್ರಹ್ಮಕಲಶೋತ್ಸವ ಆಂಡು ಖಂಡಿತವಾದ ಈ ಬ್ರಹ್ಮಕಲಶೋತ್ಸವ ಆಟ ಬಕ್ಕ ನಮ್ಮ ಇದೀಗೆ ಈ ಕಾರ್ಯಕ್ರಮ ಮುಗಿಯರ ಬಲ್ಲಿ ದಯ ಬಂದಾಗ ಪ್ರಾರಂಭ ಉಂಟದ್ದು ಬಂಡೇರು ಯಾನದಾದ ಬಂಡ ಬಂದಾಗ ಈ ಜಾಗಕ್ಕೆ ಬರ್ತದೆ ಯಾನ ಗಮನಿಸಿದ ಒಂಜಿ ಮಲ್ಲ ಒಂಜಿ ಸಂಗತಿ ಬಂದಾಗ ನಮ್ಮ ಈ ಸೋಮನಾಥ ದೇವಸ್ಥಾನ ನಮಗೆ ಮಾಗನೆ ನಿಜವಾದ್ಲ ಅಲ್ಪ ನಮ್ಮ ಮಾತಾ ಜಾತಿದ ಸ್ವಯಂ ಸೇವಕರನ್ನ ತೂಪ ಈ ಜಾಗಕ್ಕೆ ಬರ್ತದೆ ಯಾರು ಈ ನೆಟ್ಟು ಬಂದಾಗ ಎನ್ನ ಗಮನಕ್ಕೆ ಬರ್ತಿದ ಮಾತಾ ಜಾತಿದ ಸ್ವಯಂ ಸೇವಕರನ್ನ ಭಾಗವಹಿಸಿದ ಈ ಜಾಗಕ್ಕೆ ಒಂದು ಶಕ್ತಿನ ಕೊಡ್ತೇನೆ. ಕೆಲವು ದೇವಸ್ಥಾನ ಬಂದಾಗ ಹೆಂಚ ಬಂದಾಗ ಈ ಭಾಗಗಳು ಮಸ್ತ್ ದೇವಸ್ಥಾನ ಇಲ್ಲ, ಕೆಲವು ಜಾತಿಗೆ ಸೀಮಿತವಾದ ಕೆಲವನ್ನ ಆಲೋಚನೆ ಬಂದು ಬಂದಾಗ ಮೊಗವೀರ ಪಟ್ಟದ ದೇವಸ್ಥಾನ, ಶ್ರೀ ರಾಘವೇಶ್ವರ ಮೊಗವೀರನ ದೇವಸ್ಥಾನ, ಈ ಮೇಕೆ ಬತ್ತಂದ ವೀರಭದ್ರ ದುರ್ಗ ಪರಮೇಶ್ವರಿ ಅವು ನಮ್ಮ ಶೆಟ್ಟಿಗರ ದೇವಸ್ಥಾನ, ಇಂಚಿ ಬತ್ತಂಗ ನಮ್ಮ ಉಳ್ಳಾಲ್ತಿ ಶ್ರೀ ಧರ್ಮೇಶ್ವರ ನಮ್ಮ ಗಾದಿಗನ ದೇವಸ್ಥಾನ, ಅಂಚಿ ಬಂದ ನಮ್ಮ ಚಿರಮ ಭಗವತಿ ಅವು ನಮ್ಮ ತೀಯ ಸಮಾಜದಲ್ಲ, ಆಮೇಲೆ ನಮ್ಮ ಮಲದಾಯ ದೇವಸ್ಥಾನ. ಕೇವಲ ಜಾತಿಗೆ ಬಂದು ಕೆಲವರು ಇನ್ನೊಂದು ಕೆಲವರು ಮಾತ್ರ ನಮ್ಮದಾದ ಮಲ್ಬೋಡು ಬಂದಾಗ ನಮ್ಮ ಒಂಜಿ ಈ ಧರ್ಮ ಮಾತೆಲ್ಲ ಒಟ್ಟಿಗೆ ಅದು ಅಪ್ಪೆಗೆ ನಮ್ಮ ಕೈತಲ ಅವರು ಬಂದಾಡ ಆ ಜಾತಿದ ಮಿತ್ತಿನ ವಾತ್ಸಲ್ಯನ್ನು ಜಿಂಜ ಕಮ್ಮಿ ಮಾಡ್ಬೋದು. ನಮ್ಮ ಜಾತಿದ ಮಿತ್ತಿನ ವಾತ್ಸಲ್ಯನ್ನು ಕಮ್ಮಿ ಮಾಡ್ತದೆ. ಅವು ನಮ್ಮ ದೇವಸ್ಥಾನ ಅಥವಾ ಉತ್ಸವ ಅನ್ನಗ ನಮ್ಮಲ ಭಾಗವಹಿಸೋಡು ಆಯ್ತಾ ಆಡಳಿತ ಮಂಡಳಿಗಳು ಆಯ್ತಾ ಪದಾಧಿಕಾರಿಗಳು ಪ್ರತಿ ಒಂದು ದೇವಸ್ಥಾನ ಇರ್ಬೋದು ನಮ್ಮ ದೇವಸ್ಥಾನಕ್ಕೆ ಬಲೆ ಬಂದ ಅಲ್ಪದ ಒಂದು ಅಪ್ಪನ ಶಕ್ತಿಲು ಜಾಸ್ತಿ ಆಗ್ಬೋದು ನಮ್ಮನ್ನ ಅಪ್ಪೆ ಅಡ್ಡೆ ಮಾಡ್ಬೋದು ಅಂಚ ಮಾತಿರ್ಲ ನಾನಾಪಿನ ಕಾರ್ಯಕ್ರಮಗಳು ಈ ವೇದಿಕೆಯ ಮುಖಾಂತರ ಈ ಕ್ಷೇತ್ರದ ಮುಖಾಂತರ ನಮ್ಮ ಮಾತಾ ದೇವಸ್ಥಾನಗಳ ಈ ಭಾಗದ ಭಾಗವಹಿಸಿದ್ದು ಕೇವಲ ಒಂದು ಜಾತಿಗಾದಿತ್ರಲ್ಲ ಆ ದೇವಸ್ಥಾನ ನಮ್ಮ ದೇವಸ್ಥಾನ ಬಂದು ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಅದು ಆ ಕ್ಷೇತ್ರ ಹೋಗ್ಬೋದು ಅಪ್ಪನ ಪ್ರಾರ್ಥನೆ ಮಾಡ್ಬೋಗ ಆಯ್ತಾ ಒಟ್ಟಿಗೆ ಇನ್ನಿದ ಒಂಜಿ ನಾನೊಂದು ಅಭಿನಂದನೆ ಮಾಡ್ಕೊಂಡಾಗ ಬಂದಾಗ ಎನ್ನ ಆತ್ಮೀಯರಿಗೆ ಬಂಡ್ಲಕ ಈ ಕ್ಷೇತ್ರ ಆವಡು ಬಂದಾಡ ಪ್ರತಿ ಒಂಜಿ ಸಾನ್ನಿಧ್ಯದ ವಸ್ತುಲ ಪರಿಕರಣೆ ಆದ ಪಡ ಹೊಸ ಮತ್ತೆ ಬಂದಿದ್ದೆ ಹೊಸ ಐಟಮ್
ಆಂಡ್ಲ ಮುಲ್ಪದ ಜವನ ಇರಲ್ಲ, ಮುಲ್ಪದ ಮಹಿಳೆ ಇರಲ್ಲ, ಬತ್ತಿನ ಕಷ್ಟ ಅವು ಅಪಾರವಾದುಂಡು. ಐಟ್ಲ ನಮ್ಮ ಜವನೇರು ಅಕ್ಕಲ ಬೇಲದ ಕಾಸನ್ನು ದೆತನಂದೆ ಸುಮಾರು 5 ಲಕ್ಷ ರೂಪಾಯಿಗಳ ಮಿಕ್ಕಿ ಒಂಜಿ ಅಮೌಂಟ್ ಈ ಕ್ಷೇತ್ರಗೋಸ್ಕರ ಒರಿಪದಿರ ಪಾತ್ರದ ಯಾನ ಕೇಂದ್ರ ಪಡೆಯ ಅಕ್ಲೇನು ಮಾತ್ರೆಗಳ ಆ ಶ್ರೀ ವ್ಯಾಘ್ರ ಚಾಮುಂಡಿ ಅಮ್ಮ ಆರೋಗ್ಯ ಕೊಡ್ದು ಸಂಪತ್ತು ಕೊಡ್ದು ಪ್ರತಿಯವರೆಲ್ಲ ಕಾಪಾಡು ಬಂದು ನಟ್ಟದು ಒಂಜಿ ಉಳ್ಳಾಲ ಮಗುವೀರ ಸಂಘದ ಸಾಮಾನ್ಯ ಸೇವಕನಾದ ಇದನ್ನು ಗುರುತು ಮದ್ದು ಈ ವೇದಿಕೆ ಒಂದು ಅವಕಾಶ ಕೊಡ್ತಾರೆ. ಈ ಕಡೆ ಮಾತ್ರೆಗಳ ತಲೆ ತಗ್ಗಾದ ವಂದನೆ ಮತ್ತೊಂದು ಎನ್ನ ಪಾತ್ರವನ್ನು ನಾನು ಮುಗಿದೊಂದಿಲ್ಲ. ಜೈ ಹಿಂದ್, ಜೈ ಮಗು. ಉಳ್ಳಾಳದ ಸೀಮೆಡು ಪಿಲ್ಚಂಡಿಗೆ ಆರಾಧನೆ ನಡಪನ ಪ್ರಧಾನ ಕ್ಷೇತ್ರ ಅವು ನೂದೊಕ್ಕೆಲಿಗೆ ಸಂಬಂಧಪಟ್ಟಿನ ವ್ಯಾಘ್ರ ಚಾಮುಂಡಿ ಸಾನ ಉಳ್ಳಾಳದ ಆ ಕ್ಷೇತ್ರ ಪ್ರತಿನಿಧಿಸುವ ಸಮುದಾಯ ಮೊಗವೀರ ಸಮುದಾಯ ಅವೇನು ಬುಟ್ನ ಆ ದೈವಗ ಆರಾಧನೆ ಆಪುಣಂಚಿನ ನನ್ನೊಂಜಿ ಕ್ಷೇತ್ರ ಈ ಒಳಚಿತ್ತಾಯ ಕ್ಷೇತ್ರ ಅಂಚಾದ ಕೋಡಿದ ದಿನದ ಪ್ರಸ್ತಾವನೆ ನಮ್ಮ ಆ ವಿಚಾರನ ಪಂಡದಿತ್ತ ಅಂಚಾದ ಆ ಕ್ಷೇತ್ರದ ಶಕ್ತಿಗೊಂಜಿ ಅವಿನಾಭಾವ ಸಂಬಂಧ ಉಂಟು. ಇನಿ ಐನ ನೆಂಪು ಮಲ್ತದು ಮುಲ್ತ ಜವನೇರ್ನ ಕೂಡಾಟಿಕದ ಬೆನ್ಪಾಟ ವಾನಮುನೆವು ಪನ್ಪುಣಿತ ಬಗೆಟ್ಟು ಪೊಲಬು ಮಲ್ತದ ಅಭಿಮಾನ ತೋಜಾಯಿ ನೆಂಚಿನ ಮೊನ್ನ ಜೊಂಡಗೆ ತಾಟಿ ಬಿಟ್ಟದು ವಂದನೆಯನ್ನು ಕೊಡ್ತ ಬಂದುಲೆ ನನ್ನ ಪಾತ್ರ ರೂಪುನಾರು ಈ ಕ್ಷೇತ್ರ, ಈ ಮಣ್ಣು, ಈ ಜವನೇರು, ಈ ಕೂಟದಕ್ಕಲು ಉಳಿಯ ಕ್ಷೇತ್ರ ಏಪಗಲ ಮದಪರ ಮಂದಿರ ಒಂದು ಕಾಣಿಕೆ ಕೋರ್ನ ಮುಸ್ತಫಣ್ಣ ಮಾಜಿ ಕೌನ್ಸಿಲರ್ ಆಂಡ ಇತ್ತೆಲ ಏನ ಕರ್ತವ್ಯ ಪನ್ಪುನ ನಿಲೆಟ್ಟು ಯಾಕಡೆ ನಮ್ಮ ಪಂಡಿಲಕರೆ ಮುಲ್ತ ಓವೇ ವಸ್ತುಲೆಗೆ ಓವೇ ವಿಚಾರಲೆಗೆ ಪಿದ ಹಿಡಿದು ನಮ್ಮ ಜನ ಲೆತ್ತಿಜ್ಜ ಉಪ್ಪುನಕ್ಲೇನೆ ಅನುಭವನು ಪಡೆಯೊಂದು ಕಟ್ಟುವ ಒಂದು ಬೋತೀನಿ. ಕೆಲವು ವಿಚಾರ ಅನಿವಾರ್ಯವಾದ ತಜ್ಞತೆದ ಕಾರಣಕ್ಕೆ ಪಿದೈ ಕೊರಡಾನು ಅಪಗ ಐಕ್ ಬೋಡಿತ್ತಿನಂಚಿನ ಮರ ಮೊಲ್ಲ ಖರ್ಚು ಮರತ್ತ ಖರ್ಚಿನ ಚಂದ ಗೊತ್ತು. ಇಂದಿನ ಏರಪ್ಪ ಕೊರಪೆ ಇರಿಂದ ನಮ್ಮಕ್ಕನ ಮೋನೆ ತುನಗ ಮುಸ್ತಫಣ್ಣ ಯಾನು ಕೊರಪೇ ಪನ್ಪುನ ಅಭಿಮಾನ ತೋಜ ಇರುತ್ತೆ. ಇಂದು ಉಳ್ಳಾಳದ ಕೋಮು ಸಾಮರಸ್ಯದ ಸಂದೇಶ. ಬಹುಶಃ ಬಿಲೆಕಟ್ಟೆ ರಾವಂದಿನಾತ್ ಕೃತಜ್ಞರು ನಮ್ಮ ಆರ್ನ ಈ ಮೋಕೆಗೆ ಬೊಕ ಉಳ್ಳಾಳದ ಈ ಕ್ಷೇತ್ರದ ಬ್ರಹ್ಮಕಲಶ ಉಚ್ಚಯ ಬೊಕ ಜೀರ್ಣೋದ್ಧಾರದ ಆದಾನ ನವೀಕರಣ ಅವು ಇಡೀ ತುಳುನಾಡು ಇಡೀ ವಿಶ್ವದ ತುಳುನಾಡದಲ್ಲಿ ಸಾಮರಸ್ಯ ಈ ಮೂಲಕ ತೋಜಾ ಇಲ್ಲ ಕಾಣ ಅಂಚಾದು ಆರ್ನ ಕೊಡುಗೆಗೆ ಆರ್ನ ಪಾತರಕ್ಕೆ ಅನ್ನೋದುಂಬು ಅವರ ಜೋರಾದ ತಾಟಿ ಬೊಟ್ಟದೊಂದು ಅಭಿನಂದನೆ ಕೊಡ್ತಾರೆ. ಅರೆ ತೆರಿಪಾಯಿನ ಪ್ರಕಾರ ಕೋಡಿದ ದಿನಟ್ಟು ಮೂಲು ವಿಪಕ್ಷ ನಾಯಕರು ಬೊಕ ಈ ಭಾಗದ ಶಾಸಕರಾಯನಂಚಿನ ಗೌರವಾನ್ವಿತ UT ಖಾದರ್ ಕೋಡಿದ ಕಾರ್ಯಕ್ರಮಕ್ಕೆ ಬರೋಡಿತ್ತನು ಆರು ದೂರವಾಣಿ ಕರೆಕ್ಟ್ ಆರು ಒಂದು ಅಧಿವೇಶನದ ಅನಿವಾರ್ಯ ಪಾಲ್ದೆತ್ತೊಂಡು ಅಂಚಾದ ಎಲ್ಲೇ ಬರ್ಪೇದು ಇನಿ ಪಂಡದಿದ್ದೇರು ಆಂಡ ಕಾರ್ಯಬಾಹುಳ್ಯ ನಮಗೂ ಗೊತ್ತುಂಡು ಆರು ಎತ್ತು ಸಕ್ರಿಯರಾದುಳ್ಳೇருந்து ಆ ಕಾರಣಗಾತ್ರ ಇನ್ನಿತ್ತ ದಿನಟ್ಟಲು ಅರೆಗೆ ಬರೆಯರ ಆಪುಜಿ ಅಂಚಾದ ಮುಸ್ತಫಣ್ಣನ ಮೂಲಕ ಚಿತ್ರಕ್ಕನ ಮೂಲಕ ಬಾರಿ ಪ್ರೀತಿಪೂರ್ವಕವಾಗಿ ನಂಚಿನ ಶುಭಾಶಯ ಪಂತೇರು ఒక ಕ್ಷಮೆ ಇಲ್ಲ ಕೇಂದ್ರ ನಾನು ತುಂಬುದ ದಿನಟ್ಟು ಖಂಡಿತವಾದ ಈ ಕ್ಷೇತ್ರ ನಾನು ಸಂದರ್ಶನ ಮಲ್ಪೇರು ಪನ್ಪುನ ಸಂದೇಶನ್ನೆಂಗ್ಲೆ ಕಡಪುಡ್ದೇರು ಅರೆಗಲ ಒಂಜಿ ತಾಟಿ ಬಿಟ್ಟದ ಅಭಿನಂದನೆ ಕೊರಕ ಈ ಸಬ್ಬಿಡ್ದು ಇತ್ತೆ ಮೂಕಿದಾರು ಮಲ್ಲ ರೀತಿಯ ಕಾಣಿಕೆ ಕೊರನ ಮುಸ್ತಫಣ್ಣ ಪಾತ್ರರು ಕೇನಿಗ. ಬಹುಶಃ ಗುರುಗಳು ಒಂದು ಮಾತು ಹೇಳಿದರು, ಒಲಿಚಿನ ತಾಯಿ ವ್ಯಾಘ್ರ ಚಾಮುಂಡೇಶ್ವರಿ ಅಮ್ಮನವರಿಗೆ ಯಾವ ಶಕ್ತಿ ಇದೆ ಅಂತ 3 ತಿಂಗಳ ಕೆಲಸದಲ್ಲಿ ಕೇವಲ ಕೆಲಸ ಮಾಡಿದ್ದಲ್ಲ, ಅದಕ್ಕೊಂದು ಶಕ್ತಿ ಇದ್ದ ಕಾರಣ ಅಷ್ಟು ಅರ್ಜೆಂಟಾಗಿ ಕೆಲಸ ಆಯಿತು ಅಂತ ಹೇಳಿ ಗುರುಗಳು ಹೇಳಿದರು. ಅದರಲ್ಲಿ ಒಂದು ಸಾಕ್ಷಿ ನಾನು ಕೂಡ. ಯಾಕೆಂದರೆ ಅವತ್ತಿನ ದಿವಸ ನಾನು ಇಲ್ಲಿ ಬಂದ ದಿವಸ ಅಂದರೆ ನಾನು ಅನ್ಎಕ್ಸ್ಪೆಕ್ಟೆಡ್ ಆಗಿ ಬಂದದ್ದು. ನಾನು ನಮ್ಮ UT ಖಾದರ್ ಸರ್ ಹತ್ರ ಫೋನ್ ಮಾಡಿ ಕೇಳಿ ತಾವೆಲ್ಲಿದ್ದರು ಸರ್ ಅಂತ. ಅದಕ್ಕೆ ಹೇಳಿದರು, ನಾನು ಇಂಥ ಕಡೆಯಲ್ಲಿ ಹುಲಿಯ ಕಡೆ ಬಸ್ ಸ್ಟ್ಯಾಂಡ್ ಕಡೆಯಲ್ಲಿದ್ದೇನೆ ಬಾ ಅಂತ ಹೇಳಿದರು. ನಾನು ಇಲ್ಲಿಗೆ ಬರುವಾಗ ಒಂದು ಚರ್ಚೆ ಆಗ್ತಾಯಿದೆ ದೇವಸ್ಥಾನದ ವಿಷಯದಲ್ಲಿ, ಪುನಃ ಇದು ಮಾಡುವ ವಿಷಯದಲ್ಲಿ ಚರ್ಚೆ ಆಗ್ತಾಯಿದೆ. ನಾನು ಬಂದು ದೂರ ಇದ್ದೆ. ಯಾರೋ ನಮ್ಮ ಮಿತ್ರರಲ್ಲಿದ್ದರು, ಕಮಲಕ್ಷ ಮತ್ತು ಕಿರಣ್ ರಾಜಲ್ಲಿದ್ದರು. ಬನ್ನಿ ಮುಸ್ತಫಲ್ಲಿ ಕೂತ್ಕೊಳ್ಳಿ ಅಂತ ಹೇಳಿ ಅವರು ಚರ್ಚೆ ಮಾಡುವಾಗ ನಾನು ಇಲ್ಲಿ ಕೂತದ್ದು. ಅಲ್ಲಿ ಚರ್ಚೆ ಏನು ಬಂತಂತ ಹೇಳಿದರೆ, ಇಲ್ಲಿ UT ಖಾದರ್ ಸರ್ ಹತ್ರ ನಮ್ಮ ಇಲ್ಲಿಯ ಎಲ್ಲ ಜನರು ಕೇಳ್ತಾ ಇದ್ದರು, ನಮಗೊಂದು ಮರದ ವ್ಯವಸ್ಥೆ ಮಾಡಿ ಇಲ್ಲಿಗೆ ಕೊಡಿ ದೇವಸ್ಥಾನಕ್ಕೆ ಅಂತ. ಆಗ ಅವರು ಆಯಿತು, ನಾನು ಹೇಳ್ತೇನೆ, ಒಂದು 2 ಡೇಸ್ ನನಗೆ ಟೈಮ್ ಕೊಡಿ, ನಾನು ಹೇಳ್ತೇನೆ ಅಂತ ಹೇಳಿ ಎಲ್ಲ ಮಾತಾಡಿ ಎದ್ದ ಮೇಲೆ ಹೇಳುವ ಮುಂಚೆ ನಾನೇನು ಮಾಡಿದೆ, ಕಮಲಾಕ್ಷ ಮತ್ತು ಕಿರಣ್ ಹತ್ರ ದೂರ ಕರ್ಕೊಂಡು ಹೋಗಿ ಆ ಫೋಟೋದಲ್ಲಿ ನೋಡಿ ಕೇಳಿದೆ, ಇದಕ್ಕೆ ಎಷ್ಟು ಮರ ಹೋಗ್ಬೋದು ಅಂತ. ಆಗ ಅವರು ಹೇಳಿದರು, ಒಂದು 100-110 ಸೇಫ್ಟಿ ಮರ ಆಗ್ತದೆ ಅಂತ. ನಾನು ಮೆಲ್ಲ ಕಿವಿಗೆ ಹೋಗಿ UT ಖಾದರ್ ಹತ್ರ ಹೇಳಿ, ಸರ್ ಆ ಮರ ಈಗಲೇ ನೀವು ಒಪ್ಪಿಬಿಡಿ, ನಾನು ಅದು ಮರದ ವ್ಯವಸ್ಥೆ ಮಾಡ್ತೇನೆ ಅಂತ ಹೇಳಿ ಅವರಿಗೆ ನಾನು ಹೇಳಿದೆ.
ಯಾಕೆಂದರೆ ನನಗೆ ಮರದ ವಿಷಯದಲ್ಲಿ ನಾನು ಮರದ ವ್ಯಾಪಾರ, ಅದರಿಂದ ನನಗೆ ಮರದ ಅನುಭವ ಇದೆ. ಅದರಿಂದ ನಾನು ಅವ್ರಿಗೆ ಎಷ್ಟು ಸೇಫ್ಟಿ ಬೇಕಂತ ಕೇಳಿದಷ್ಟೇ, ಅದಕ್ಕೆ ನನಗೆ ಒಂದು ಅಂದಾಜು ಗೊತ್ತಾಗ್ತದೆ ಎಷ್ಟು ವೆಚ್ಚ ಬೇಕು ಅಂತ. ಆಗ ಅವರು ಹೇಳಿದರು, ನಾನು ಯಾಕೆ ಕೊಡಬೇಕಂತ ಹೇಳಬೇಕು, ನೀನು ಕೊಡೋದು ನೀನು ನಾನು ಹೇಳಲ್ಲ ಸರ್, ನೀವು ಕೊಡ್ತೇವೆ ಅಂತ ಅವರಿಗೆ ಹೇಳಿ ಅಂತ ನಾನು ಯೂಟಿ ಕಾದರ್ಸವ್ರಿಗೆ ಹೇಳಿ, ಅವರು ಸೀದಾ ಹೋಗಿ ಈ ಮರವನ್ನು ಮುಸ್ತಫಾ ಕೊಡ್ತಾರೆ ಅಂತ ಹೇಳಿ ಅಲ್ಲಿ ಒಪ್ಕೊಂಡು, ಅದೊಂದು ಅವಕಾಶ, ಒಂದು ಚಾನ್ಸ್ ನನಗೆ ಆ ಭಾಗ್ಯ ಸಿಕ್ಕಿದೆ ಅಂತ ಹೇಳಲಿಕ್ಕೆ ನಾನು ಇಚ್ಛಿಸ್ತೇನೆ. ಅದು ಅಲ್ಲದೆ ನಾನದು ಹೋಗುವ ಸಮಯ, ನಾನು ಮಕ್ಕಾ ಮದೀನಕ್ಕೆ ಹೋಗುವ ಸಮಯದಲ್ಲಿ ಆ ಸಮಯ ಸಿಕ್ಕಿದ್ದು, ಒಂದು ವಾರದಿಂದ ಲೇಟ್ ಆಯಿತು ನಾನು ಕೊಡುವಾಗ. ಒಂದೆರಡು ಫೋನೆಲ್ಲ ಬಂತು. ನಾನು ಆಮೇಲೆ ರಾಜೀವ್ನ ಹತ್ರ ಎಲ್ಲ ಹೇಳಿ ನನ್ನ ತಮ್ಮನಿಗೆ ಒಪ್ಪಿಸಿ ನಾನು ಹೋಗಿ ಆ ಕೆಲಸವನ್ನು ಪೂರ್ತಿ ಮಾಡಿದ್ದೆ. ಜಾಸ್ತಿ ಅಲ್ಲಿದ್ದರೆ ನನ್ನಲ್ಲಿ ಆಗುವಷ್ಟು ನಾನು ಮಾಡಿದ್ದೇನೆ. ಇದರ ತೃಪ್ತಿ ನನಗೆ ಉಂಟು ಎಂದರೆ ಇವತ್ತು ಸಾಕ್ಷಿ ಈ ಸಭೆ, ನೀವು ನನಗೆ ಕೊಡುವ ಪ್ರೀತಿ, ಆ ರೆಸ್ಪೆಕ್ಟ್. ನಾನು ಮೊನ್ನೆ ನೋಡ್ತೇನೆ, ನನ್ನ ಮನೆಗೆ ಒಂದು ಇನ್ವಿಟೇಷನ್ ಕೊಡುವಾಗ ನಮ್ಮ ಇಲ್ಲಿಯ ಯುವಕರು ಬಂದರು, ಬಹಳ ಸಂತೋಷವಾಯಿತು. ಸಂತೋಷವೆಂದರೆ ಒಂದು ಅಹಂಕಾರದ ಸಂತೋಷ ಅಲ್ಲ, ಎಲ್ಲರೂ ಬಂದು ನಿಲ್ಲುವಾಗ ಅವನು ತಲೆ ತಗ್ಗಿಸಿ ನನ್ನ ಹತ್ರ ನಿಲ್ಲುವಾಗ ನಾನು ಎಷ್ಟು ಒಂದು ದೊಡ್ಡ ಜನ ಆದಂಥ ಒಂದು ಆಶ್ಚರ್ಯ ಆಯಿತು ನನಗೆ. ಅಂಥ ಒಂದು ಪ್ರೀತಿ ನಮ್ಮಲ್ಲಿ ಇರಬೇಕು, ನಾವು ಸೌಹಾರ್ದತೆಯಲ್ಲಿ ಇರಬೇಕು. ನಮ್ಮಲ್ಲಿ ಒಂದು ಗುರುಗಳು ಮೊಹಮ್ಮದ್ ಪೈಗಂಬರ್ ಒಂದು ಮಾತು ಹೇಳ್ತಾರೆ, ಉಬ್ಬಲ್ ವತನ್ ಮಿನಲ್ ಈಮಾನ್ ಅಂತ. ನಿಮ್ಮ ದೇಶವನ್ನು, ನಿಮ್ಮ ಜನರನ್ನು, ನೀವಿರುವ ಜಾಗವನ್ನು ನೀವು ಪ್ರೀತಿಸು, ನಿನಗೆ ಸ್ವರ್ಗದವರ ಅಂಶ ನಿಮ್ಮ ಶರೀರದಲ್ಲಿ ಬರುತ್ತದೆ ಅಂತ. ಆ ಪ್ರೀತಿ ನಾವೆಲ್ಲರೂ ಒಟ್ಟಿಗೆ ಸೇರಿ ಸೌಹಾರ್ದ ಶಾಂತಿಯಲ್ಲಿ ನಾವು ಇರೋಣ ಅಂತ ಹೇಳಿ ಎಲ್ಲರಿಗೂ ನನಗೆ ಕೊಟ್ಟ ಪ್ರೀತಿಯನ್ನು ನಾನು ಇದು ಮಾಡಿ ನಿಮಗೆಲ್ಲರಿಗೂ ಒಂದನೇ ಹೇಳುತ್ತೇನೆ, ನಾನು ಮಾತು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಸದಭಿಮಾನದ ಪಾತ್ರರನ್ನು ಪಂಡೇರು ಮುಸ್ತಫಣ್ಣ ಮುಲ್ತ ಕಾರ್ಯಚಟುವಟಿಕೆಯನ್ನು ಮುಲ್ತ ಜವನರನ್ನೊಟ್ಟಿಗೆ ಇದ್ದಿದೆ ತೂಯಿನಾರು ಅರೆಗೆ ನನವರ ತಾಟಿ ಕೊಟ್ಟದ ಅಭಿನಂದನೆ ಕೊರತು ನನ್ನ ಪ್ರೋತ್ಸಾಹ ನನ್ನ ಗುಂಬುದದಿನೊಟ್ಟುಲ ಎಲ್ಲೊಂದು ನಡಪನ ಉಳಿಯ ಕ್ಷೇತ್ರದ ನವೀಕರಣದ ಕಾರ್ಯಕ್ರಮಗಳ ಮನಸ್ಸು ಮತ್ತಿನ ಮಲ್ಲ ಕಾಣಿಕೆ ಕೊರಿಯರ್ ಹಾಕೊಂಡು ದಿಪ್ಪಾದು ಕೊರಿಯರ್ಲ ಹಾಕೊಂಡು ಅಂಚಾದ ಮುಸ್ತಫಣ್ಣನ ಮಲ್ಲ ಮಟ್ಟದ ನಿರೀಕ್ಷೆ ದಿವೊಂದು ಪ್ರೀತಿದ ಸೊಲ್ಮೆ ಕೊರದು ಚಿತ್ರಕ್ಕಂತ ಒಂದು ಆರ್ಲಂತೆ ಮನಸ್ಸು ಮಲ್ಪೋದು ಸೊಲ್ಮೇಲು ಅರ ನನ್ನೊಂಜಿ ಕಾರ್ಯ ನಿಮಿತ್ತ ವಿದ್ಯಾರ್ಥಿ ಬಿಡ್ತಾರೆ, ಅದನ್ನು ಮೌಖಿ ತಿಂದಿದ್ದು ಬಿಡ್ದು ಕೊಡೋದು. ಬಂಧುಳೆ, ವೇದಿಕೆಡು ಉಳ್ಳಾಳದ ನನ್ನೊಂಜಿ ಸುಪ್ರಸಿದ್ಧವಾಯಿನ ಕ್ಷೇತ್ರ ಪದ್ಮಶಾಲಿ ವರ್ಗದ ಪುಣ್ಯಕ್ಷೇತ್ರ, ಸಮುದಾಯದ ಕ್ಷೇತ್ರ ಆಂಡಲ ಮಾತೆರ್ನಲ ನಮ್ಮ ಕ್ಷೇತ್ರ ಪನ್ಪುನ ಪುರಪ್ಪು ಪಡೆಯಿನಂಚಿನ ಶ್ರೀ ವೀರಭದ್ರ ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ಇಂದೆತ್ತ ಆಡಳಿತ ಮುಕ್ತೇಸರರು, ಕ್ಷೇತ್ರದ ಆಡಳಿತ ಮುಕ್ತೇಸರರು ಪನ್ಪುನ ಒಟ್ಟಿಗೆ ಭಾರಿ ವಿಶೇಷತಃ ಉಳ್ಳಾಳನು ಭಾರಿ ನಿಕಟವಾದ ತೂಯಿನಾರು. ಬಹುಶಃ ಮೂಲ್ಯಣ್ಣನ ಎಲ್ಲಿಯ ಪ್ರಾಡ್ಲ ತೂಯಿನಾರು, ಮುಲುಪುನ ದಿಂಜ ಮಾತರೆಲ್ಲ ತೂಯಿನಾರು. ಬೊಕ ಈ ಉಳ್ಳಾಳದ ಬಗ್ಗೆ ಎಡ್ಡೆ ವಿಚಾರಗಳು ತೆರೆದಿನ ಹಿರಿಯರು ಮಾರ್ಗದರ್ಶಕರು ಓರ್ಲ ಬೆರಿಬೊಟ್ಟದು ಪ್ರೋತ್ಸಾಹ ಕೊರ್ಪುನಂಚಿನ ಮೌಕೆದಾರ ನಂಚಿನ ಶ್ರೀ ಐತಪ್ಪ ಶೆಟ್ಟಿಗಾರರು ಅವ್ರನ್ನ ಹಿರಿತನದ ಪಾತ್ರ ಬರೋದು ನಮ್ಮ ಮಾತೆರ್ನಲ್ಲ ಆಸೆ. எங்களை ಮಿಸ್ರೇಟ್ ಬರ್ತದೆ ಎಲ್ಲ ಒಳಚಿತ್ತ அந்த ಕ್ಷೇತ್ರದ ಅಭಿವೃದ್ಧಿ ಆವೊಂದುಂಡು ಈರ್ನ ಸಹಕಾರ ಕೊಡು ಮಂದಿಗೇನೇರು ಅಂಚೆ ಇಂಕೊಂಚು ಚೂರು ಸಂಶಯ ಒಳಚಿತ್ತ ಉಪ್ಪುನಿ ಅಡ್ಡಿ ಅಂತು ಮುಕ್ಕಳು ಅಡ್ಡಬಹುದು ಮುಕ್ಕಳು ಉಳ್ಳಾಡಕ್ಕೆ ಅಲ್ಪಬಹುದು ಏನು ಮಲ್ಪೋರು ಬಂದ್ಮಣ ಅತ್ತ ಅಂಚಬಕಾರು ಒಂಜಿ ಅವನು ವಿವರಣೆ ಮಲ್ತ್ಕೊಂಡೇರು ಅವು ಬಂಡ ಅಲ್ತ ಪುದಾರ್ಥ ಒಳಚಿತ್ತಾಯ ಬಂದು ದೈವ ಈತ ನಮ್ಮ ಉಳ್ಳಾಡು ಪ್ರತಿಷ್ಠಾ ಆಯ್ತ ನಿರ್ಮಾಣ ಒಂದು ಗರ್ಭಗುಡಿ ಅದಕ್ಕೆ ಸಹಕಾರ ಕೊಡು ಬಂದು ಬಂಡೇರು. ಅಂಚನೆ ನಮ್ಮ ಮೂಜಿಂಥ ಕಾರ್ಯಕ್ರಮ ಏನು ಭಾರಿ ಯಶಸ್ವಿಯಾದ ಈ ಸಂಘಟನೆಗಳು ಮಲ್ತೊಂದುಳ್ಳೇರು. ಬೊಕ್ಕ ನಾವು ಯಾನಿ ಪನ್ಪುಂದಾನೆ ಬಂಡ ಇನಿ ನಮ್ಮ ನಂಗೆ ಮಾಡೋದು ದೇವರ ಅಥವಾ ದೇವರಿಗೆ ಮಾಡೋದು ನಮ್ಮನ್ನ ಪನ್ಪುಣಿ ವಿಚಾರ ದಾಯಪಂಡ ಇನಿತೊಲೆ ನಮ್ಮ ಮೂಲ್ಯನೆ ಬಂಡ್ಲಗನೆ ಸುಮಾರು ಒಂಜಿ 3 ವರ್ಷದಿಂದ ಐಕ್ಯಬೋರ್ತಿನ ವ್ಯವಸ್ಥೆ ಅಷ್ಟಮಂಗಲನ ಪ್ರಶ್ನೆನ ಪೂರದಿದ್ದು ಅವು ನನ್ನದು ಈ ಕೊರೋನಾದ ಅಂದಟ್ಟು ಅವ್ಯವಸ್ಥೆ ಆದ ಮುರಾಣಿ 3 ತಿಂಗಳು ಹಿಡಿದು ಭಾರಿ ಪ್ರಯತ್ನ ಬರ್ತದೆ ಕೋಟೆದು 3 ದಿನ ಕಾರ್ಯಕ್ರಮ ಮತ್ತೊಂದು ಆಂಡ ಒಂಜಿನ ಮಂಡ ನಾವು ನಮ್ಮ ಒಬ್ಬೇ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆವಡಾಣ ಪರಮಾತ್ಮನ ಅನುಗ್ರಹ ಅಗತ್ಯ ಪಂಪಣ ಒಂದು ವಿಷಯ ಯಾಕಂಡ ವಾ ದಿನ ಪರಮಾತ್ಮನ ಕೊಟ್ಪಣ ವಾ ಸಮಯ ಕೊಟ್ಪಣ ಓಲ್ ಯಾನ ಕೈಟ್ ಮಲ್ಪೋಣ ಓಲ್ ಮಲ್ಪೋಣ ಪಂಪಣ ಅವು ಆನೆ ನಿಶ್ಚಿತ ಅವು ನಮ್ಮ ಏತ ಕಾಸಿದ್ದನಲ್ಲ ಏತ ನಮ್ಮ ವ್ಯವಸ್ಥೆ ಇತ್ತಲ್ಲ ಅಕ್ಲಾಕಲ ಅದು
ಮಲ್ಪಾರಾಯಣ ಮಾಡಿದ ಆಪೂಜಿ ಆ ಸಂಕಲ್ಪ ಪರಮಾತ್ಮನ ಅಂತಾನೆಟ್ಟು ಇನಿ ಮೂಲು ಜವನೇರು ಸೇರಿದು ಎಂತಿನ ವ್ಯವಸ್ಥೆ ಮಾಡ್ತಾರೆ ಬಂದು ಸುನಾಗ ನಂಗೆ ಗೊತ್ತಾಪನ ವ್ಯವಸ್ಥೆ ಎಂತ ನೋಡು ಏತು ಪ್ರಾಂತಕ್ಕೆ ಮಾಡೋದಾಗಲೇ ಆಗಲ್ಲ ಬೇಗಾರ ಈ ಭೂಮಿಗೆ ಜಪಡಾದಾರ మన ವ್ಯವಸ್ಥೆ ನೀವು ಮಾತಾಡೋ ಗೊತ್ತುಂಡು ಅಂತಾದ ಎಂಬುತ್ತಾ ಈ ಕ್ಷೇತ್ರದ ಸರ್ವಶಕ್ತಿಲು ಅಕಲ್ನ ಒವ್ವವು ಕಷ್ಟ ಬಾಧೆ ಐತೆ ನಿವಾರಣೆ ಮಾಡ್ತದೆ ಅಕಲಿಗೆ ಸುಖ ಶಾಂತಿ ನೆಮ್ಮದಿ ಜೀವನ ಹೊರಡು ಅಂತಿನ ಮಾತೆಗಳ ಸದಾ ಈ ಕ್ಷೇತ್ರದ ಆಶೀರ್ವಾದ ಅನುಗ್ರಹ ಉಪ್ಪಾಡು ಬಂದು ಪನ್ನೊಂದು ಹೆಂಗೆ ಎರಡು ಪಾತ್ರೆ ಬಂದರೆ ಅನುಗ್ರಹ ಅಂತ ಕೊಂಡಕ್ಕೆ ಮಾತ್ರೆಗಳ ವಂದನೆ ಮತ್ತೊಂದು ಮಗುವೀರ ಹಿರಿಯ ಪ್ರಾಥಮಿಕ ಶಾಲೆದ ಹಳೆ ವಿದ್ಯಾರ್ಥಿ ಸಂಘದ ಮಾನಾದಿಗೆದ ಗುರುಕಾರರಾಯನ ಶ್ರೀ ವಿಶ್ವನಾಥ ಬಂಗೇರ ಉಪಸ್ಥಿತಿಯಲ್ಲಿರು ಆರ್ಆರ್ನ ಮುಖ್ಯದ ಮದಿಪು ಕೊರಡೊಂದು ಕೋರಿಕೆ ದಾಯ ಬಣ್ಣಗ ಸಾಮಾಜಿಕ ಕಾರ್ಯಕ್ರಮ ನಿಕ್ ಏನು ಹೆಚ್ಚ ಭಾಗಿಯಾದ ಈ ಧಾರ್ಮಿಕ ಕಾರ್ಯಕ್ರಮಗೂ ನಿಕ್ ಏನನ್ನು ಭಾಸ್ಕರ್ ಏರಿ ವಿಶ್ವನ್ನ ಇರ್ ಬಲೆ ಬಲೆ ಈ ಧಾರ್ಮಿಕ ಕಾರ್ಯಕ್ರಮ ಭಾಗಿಯಾಗಿ ಬಂದು ಏನನ್ನು ದುಂಬುಗಂತೇರಿ ದಾಯ ಬಣ್ಣಗ ನಮ್ಮ ಸಾಮಾಜಿಕ ಕಾರ್ಯಕ್ರಮಗಳು ಈ ಧಾರ್ಮಿಕ ಕಾರ್ಯಕ್ರಮಗಳು ಭಾರಿ ಒಂಜಿ ವ್ಯತ್ಯಾಸ ಉಂಡು ಮೈ ರೋಮಾಂಚನ ಆಪುಂಡು ಈ ದೇವಿನ ಆ ಒಂಜಿ ದರ್ಶನ ಆ ಒಂಜಿ ಪುಣ್ಯಕ್ಷೇತ್ರಗೂ ನಮ್ಮ ಒಂಜಿ ಅಳಿಲು ಸೇವೆ ನಮ್ಮ ಮಲ್ತ ದಾಯ ಬಣ್ಣ 2013 ಕೊರೋನಾ ಸಂದರ್ಭಡು 2 ವರ್ಷೋಡು ಈ ನಮ್ಮ ದೇವಸ್ಥಾನದ ಕಾರ್ಯ ಸ್ಥಗಿತ ಆದಿತ್ತು ಅಂಚ ನಮ್ಮ ನೆಟ್ಟಿನ ನಮ್ಮ ನಿವಾಸಿಗಳು ಈ ನೂದೊಕ್ಕಿಲು ನೆಟ್ಟೆ ಒಂಜಿ 10-16 ಇಲ್ಲು ಕಟ್ಟದು ಈ ದೇವಸ್ಥಾನ ಇದು ಪೊರ್ಲುಡು ಶಿಲಾಮಯವಾದ ಒಂಜಿ ಸಾನ್ನಿಧ್ಯೋಡು ಇದು ವಿಶೇಷವಾಯಿನ ಇಂಕ್ಲೆಗೆ ಭಾರಿ ಖುಷಿದ ವಿಚಾರ 2013 ಒಂಜಿ ವಿಷಯ ನಾನು ಬಂದರೆ ಐತೆ ಒಂಜಿ ಮನಸ್ಸು ಮಲ್ಪ ಬೆದಾಯ ಬಣ್ಣಗ 2013 ಮೇಡ್ ಪಕ್ಕ ಕೊರೋನಾ ಸಂದರ್ಭ ಆ ಟೈಮಿಗೂ 2 ವರ್ಷೋಡು ಈ ದೇವಸ್ಥಾನದ ಬೇಲೆ ಸ್ಥಗಿತ ಆದಿತ್ತು ಅಂಚ ಯಾನು ಐಟು ಪಕ್ಕ ಹೆಂಗೆ ನಮ್ಮ ಇಲ್ಲಿ ನೆಟ್ಟನೆ ದೇವಸ್ಥಾನ ತೂನ ಒಂದು ನಮ್ಮ ದಾನೆ ಈ ದೇವಸ್ಥಾನದ ಬೇಲೆ ಈತ್ ಲೇಟಾನು ಬಂಡದು ಒಂಜಿ ದಿನ ರಾಜೇಶ್ ಪುತ್ರನಲ್ಲಿ ಆರಡ ನಮ್ಮ ದೇವಸ್ಥಾನದ ಬೇಲೆ ದಾಯಿ ಇಂಚ ಸ್ಥಗಿತ ಅನ್ನಂಡು ಇರು ದಾಲ ಒಂದು ಮಲ್ಪುಲಿ ಬಂದು ಅಪ್ಪಂಗನೆ ಯಾರು ಕುಳ್ಳಿನವಲ್ಲಿ ಒಂಜಿ ವಾಯ್ಸ್ ಮೆಸೇಜ್ ಬುಡಿಯರು ಒಳಚಿ ಒಂಜಿ ಸಮೂಹ ಮಲ್ತ ಐಟು ವಾಯ್ಸ್ ಮೆಸೇಜ್ ಯಾರು ಬುಡಿಯರು ನಮ್ಮ ದೇವಸ್ಥಾನ ಈ ಬೇಲಿನ ದಾಯಿ ಇಂಚ ಮಲ್ತದ ನಮ್ಮ ಒಂದು ಪುನರಮ್ಮ ಮಲ್ಪುಗ ಬಂದು ನಾವು ಒಂದು ವಾಯ್ಸ್ ಮೆಸೇಜ್ಗೆ ಮಾತಿರಲ್ಲ ಐಕಡ್ಡೆ ಸ್ಪಂದನೆ ಕೊಡ್ತೇವೆ ಆನಿದ ಮೂಜಿ ದಿನದ ಆದಿತ್ಯವಾರದಾನಿ ನಮ್ಮ ಮಾತಾ ನೆಟ್ಟ ಕಮಿಟಿದಗಳು ಸೇರಿದು ಆನಿನ ಬಕ್ಕ ಈ ಬೇಳೆಗಳು ಚಾಲನೆ ದಿಕ್ಕಿನ ದಾಯ ಪನ್ನಗ ಅವು ಒಂಜಿ ಪಾತೆರ ಆ ಒಂಜಿ ಟೈಮಿಗೆ ಏನು ಬಂತೆ ಅವು ಧಾರಣ ಒಂಜಿ ದೇವರನ ಒಂಜಿ ಸಾನ್ನಿಧ್ಯ ಆ ಪಾತೆರ ಬಂತಿನ ಒಂದು ಆತನು ಬಂದು ಎನ್ನ ಮನಸ್ಸಿಗೆ ಒಂದು ಆತನು ಅಂಚ ಈ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮವು ಎನ್ನಲ್ಲ ಒಂಜಿ ಅಲ್ಲಿ ಸೇವೆ ನಮ್ಮ ಮಾತಿರಲ್ಲ ಈ ಪುಣ್ಯಕ್ಷೇತ್ರಕ್ಕೆ ಭಾಗಿಯಾದ ಈ ದೇವರನ ಸಾನ್ನಿಧ್ಯ ನಮ್ಮ ಪ್ರಾರ್ಥನೆ ಮಾಡ್ತೊಳಗ ನಮ್ಮ ಮಾತಾ ಇಷ್ಟ ಆದ ಸಿದ್ಧಿ ಅವ್ರು ಬಂದದು ಹಿಂಗೆ ಪಾತೆರ ಅವಕಾಶ ಕೊಡ್ತೀನ ಮಾತಾ ಹಿಂಗೇನ ಪದಾಧಿಕಾರಿಗಳಿಗೆ ಯಾರು ವಂದಿಸ್ತೇವೆ ಅಂತ ಗುರಿಕಾರರು ಪಾತೆರ್ನಗ ಪಂಡೇರಿ ಒಂಜಿ ಸಂದೇಶದ ಪಿರ ಪುನರ್ಜೀವನ ತಿಕ್ಕುಂಡು ಪಿರ ಅವೇ ನಮನೆದ ವಾಯ್ಸ್ ಮೆಸೇಜಿದ ಕಥೆಯನ್ನು ಪಂಡೇರಿ ಬಹುಶಃ ಈ ವಾಯ್ಸ್ಲ ಮೆಸೇಜಿಲ ಮೂಲೆಡ್ಡೆ ವರ್ಕೌಟ್ ಅವೊಂದುಂಡು ಅಂಚಾದ್ರು ಆ ಪ್ರೇರಣೆ ಹಿಡ್ದಾದು ಇನಿ ಎಡ್ಡೆಡ್ಡೆ ಸಂದೇಶನು ಈ ಜನಾಭಿಮುಖವಾದಕ್ಕೇನು ನಾತು ಮಲ್ಲ ಉಚ್ಚಯದ ಒಂಜಿ ವಾತಾವರಣ ಮೂಲು ಉಂಡಾಣ ಅಂಚಾದು ವಿಶ್ವನಾಥಣ್ಣ ಆನಿದ ದಿನ ಬಂಗದ ಪೊರ್ತುಡು ಏವರದೆತ್ತೊಂದು ಮಿತ್ತುತು ಒಂದು ಪುನಗ ಎಂಚಪ್ಪ ದುಂಬುವ ಪುನಿಂದ ಅನಗ ಮಲ್ಲ ರೀತಿದ ಸಗಯ ಕೊಡ್ತೇವೆ ಅನಿ ಅಪಲ ನಮ್ಮ ಮದ ಪೆರೆಜ್ಜಿ ಅಂಚಾದಾರೆಗೆ ಮೋಕೆ ತಿಂದು ಒಂಜಿ ತಾಟಿ ಬೊಟ್ಟದು ಒಂದನೇ ಕೊರ್ಕ ಅರ್ನ ಸಗಯನ್ನು ನನ್ನ ದುಂಬುಗುಲ ನಮ್ಮ ನಿರೀಕ್ಷೆ ಮಾಡ್ತೊಂದುಲ್ಲ ಅಧ್ಯಕ್ಷೀಯ ವಚನ ಇತಿ ಸಮಾಪನ ಮಾತಾ ಪಾತೆರ್ನ ಬೊಕ್ಕ ಕೆಲವರು ಮೌನನೇ ಉತ್ತರ ಅಂತ ಬಂತೇರು ಆಂಡಲ ಅಕಡೆ ಮಲ್ತಿನ ಸೇವೆ ಕೊರ್ನ ಸಗಯ ನಿಜವಾದಲ ಮಲ್ಲ ಏತೋ ಸಲ ಪಾತೆರದ ಒಂಜಿ ಅರ್ಥ ಅಂಡ ಮೌನಗ ಸಾರ ಅರ್ಥ ಅದು ಅಂಚಾದ ಅಕಲ್ನ ಆ ಮೌನನ ಗೌರವ ಮಲ್ತೊಂದು ನನ್ನ ದುಂಬುಗು ಈತ ಸಭಾಧ್ಯಕ್ಷೆಯನ್ನು ವಹಿಸಿನಾರು ನಮಕ್ ಮಾತೃಗಳ ಪರಿಚಿತರಾಯನಂಚಿನ ಕದರಿ ನವನೀತ ಶೆಟ್ಟರು ಉಳಿಯ ಕ್ಷೇತ್ರದೊಟ್ಟಿಗೆ ಎಡ್ಡೆ ಪ್ರೀತಿ ಇತ್ತದು ಒಂದು 10 ವರ್ಷದ್ದು ಸಂಬಂಧದಿ ಒಂದು ಬತ್ತಿನಾರು ಬಹುಶಃ ನವನೀತಣ್ಣನ ಅಪಗಪಗದ ಭೇಟಿ ಅಪಗಪಗದ ಸಂಪರ್ಕ ಸ್ಪರ್ಶಲು ಉಳ್ಳಾಡಗ ಆವೊಂದಿತ್ತನಲ್ಲ ಅರೇನು 10 ದೀತಿನ ಉಳ್ಳಾಡದ ನಾಗಮಂಡಲ
ಐಡ್ದು ಬೊಕ್ಕ ಐತ ಮುತಾಲಿಕೆ ನ್ಯಾಪ ವಹಿಸಿದೇರ ಆರ್ನ ಉಳೈಡಿತ್ತಿನ ಶಕ್ತಿ ಧಾರ್ಮಿಕ ಸಂಘಟನೆ ವಾನಮುನದೆವು ಪನ್ಪುನು ಇಡೀ ಉಳ್ಳಾಳದ ಜನತೆಗೂ ನೇರವಾದ ದರ್ಶನ ಉಂಡು. ಆ ಕಾರಣ ಗಾತ್ರ ಉಳಿಯ ಕ್ಷೇತ್ರದ ನಡಪುನಗ ದಯಪಂಡ ನಾಗಮಂಡಲಗಳು ಉಳಿಯ ಕ್ಷೇತ್ರಗಳ ಪರಿಸರದ ಸಂಬಂಧ ಮಾತ್ರ ಇತ್ತು. ಐಟು ದಿಂಜ ಜನ ಉಳಿಯ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಿನ ನೇರವಾದ ಪಾಲ್ದೆ ತೊಂದಿತ್ತೇರು ಮೂಲ್ಯಣ್ಣರ್ಲ ಐತ ಮುಖ್ಯ ನೇತೃತ್ವದ ವಹಿಸಿನ ಇಟ್ಟು ಒರಿ ಅಂಚಾದು ಪುನಗ ಉಳಿಯ ಕ್ಷೇತ್ರದ ಐದು ಬೊಕ್ಕ ನಡತಿನ ಮಹಾನಡವಳಿ ಆದುಪ್ಪಡು ಸ್ವರ್ಣ ಬಿಂಬದ ರಚನೆ ಆದುಪ್ಪಡು ಬೊಕ್ಕ ಮಾತಾ ಪ್ರಕ್ರಿಯೆಡ್ಲ ಅಧ್ಯಕ್ಷರಾದ ಕಾರ್ಯಾಧ್ಯಕ್ಷರಾದ ಮುತಾಲಿಕೆ ವಹಿಸಿದ ಜಬೂದಾರಿಡ ಇನ್ನು ಕೋಡಿ ಎತ್ತಾಯಿನಂಚಿನ ಮಲ್ಲ ಪುಣ್ಯ ನವನೀಶ್ ಶೆಟ್ರಿಗೆ ಸಂದು ಇನಿ ಈ ಸಭೆಯಲ್ಲಿ ಸಿಡ್ಲ ಮೂಲ್ಯಣ್ಣನೇ ಸೂಚನೆ ಮಲ್ತಿದಕ್ಕ ಆರೆ ಪಂಡಿನ ಪಾತ್ರ ಮೂಲ್ಯಣ್ಣ ஒரு ವ್ಯಕ್ತಿನ ಸೂಚನೆ ಮಲ್ಪರೊಂದು ಪಂಡ ಅವು ಮಲ್ಲ ಸೌಭಾಗ್ಯ ಉಳ್ಳಾಳ ದಕ್ಕಲಪುರ ಅಂಚ ನಂಬುದ ನಮ್ಮ ಅಂಚ ಅದು ಮೂಲ್ಯಣ್ಣನೇ ಸೂಚನೆ ಮಲ್ತಿದ ಪ್ರಕಾರ ಇನ್ನಿತ್ತ ಗುರ್ಕಾರ್ಮೇನು ಕದ್ರೀನವನಿತ ಶೆಟ್ಟರು ವಯಸ್ಸೊರ್ಡು ಪನ್ಪುನಂಚಿನ ಒಂಜಿ ಆಸೆ ಇತ್ತು ಅವ್ರು ಬೈದೇರು ಈ ಲೇಸಿನ ಇತ್ತು ನೆಟ್ಟ ಬಾರಿ ಪೊರ್ಲುಡು ಕೇಂಡೇರು ಇತ್ತೆ ಆ ಪಾತರನ ಪೂರ ಒಂಜಿ ಸೂತ್ರಡು ಗೋಡ ಅವನ ಸಮನ್ವಯ ನುಡಿ ಅರ್ಕೊರೋಡು ಅಂಚಾದು ನಮ್ಮ ಮಾತಾಡ್ಲ ಕಾತೊಂದು ಪುನಃ ಅಪಗಪಗ ನಮ್ಮ ಗುಡ್ಲಾಡಕೇನ ಧ್ವನಿ ಒಂಜಿ ಇತ್ತೆ ಉಳ್ಳಾಡಕ್ಕೆ ನೀರು ತಿಕ್ಕೊಂಡು ಕಿಬಿ ಹಾಕಬಲ್ಲೆ ಉಳ್ಳಾಲ ಪಂಡ ಇಂಕ ಬಾರಿ ಒಂಜಿ ಪ್ರೀತಿದ ಊರು ಯಾಕಡೆ ಸುರೂತ ಕಾರ್ಯಕ್ರಮ ಗೋಕುಲ್ರನ್ನ ಸನ್ಮಾನ ಗೋಕುಲ್ರನ್ನ ಗುರ್ತ ಎಂಕ ಮಾತೆರೆದ ದುಂಬು ಗುರ್ತ ಇತ್ತಿನಾರ್ನ ದಯಬಂಡ ಎನ್ನ ಸುರೂತ ನಾಟಕ ಕಾರ್ಣಿಕದ ಶನೀಶ್ವರೆ ಅವು ಕದ್ದಿಡಿ ಪ್ರದರ್ಶನ ಆದ ಐದು ಬೊಕ್ಕ ಆರ್ಕೆ ಉಳ್ಳಾಲು ಅವೇನು ಉಳ್ಳಾಲಡ ಗೊಬ್ಬುನಾಗ ಐಟ್ ಪಾತ್ರ ಮಲ್ದಿರಾರು ಕಾಮಿಡಿ ಪಾತ್ರ ಆ ನೆಂಪಿಂಗ್ ಕಿತ್ತರ ಒಂದುಂಡು ಐದು ಬೊಕ್ಕ ದೇವಪುಂಜ ನಾಟಕ ಆನಾಗ ಜಯಂತ್ ಉಳ್ಳಾಲೇನಂತೂ ಏರು ಬೊಕ್ಕ ನಮ್ಮ ಕುಡ್ಲ ಚಾನಲ್ ಆರಂಭ ಆನಾಗ ಆ ಚಾನಲ್ಗೆ ಎಂಕ ಆಹ್ವಾನ ಸುರೂತ ಆಹ್ವಾನ ಕೊಡ್ತಿನಾರು ಜಯಂತ್ ಉಳ್ಳಾಲ್ ಎಂಕ ಉಳ್ಳಾಲದ ಒಂಜಿ ಬೆಸುಗೆ ಅಪಗಾಯಿನಿ ಜಯಂತರಿ ಏಪ ಪಾತೆರ್ನಾಗಲ್ಲ ಅರ್ನ ಬಾಯಿಡ್ದೊಂಜಿ ಉಳಿಯ ಕ್ಷೇತ್ರದ ವಿಚಾರವಲ್ಲ ಉಂಡು ಎಂಚಿನ ಪಾತೆರ್ನಾಗಲ್ಲ ಒಂಜಿ ಉಳಿಯ ಅಂದ ಆ ಉಳಿಯದ ಬಗ್ಗೆ ಅರಿಗಿತ್ತಿನಂಚಿನ ಒಂಜಿ ಆ ಭಕ್ತಿ ಎಂಕ ಅಪಗ ಆಶ್ಚರ್ಯ ಹೊಂದಿತ್ತು ದಾಯಾರ ಅಪಗಪಗ ಪನ್ಪೇರಿ ಅಂತ ಐತೆ ನಿಜ ಅನುಭವ ಆಯ್ನಿ ಈಡೆಗೆ ಬತ್ತಿ ಬೊಕ್ಕ ಉಳ್ಳಾಲದ ನಾಗಮಂಡಲ ಆ ಸಂದರ್ಭದ ಎಂಕ ಆಯ್ನ ಲಾಭ ಪಂಡ ಒಂಜಿ ಎಡ್ಡೆ ಸಮೃದ್ಧವಾಯಿನ ಒಂಜಿ ಟೀಮ್ ಐದು ಬೊಕ್ಕಲೆ ನನಗೆ ನಾಲೈನ್ ನಾಗಮಂಡಲದ ಅಧ್ಯಕ್ಷ ಆತೆ ವಾ ಧೈರ್ಯಡೆಂದು ಕೇಂಡ ಉಳ್ಳಾಲದ ಕುಲಿ ಎನ್ನೊಟ್ಟಿಗೆ ಉಳ್ಳೇರು ಎಂದು ಯಾನ ಮಲ್ದಿನ ಆ ಅಧ್ಯಕ್ಷ ಆದ ಓಲೋಲು ನಾಗಮಂಡಲ ಮಲ್ದೇನ ಅಡೆಗೆ ಪೂರ ಈ ಉಳ್ಳಾಲದ ಟೀಮು ಬೈದಿನ ಅಡೆಗೆ ಇತ್ತೆಲ್ಲ ನೆಂಪಾಪನೆ ಆ ನೆಂಪುಡು ಉಳಿಯದ ಕ್ಷೇತ್ರದ ಒಂಜಿ ವೈಭವದ ಆ ಪೊರ್ಲುನು ಯಾಂಕೆ ಬೇತ ಬೇತ ಕಡಿಟ್ಟು ಪನ್ನೇರ ಅವಕಾಶ ತೆಗಿದ್ದಾರೆ ಇತ್ತೆ ಕೋಡಲ ಕದ್ರಿಡು ಒಂಜಿ ನೇಮ ಇರ್ತದೆ ಅವ್ರು ಹುಟ್ಟಿಗೆ ಉಪ್ಪುನಗಲ್ದೆ ಅನ್ಪಂಡೆ ಒಂಜಿ ನಮ್ಮ ತುಳುನಾಡದ ಒಂಜಿ ಪರಂಪರೆಯನ್ನು ತೂವೊಡುಂದಾಂಡ ಅವು ಉಳಿಯಾಗ ಪೋವಡು ಒಂದು ಎಂಕಲ್ನ ಕದ್ರಿದ ಕೈತರದ ಒಂಜಿ ಗೋವಿಂದ ಭಟ್ರಂದು ಅರಿತ ಇಜ್ಜೇರಿ ಗೋಪಾಲಕೃಷ್ಣ ಮಠದ ಅರ್ಚಕೇರಿ ಅರಡ ಅನ ನಡಾವಳಿದ ಸಂದರ್ಭಗಳು ಉಳಿಯಾಗಲಿ ಎತ್ತೊಂದು ಬತ್ತೆ ಐದು ಪಕ್ಕ ಏತೋ ಸಮಯ ಯಾರು ಪನೊಂದಿತ್ತೇರಿ ನವನೀತ್ ಶೆಟ್ಟಿ ಕೊಂಚ ಮಲ್ಲ ಉಪಕಾರ ಮಲ್ದಿರದಾದ ಬಂಡ ಆ ಉಳಿಯದ ಒಂಜಿ ಅಪೂರ್ವವಾಯಿನ ನೇಮನೆಂಗೆ ತೋಜಾದೇರಿ ಅಂಚಿನ ಒಂಜಿ ಭಾವ ಭಕ್ತಿ ಈ ಉಳಿಯ ಕ್ಷೇತ್ರಗುಂಡು ದೇವ ಮೂಲ್ಯಣ್ಣೆ ಒಂಜಿ ಸಮರ್ಥವಾದ ಅವೇ ನಡಪ ಒಂದುಳ್ಳೇರಿ ಈ ಧಾರ್ಮಿಕ ವಿಚಾರಲೆಡೆ ನನಲಾತ್ ಶ್ರದ್ಧೆ ಭಕ್ತಿ ಮೂಡಿಯರ ಕಾರಣ ಆಯ್ನ ಆ ದೇವ ಮೂಲ್ಯಣ್ಣೆ ಆ ಜವಾಬ್ದಾರಿನ ವಹಿಸೊಂದಂಚಿನ ಆ ದಿನ ಇತ್ತೆಲ್ಲ ಎಂಕಲೆಗೆ ಆ ಸಂದರ್ಭ ಇತ್ತಿನಕಲು ಉಳ್ಳೇ ರೈಟ್ ನನದ ದೇವ ಮೂಲ್ಯಣ್ಣೆ ಏರಾವಡು ಎಂಚಾವಡು ಪಂಪಿನ ವಿಚಾರಡೆ ಪತ್ತೇರೆ ಸೇರ್ನಲ್ಪ ಮುತ್ತುಂಡು ಪಂಪಿನಂಚಿನ ಪಾತೆರ ಅವು ನಿಜ ಮಲ್ತು ತೋಜಾಯಿನ ಮಣ್ಣು ಉಳಿಯ ಮಾತೆರ್ಲ ಪ್ರಾರ್ಥನೆ ಮಲ್ತಿ ಬೊಕ್ಕ ದೇವ ಮೂಲ್ಯಣ್ಣನ ಆ ಉಳ್ಳಾಲ್ತಿ ಧರ್ಮರಸುಲೇ ತೋಜಾದು ಕೊರ್ನಿ ನನದ ದೇವ ಮೂಲ್ಯಣ್ಣೆರಿ ಏರಿ ಬಂದದ್ದು ಅವು ಏಪ ಬಣ್ಣಿ ಬಂಡ ಮಾತೆರ್ಲ ಪ್ರಾರ್ಥನೆ ಮಲ್ಪುನಾಗ ಪ್ರಾರ್ಥನೆ ಮಲ್ತಿ ಬೊಕ್ಕ ಅಂಚಿನ ಒಂಜಿ ಶಕ್ತಿ ಉಪ್ಪುನ ಜಾಗೆ ಈ ಉಚ್ಚಿಲತ್ತ ಒಳಚ್ಚಿಲ್ತಾಯೆ ಇಡೆಯಂಚ ಬತ್ತೆ ಬಂದಾಗ ಮಲರಾಯ ಇಡೆಯಂಚ ಬತ್ತೆ ಪಂಪಿನ ಪ್ರಶ್ನೆಗಳ ಉತ್ತರ ಅವಳು ಎತ್ತಿಕೊಂಡು ಮಲರಾಯೆ ಅವು ಮಲಾರ್ಧ ದೈವ ಬೋಳ್ನಾಡು ಸತ್ಯ ಆ ಮಲಾರ್ಧ ದೈವ ಮಲರಾಯೆ
ಮಾತಗಡಿಟ್ಲು ಎಂಕಲ್ನ ಕದ್ರಾಡು ಮಂಜುನಾಥ ದೇವರನ ಬಲಗೈ ಬೆಂಟೆ ಮಲರಾಯನು ಅವಳು ಮದಿಪು ನಂಚಿನ ಭಾಗ್ಯಲ ಎಂಕಲ್ನ ಕದ್ರಿ ಕಮಳ ಗುತ್ತು ಗಿತ್ತಿನೆಡ್ದ ಹತ್ರ ಮಲರಾಯ ಎಂಕಲೆ ಬಾರಿ ಪ್ರೀತಿದ ದೈವ ಒಳಚಿಲ್ ತಾಯಿ ಒಳಚಿಲ್ ಎಂದು ಪನ್ನಾಗ ಅರ್ಕುಳ ಅಂದು ಪನ್ನಾಗ ಇತ್ತೆ ಅಕ್ಲು ಪೋಯರು ಮುಳ್ಪಡ್ದು ಜಯಕುಮಾರ್ ಜೈನ್ ಎನ್ನ ಒಡನಾಡಿಯಾರು ಎಂಕಲು ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಒಟ್ಟಿಗೆ ಕಲ್ದಿನಕಲು ಒಂಜಿ 30-35 ವರ್ಷದ ದುಂಬೆ ಎಂಕರ್ನ ಪರಿಚಯ ಯಾನರಡಕ್ಕೆ ನೀರ್ದಾನೆ ಮೂಲೊಂದು ಆರೆಂಡಕ್ಕೆ ನೀರ್ದಾನೆ ಮೂಲೊಂದು ಅರ್ಕುಳಗೆ ಪೋಪಿನ ಸಾದಿ ನಮ್ಮ ಆಲೋಚನೆ ಮಲ್ತಂಡ ಇಂಚ ಪೋದು ತೊಕ್ಕೊಟ್ಟುಗು ಪೋದು ತೊಕ್ಕೊಟ್ಟುಡ್ದು ಪಂಪೆಲ್ದಡೆ ಪೋದು ಐದು ಬೊಕ್ಕ ಅಡ್ಡಾರ್ದಂಚಿ ಪೋದು ಆ ಸಾದಿಡೆ ಅರ್ಕುಳ ಅಂದು ಆಂಡ ಅಪ್ಪಗದ ಆ ಒಳಚೀಲ ಹತ್ತಂಡ ಅರ್ಕುಳಲ ಉಳಿಯದಲ ಸಂಬಂಧವು ಒಂದು ಕೆಂಡ ನೇತ್ರಾವತಿ ಸುದೆ ಕುಡ್ಲಡ್ ಹಳೆ ಕೋಟೆ ಮಾರಿಯಮ್ಮ ದೇವಸ್ಥಾನ ಅಲ್ತ ಇತಿಹಾಸ ಬರೆನಾಗ ಕೋಟೆದ ಬಗ್ಗೆ ಯಾನ ಕೆಲವು ಸಂಗ್ರಹ ಮಲ್ತೆ ಅಪಗ ಇಟ್ಟೆ ಅರ್ಕುಳದ ಕೋಟೆ ಪಂಡದಲ್ಲಿ ಉಂಟು ಕುಡ್ಲದ ಕೈತರದ ನನೊಂಜಿ ಕೋಟೆ ಓಲೊಂದಿತ್ತಿನಿ ಕೆಂಡ ಅವು ಅರ್ಕುಳಡ್ ಬೋಳಾರ ಮಾರಿಯಮ್ಮ ಕ್ಷೇತ್ರಗಳ ಉಳಿಯ ಕ್ಷೇತ್ರಗಳ ಉಪ್ಪನ ಸಂಬಂಧಲ ಗೊತ್ತಾಪುಣ್ಣಂಗೆ ಮಕ್ಕಳು ತಗೆ ತಂಗಡಿ ನೇತ್ರಾವತಿ ಸುದೆ ಕಡತದು ಕದ್ರಮಂಜುನಾಥ ದೇವರನ ಭೇಟಿಗೆ ಪೋನಾಗ ಆ ಹಳೆ ಕೋಟೆದ ಮಾರಿಯಮ್ಮ ಬತ್ತದು ಅಕೆಲ್ನೊಟ್ಟಿಗೆ ಆಪಿನಂಚಿನ ವಾಗ್ವಾದ ಆ ಉಳಿಯ ಕ್ಷೇತ್ರದ ಕತೆಟುಂಟು ಆ ನೇತ್ರಾವತಿ ಸುದೆ ಕರೆಕ್ಟ್ ಅಪಗದ ಡಿಸ್ಟೆನ್ಸ್ ಒಂದು 5 ಕಿಲೋಮೀಟರ್ ಆತೆ ಅರ್ಕುಳಗ್ಲ ಇಡೆಗ್ಲ ಸರ್ತ ಸುದೆಟ್ಟು ಪೋಂಡ ಒಂದು 4-5 ಕಿಲೋಮೀಟರ್ ಮಾತ್ರ ಉಪ್ಪು ನಂಗೆ ಇತ್ತೆ ಮಾತ್ರ ಅವರು ರಸ್ತೆ ಎಡ್ತುನಾಗ ದೂರ ತೋಜುನು ನಮ್ಮ ದುಂಬುದ ಒಂಜಿ ಚರಿತ್ರದ ಜ್ಞಾನನವರ ನೆನಪು ಮಲ್ತೊಂಡ ಮುಲ್ಪದ ಉಳ್ಳಾಲದ ರಾಣಿ ಹಬ್ಬಕ್ಕ ಪುತ್ತಿಗೆಗೆ ಪೋಂದಿತ್ತೀನಿ ಸಾದಿ ಒಂದು ಕೇಂಡ ಪುತ್ತಿಗೆ ಬಂಡ ಅವು ಬೆದ್ರದಲ್ಪ ಸಾದಿ ಒಂದು ಕೇಂಡ ಗುರುಪುರದ ಸುದೆ ಉಳ್ಳಾಲಡ್ದು ನಮ್ಮ ಈ ಪಲ್ಗುಣಿ ನದಿಯಿಂದ ಪನ್ಪ ಒಂಜಿ ಮೈಟ್ ಪಲ್ಗುಣಿ ನದಿ ಬೊಕ್ಕೊಂಜಿ ನೇತ್ರಾವತಿ ರಡ್ಡು ಸುದೆ ಒಟ್ಟಿಗೆ ಸೇರಿದು ಅಳಿವೆ ಬಾಗಿಲು ಅವು ರಡ್ಡು ಒಟ್ಟಿಗೆ ಸೇರಿದು ಸಮುದ್ರ ಸೇರಿದು ಉಳ್ಳಾಲಡ್ದು ಓಡಾಡು ಪೋಪಿನಂಚಿನ ಸಾದಿಯವು ಗುರುಪುರ ಸುದೆಯಾದ ಪುರಲ್ದಡೆ ಮುಟ್ಟಲ ಅಂಚಿನ ಜಲಮಾರ್ಗ ಇತ್ತಿನ ಜಾಗೆ ಅಂಚೆನೆ ಮುಲ್ತುರ್ದು ಉಬ್ಬರ ಮುಟ್ಟ ಉಪ್ಪಿನಂಗಡಿ ಮುಟ್ಟ ಮುಲ್ಪರ್ದು ಉಪ್ಪು ಆಮೇಯ್ಕೆ ಪೋಪಿನಿ ಆಮೇಡ್ದು ಬತ್ತಿನಂಚಿನ ಘಟ್ಟದ ಮಿತ್ತಿರ್ದು ಬತ್ತಿನಂಚಿನ ಸುತ್ತಲೂ ಈಮೇಯ್ಕೆ ಬರ್ಪಿನಿ ಅಂಚಿನ ಒಂಜಿ ಸಂಪರ್ಕದ ಕೊಂಡಿ ಐತ ನಡುಟು ಈ ಉಳಿಯದ ಒಂಜಿ ಊರು ಮುಂದೇನು ನಮ್ಮ ಚರಿತ್ರದ ಜ್ಞಾನನು ಹೊರ ನೆನಪು ಮಲ್ಪು ನಂಚಿನ ಪುರ್ತು ಈ ಜೀರ್ಣೋದ್ಧಾರದ ಸಂದರ್ಭದ ಮೂಲು ನಡತೊಂದುಂಡು ವೇದಿಕೆ ಡಿತ್ತಿನಕಲು ಮಾತಿರ್ಲ ಈ ಕ್ಷೇತ್ರ ಎಂಚ ಬೆಳಗಣೆಂದು ಬಂಡೇರಿ ದೇವಮೂಲ್ಯನಕೆಲ್ನ ಆ ಪರಿವಾರದಕುಲು ಈ ಕ್ಷೇತ್ರನ ನಿರ್ಮಾಣಕ್ಕೆ ಬೋಡಾದ ಅಕುಲ್ ಮಲ್ತಿನ ತ್ಯಾಗದ ನೆನಪು ಮಲ್ತೇರಿ ಅಣ್ಣ ನೆತ್ತ ಅನುಭವ ದೇವಮೂಲ್ಯಣ್ಣಗೆ ಸ್ವತಃ ಆತನ ಪರಾಧೀನಾದಿತ್ತಿನ ಒಂಜಿ ಜಾಗೆ ಮೂಡುಮಾಡ ಪಡುಮಾಡದ ನಡುಟುಪ್ಪು ನಂಚಿನ ಒಂಜಿ ಜಾಗೆ ಕ್ರೈಸ್ತ ಬಾಂಧವ್ಯರನ ಕೆಲ್ನ ಆದಿ ನಡಿತ್ತಿನ ಆ ಜಾಗ ನಂಗೆ ಅನಿವಾರ್ಯ ಬೋರ್ಡು ಒಂಜಿ ಅಪೇಕ್ಷೆ ಬಂದಾಗ ಒಂಜಿ ಲೆಪ್ಪು ಕೋರ್ನೆ ಕೆಲಿಗೆ ನಿಖಲು ಒಂಜಿ ಪಾತ್ರೆ ಬರೋಡು ಪನ್ನಾಗ ಆ ಕ್ರೈಸ್ತ ಬಾಂಧವ್ಯರ ಮಾತ ಕುಟುಂಬದ ಪುಂಜೋಲು ಸೇರ್ ದಾಂಜೋಲು ಪೂರ ಉಳಿಯ ಕ್ಷೇತ್ರಕ್ಕೆ ಬರ್ತದೆ ದೇವಮೂಲ್ಯಣ್ಣನ ಎದುರುಡು ಎಂಕೆಲೆಡ್ದು ದಾದಾವಡು ಒಂದು ಕೇಂದಿತ್ತೇರಿ ವಿಚಾರ ಪನ್ನಾಗ ಆ ಭೂಮಿನ ಆ ಜಾಗೆನೆ ಅನುಕೂಲ ಆಪಿ ಲೆಕ್ಕ ಅಕುಲು ಬುರ್ದು ಕೊಡ್ತೀನಂಚಿನ ಆ ಚಿತ್ರ ಇತ್ತೆಲ್ಲ ಆ ನಡಾವಳಿದ ಸಂದರ್ಭದ ಒಂಜಿ ಫಲಶ್ರುತಿಯಾದ ನಂಗೆ ತೋಜುಂಡು ಆ ಒಂಜಿ ಚರಿತ್ರೆ ಕ್ರೈಸ್ತ ಬಾಂಧವ್ಯರು ಅಕುಲು ನಂಗೆ ಅನುಕೂಲ ಆಪಿ ಲೆಕ್ಕ ಆ ಜಾಗನ ನಂಗೆ ಬುರ್ದು ಕೊಡ್ತೀನಂಚಿನ ಆ ವಿಚಾರ ಅಂಚೆನೆ ಈ ಕ್ಷೇತ್ರಲ ದೇವಮೂಲ್ಯಣ್ಣನ ಕೆಲ್ನ ಆ ಒಂಜಿ ಇತಿಹಾಸ ಅವು ಇತ್ತೆ ನೆನಪಾಪಿ ಲೆಕ್ಕ ಈ ಕ್ಷೇತ್ರ ನಿರ್ಮಾಣ ಆತಂಡೆ ಅರುಣ್ ಉಳ್ಳಾಲ ಎಕಡೆ ದಿಂಚಿ ನೆನಪು ಮಲ್ತೊಂದೇ ಉಳ್ಳೇರಿ ಮೂಲು ಏತು ಕ್ಷೇತ್ರಲುಂಡು ನಮ್ಮ ಉಚ್ಚಿಲತ್ತಾಯ ಪದ್ಮನಾಭ ತಂತ್ರಿಲೆನ ಒಂಜಿ ಮಾರ್ಗದರ್ಶನಡು ಸೋಮೇಶ್ವರ ಮಾಗಣೆದ 17 ಗ್ರಾಮದ
ಧಾರ್ಮಿಕ ಶ್ರದ್ಧಾ ಕೇಂದ್ರದ ಇತಿಹಾಸದ ಒಂಜಿ ಸಂಗ್ರಹ ನಡೆದೊಂದುಂಡು. ಐತ ಉಳ್ಳಾಲದ ಜವಾಬ್ದಾರಿ ಅರುಣ್ ಉಳ್ಳಾಲ್ ಬೊಕ್ಕ ಕಾಂಚು ಮುಕುಲ್ಪುರ ವಹಿಸೊಂದಿ. ಆ ಸುರೂತ ಪಟ್ಟಿಡ್ ಈ ಕ್ಷೇತ್ರದ ಉಲ್ಲೇಖ ಇಜ್ಜಿ ದಯಪಂಡ ಅಪಗ ಬ್ರಹ್ಮಕಲಶ ಆತಿಜಿ ಆ ಪ್ರಾಜೆಕ್ಟ್ ಬಂದಾಗ ಬಹುಶಃ ಇತ್ಯಾವು ಸೇರ್ಪಡೆ ಆತಂದೆ. ಇಂಚ ಏತೋ ಪಾರು ಪಡಿಲು ಬೂರ್ದಿನಂಚಿನ ಜಾಗೆಲು ಓವುಂಡ ಸೋಮೇಶ್ವರಗೆ ಸಂಬಂಧಪಟ್ಟಂಚಿನ 17 ಗ್ರಾಮಲಿಡೆ ಐತ ಪಟ್ಟಿಲ ಮಲ್ತದು ಐತ ಇತಿಹಾಸನ ದಾಖಲೀಕರಣ ಮಲ್ಪುನಂಚಿನ ಒಂಜಿ ಬೇಲೆ ನಡೆದೊಂದುಂಟು. ಆ ದಾಖಲೀಕರಣದ ಪುಸ್ತಕ ನಂಗೆ ಪ್ರತಿ ಒಂಜಿ ಕ್ಷೇತ್ರದ ಉಪ್ಪುನಾಗ ನಮ್ಮ ಕ್ಷೇತ್ರದ ಇತಿಹಾಸ ಎಂಚಿನ ಪಂಪಿನ ವಿಚಾರ ಆ ಗ್ರಂಥಡ್ ಗೊತ್ತಾಪ ದುಂಬು ಇಲ್ಲಡೆ ಪ್ರತಿ ಒರಿಯಾಗ್ಲ ಆ ಊರ್ದ ದೈವದ ಊರ್ದ ಕತೆ ಗೊತ್ತಿತ್ತೇನೆ. ದಾದ ಪಂಡ ಅವಾಗ ಇಲ್ಲಡೆ ಟಿವಿ ಇತ್ತೀಚೆ ಇಲ್ಲಡೆ ಪಾತ್ರೆನ ವಿಷಯ ಒಂದು ಕೆಂಡ ಒಂದುವೆ ಊರ್ದ ಒಂಜಿ ನೇಮ ಮುಟ್ಟ ಬತ್ತಂಡ ಅಪಗ ಐಕ್ಯ ಸಂಬಂಧಪಟ್ಟಂಚಿನ ದಂತ ಕಥೆಗಳಿನ ಪೂರ ಇಲ್ಲದಕ್ಕಲು ರಿಪೀಟ್ ಆದ ಬಂದ್ಪೇರು. ಇತ್ತ ಉಳ್ಳಾಲದಲ್ಲ ಕೆಲ ನಮ್ಮ ಉಳಿಯದ ಕತೆ ಅವು ಕೆಬಿಯಾರ ಕೇಂದಿನ ವಾನಮ್ನೆಡೆ ಅಕಲು ತಗೆತಂಗಡಿ ಆದಿಡಿಗೆ ಬತ್ತೇರಿ ಮಲ್ಲಿಗೆದ ಪುರ್ಪದ ಕಮ್ಮೆನ ಎಂಚಿನ ಆ ಜುಮಾದಿನ ಕತೆ ಎಂಚಿನ ಈ ಒಂದು ಪೂರ ಆ ಉರಿ ಉಷ್ಣದ ನೇಮ ಬಂಡ ಎಂಚಿನ ಒಂದೇನು ಪೂರ ಹಿರಿಯಾಕಲು ಪಂಡಿದಿನ ಕೇಂದು ಅನುಭವಡ್ ಆ ಕತೆ ನಮ್ಮ ತೆರಿಯೊಂದಿನಿ ಆಂಡ ಇತ್ತೆ ಇಲ್ಲಡ್ ನಮ್ಮ ದೇವಸ್ಥಾನದ ವಡ್ ನಮ್ಮ ಊರ್ದ ಸುದ್ದಿನ ಪಾತಿರ್ನಂಚಿನ ವಿಚಾರ ಕಮ್ಮಿ ಆತಡಿತ್ತೆ ಅವು ಆ ಊರಿಗೂ ಪೋಂಡಲ್ಲ ಇಲ್ಲಡಿತ್ತೆ ಬೇತ ವಿಷಯ ಪಾತಿರುವ ರಾಜಕೀಯತ್ಲ ಪಾತಿರುವ ಆಂಡ ನಮ್ಮ ಊರದ ಚರಿತ್ರದ ವಿಚಾರ ನಮ್ಮ ದೇವಸ್ಥಾನದ ದೇವರು ನಂಬಿಕೆ ನಡವಳಿಕೆದ ವಿಚಾರ ಇಲ್ಲಡ ಹಿರಿಯರು ಜೋಕಿಲಡ ಪಾತಿರ್ನಂಚಿನ ಒಂಜಿ ವ್ಯವಸ್ಥೆ ಕಮ್ಮಿ ಆತಂದು. ಆ ಕಾಲಘಟ್ಟಡ್ ನಂಗೆ ಆ ದಾಖಲೀಕರಣದ ಅವಶ್ಯಕತೆ ಉಂಡು. ನಮ್ಮ ಕ್ಷೇತ್ರದ ಚರಿತ್ರೆ ನಂಗೆ ಗೊತ್ತುಬೋದು. ಇಂಚಿನ ಧಾರ್ಮಿಕ ಕಾರ್ಯಕ್ರಮ ಆನಾಗ ಇತ ದೇವಮೂಲ್ಯಣ್ಣ ಕಡೆ ವಿಷಯ ಪನ್ನಾಗ ಏತೋ ಜನಕ್ಕೆ ಆ ವಿಷಯ ಗೊತ್ತಿತ್ತೀಜಿ ಗೊತ್ತಾಣ ಆಂಡ ಒಂದು ರಿಪೀಟ್ ಆ ಒಂದು ಪೋಡು ಉಳ್ಳಾಲದ ಪರಿಸರಗೆ ಆ ಉಳಿಯ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಂಚಿನ ಹೂವೇ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರಲಿಡು ಅಲ್ತ ಧಾರ್ಮಿಕ ಕಾರ್ಯಕ್ರಮ ಆನಾಗ ಸ್ಥಳ ಪುರಾಣನ ನೆನಪು ಮಲ್ಪುನಂಚಿನ ಆ ಒಂಜಿ ಕಾಯಕ ಅವು ನಿರಂತರವಾದ ನಡತೊಂದು ಇತ್ತಂಡ ಆ ಕ್ಷೇತ್ರದ ಬಗ್ಗೆ ಇತ್ತಿನಂಚಿನ ಗೌರವ ಭಕ್ತಿ ಜನಗಳಿಗೆ ಜಾಸ್ತಿ ಆಪುಡು ಪಂಪಿನ ಒಂಜಿ ಅನುಭವ ಐದು ಬೊಕ್ಕ ಈ ಉಳ್ಳಾಲದ ಮಹಿಳಾ ಒಂಜಿ ಶಕ್ತಿ ಎಂಟು ನಾಗಮಂಡಲದ ಬೇಲೆಗೆ ಜತ್ತಿನಂಚಿನ ಸಂದರ್ಭಡ್ ಐಕೊಂಜಿ ತೀವ್ರತೆ ಬೈದಿನಿ ಆ ಗಟ್ಟಿತನ ಬೈದಿನಿ ಏಪ ಅಂದಕೆಂಡ ಅಕ್ಕೆನಕಲು ಮಹಿಳೆಯರ್ನ ಒಂಜಿ ಆ ಶಕ್ತಿ ಅಕಲು ಜತ್ತೆರಡು ಅಕಲು ಸಿಸ್ಟಮ್ಯಾಟಿಕ್ ಆಂಜೋಲಿ ಹಿಡಿದು ಜಾಸ್ತಿ ಸಿಸ್ಟಮ್ಯಾಟಿಕ್ ಆದ ಬೇಲೆ ಮಲ್ಪನು ಪುಂಜೋಗಳು ಅಂಚಿನ ಒಂಜಿ ಸ್ತ್ರೀ ಶಕ್ತಿ ಆ ಉಳ್ಳಾಲಡು ಉಂಡು ಆ ಟೀಮ್ ಉಂಡು ಇತ್ತೆ ಮುಲ್ತ ಕ್ಷೇತ್ರದ ಆಂಡ ಜೀರ್ಣೋದ್ಧಾರ ಆಂಡ್ ಬ್ರಹ್ಮಕಲಶ ಆಂಡ್ ನನ್ನ ನೇಮಾಯರೇ ಉಂಡು. ನನ್ನ ಮಾತೆರ್ನಲ ದೃಷ್ಟಿ ಉಳಿಯದಂಚಿ 2024 ಅವಳು ನಡಪರಿಪುನಂಚಿನ ಬ್ರಹ್ಮಕಲಶೋತ್ಸವ ಅವಳ ಒಂಜಿ ಚಾರಿತ್ರಿಕ ಕಾರ್ಯಕ್ರಮ ನಮ್ಮ ಕಾಲಡೆ ಬಂಗಾರದ ಮೊಗ ತಂದು ಪಂಪಿನ ನಂಗೆ ಒಂಜಿ ಪೆರ್ಮೆ ನಮ್ಮ ಸಂದರ್ಭದ ಆಂಡತ್ತ ನಮ್ಮ ಕಾಲದ ಆಂಡತ್ತ ಅಂದು ಅಂಚಾದು ಆ ಉಳಿಯ ಕ್ಷೇತ್ರದ ಆ ಜೀರ್ಣೋದ್ಧಾರ ಕಾರ್ಯಕ್ರಮಡ್ ಆ ಬ್ರಹ್ಮಕಲಶಡ್ ನಮ್ಮ ಮಾತ ನನ್ನೊರ ಸೇರಿಯರೆ ಉಳ್ಳ ಇಡೀ ಆ ಪರಿವಾರ ಜನರೇಷನ್ ಒಂದು ಬಂಪ ಶ್ರೀಕಾಂತ್ ಅಪಗ ಜವಣೆ ಶ್ರೀಕಾಂತನ ಪುಪ್ಪ ನಮ್ಮೊಟ್ಟಿಗೆ ಬೇಲೆ ಮಂತೊಂದಿತ್ತೀರಿ ಗಣೇಶರ್ಲು ಉಳ್ಳೇರು ಎಂಬುದು ಇತ್ತ 2ನೇ ಜನರೇಷನ್ ಅಮ್ಮೆರ್ನಕುಲು ಮಲ್ದೇರು ಬೇಲೆ ಅಕೆಲ್ನ ಜೋಕುಲು ಅವು ನಿಜವಾದ ಒಂಜಿ ಸಂತೃಪ್ತಿ ಕೊರ್ಪಿನಂಚಿನ ವಿಚಾರ ನಮ್ಮ ಜವಣೇರು ಧಾರ್ಮಿಕ ವಿಚಾರ ಹಿಡಿದು ವಿಮುಖ ಆತಿಜೇರಿ ಈ ಧಾರ್ಮಿಕ ವಿಚಾರ ಒಂಜಿ ಕಾಲಡಿತ್ತು 40 ವರ್ಷದ ಮಿತ್ತಿದಕಲೆ ಮಾತ್ರ ಈ ಧಾರ್ಮಿಕ ಜವಣೇರಿಗೆ ಪೂರ ಹೋಗೋಣ ಕ್ರಿಕೆಟ್ ಮ್ಯಾಚ್ ವಾಲಿಬಾಲ್ ಮ್ಯಾಚ್ ಫುಟ್ಬಾಲ್ ಮ್ಯಾಚ್ ಅತ್ತು ಜವಣೇರು ಉಮೇದ್ ಉಲ್ಲೇಸಡ್ ಇತನೆತ್ತ ಟೀಮ್ ಈ ಸಲದ ಟೀಮ್ ತೂನಕ ಪೂರ ಜವಣೇರು ಹಿರಿಯಾಕೆಲ್ನ ಒಂದು ಅಕೆಲ್ಲ ಮಾರ್ಗದರ್ಶನ ಪತ್ತೊಂದು ಅಕಲು ಈ ಧಾರ್ಮಿಕ ಕಾರ್ಯಕ್ರಮಲಿಡು ಸಕ್ರಿಯರಾದುಲ್ಲೇರು ಒಂದು ಎಡ್ಡೆ ಬೆಳವಣಿಗೆ ಐತ ಒಟ್ಟಿಗೆ ಈ ಭಜನಾ ಕಾರ್ಯಕ್ರಮಗಳು ಅರುಣ್ ಉಳ್ಳಾಲ್ ಒಂಜಿ ಎಡ್ಡೆ ಈ ಪ್ರದೇಶದ ಒಂಜಿ ಅನರ್ಘ್ಯವಾಯಿನ ರತ್ನ ದಯಪಂಡ ಈ ಹೊಸ ಜವಣೇರು
ಈ ಅಕಲೆಗೆ ಒಂತ ವಿದ್ವತ್ ಬತ್ತಿ ಕೂಡಲೇ ಬೊಕ್ಕకు ಲೆಫ್ಟಿಸ್ಟ್ ಆಪಿಂಗ್ ಜಾಸ್ತಿ ಒಂತೆ ಕಲ್ತಿನ ಜಾಸ್ತಿ ಆಗಿ ಕೂಡಲೇ ಬೊಕ್ಕ ವಿಚಾರವಾದಿಲಾಯರ ಶುರು ಆಪೇರು ಆಂಡ ಅರುಣ್ ಅಂಚತ್ ಆರು ಧನಾತ್ಮಕವಾದ ನಮ್ಮ ಈ ಧರ್ಮ ಸಂಸ್ಕೃತಿದ ತಿರ್ಲನ್ನು ತಿರಿಯೊಂದು ಅನುಕೂಲವಾದ ಅವೇನು ಉಪಯೋಗ ಮಲ್ತೊಂದು ಜೋಕ್ಲೆಗೆ ಅಂಚಿನ ಒಂಜಿ ನೈತಿಕ ಶಿಕ್ಷಣ ಧಾರ್ಮಿಕ ಶಿಕ್ಷಣ ಕೊರ್ಪಿನಂಚಿನ ಆ ಒಂಜಿ ಮನೋಭೂಮಿ ಕೆಡೆ ದುಂಬುಪು ಒಂದುಲ್ಲೇರೆ ನೆತ್ತ ಒಟ್ಟಿಗೆ ಇತ್ತೆ ಒಂಜಿ ಕಾಲಘಟ್ಟದ ಒಂಜಿ ಅಪಾಯದ ಸ್ಥಿತಿ ನಮಲ್ಲ ವೈದಿಕ ಅವೈದಿಕ ಪಂಪಿನ ಒಂಜಿ ಗ್ಯಾಪ್ ಅವೇನು ನಿರ್ಮಾಣ ಮಲ್ಪರೆ ಒಂಜಿ ಹುನ್ನಾರ ನಡುತ್ತೊಂದು ವೈದಿಕರೆರ್ದಾತ್ರ ಪಂಡ ನಿರ್ದಿಷ್ಟವಾದ ಪ್ರಾಣರೇನೆ ಲಕ್ಷ್ಯ ಒಂದು ಮೊಕೆಲೆರ್ದಾತ್ರ ಎಂಕೆಲ್ನ ಕೆಲವು ವಿಚಾರಲು ತುಳುನಾಡದ ಅವೈದಿಕ ವಿಚಾರಲು ಪೂರ ಅವು ಮದೆ ಸೇರಿದೆ ಐಕೆ ಪೂರ ಕಾರಣ ಬ್ರಾಣೇರು ಪಂಪಿನಂಚಿನ ಒಂಜಿ ಬ್ರಾಣೆರೆನು ತುಚ್ಚೀಕಾರದ ಮನೋಭೂಮಿಕೆಡು ತೂಪಿನಂಚಿನ ಒಂಜಿ ವರ್ಗ ಪುಟ್ಟೊಂದುಂಡು ಐತ ಬಲಕೆಗೆ ಬೋಡಾಯಿನಂಚಿನ ಸೊತ್ತುಲೇನೆ ಒಂತ ತೆರಿದಿನ ಬುದ್ಧಿಜೀವಿಲೇ ಐಕೆ ಅಕಲಿಗೆ ಬೆರಿತಾಂಗು ಕೊರ್ಪೇರು ನಮ್ಮ ಉಳಿಯ ಕ್ಷೇತ್ರದ ವಿಚಾರಕ್ಕೆ ಬರ್ಪಿನಿಂದಾಡಲ್ಲ ನಮ್ಮ ತಂತ್ರಿಲು ಆ ಅಯ್ಯಪ್ಪ ಮಂದಿರದ ಆ ನಾಗಮಂಡಲದ ಸಂದರ್ಭದೇ ಈಕರ್ನ ಬಾರಿ ಮುಟ್ಟದ ಒಂದು ಒವ್ವೇ ಕಾರ್ಯಕ್ರಮ ಸುರೂತ್ತ ಕಾಣಿಕೆಯನ್ನು ಪಾಡ್ನಾರಿ ಈತ ಮೂಲ ಈತ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರ ಲಾಂಡ್ ಐತಾಳ್ರಿ ಅರೆಗೆ ಪುದರೆ ಭೂತ ಐತಾಳ್ರಿ ಅರೆ ಬಂದ್ಪೇರ ಅರ್ನ ಅಜ್ಜೇರಿ ಈ ಭೂತಾರಾಧನೆದ ಬಗ್ಗೆ ವಿಶೇಷವಾದ ಸಾಧನೆ ಮಲ್ದಿನಾರು ಅಕೆಲ್ಲ ಮಾರ್ಗದರ್ಶನಡ್ ಭೂತಾರಾಧನೆ ಓಲ ಅಡಿಕೆ ಬೂರ್ಜಿ ಭೂತಾರಾಧನೆದ ವಿಚಾರಡ್ ನನಲಾತಿ ಒಂಜಿ ಜಾಗೃತಿ ಪುಟ್ಟರೆ ಕಾರಣ ಅಂಡ್ ನಮ್ಮ ಭೂತಾರಾಧನೆದ ಕಲಟ್ ಮಾತ ವರ್ಗದ ಕೆಳಗೆ ನಮ್ಮ ಮಾನಾದಿಗೆನ್ ತೂಪ ದೈವದ ಲೆಪ್ಪುಡು ಇತ ಜೈನರಿಂದ ಪನ್ಪ ನಮ್ಮ ಜೈನರ್ನ ಸಂಕೇತ ಕಮ್ಮಿ ಆಗುದು ಆಂಡ ಲೆಪ್ಪು ಅಕಲಿಗೆ ಇತ್ತೆಲ್ಲ ಉಂಟು ನಮ್ಮ ತುಳುನಾಡದ ಹೆಚ್ಚಿನ ಭೂಮಿಲು ಅವು ಜೈನರ್ನ ಆಳ್ವಿಕೆಡು ಒಂಜಿ ಕಾಲಡು ಇತ್ತಿನ ಐಕೆ ಸ್ಪಷ್ಟ ನಿದರ್ಶನ ನಂಗೆ ಉಳಿಯಡೆ ತಿಕ್ಕೊಂದುಂಡು ಒಂದುವೇ ಕ್ಷೇತ್ರ ತಿಕ್ಕೊಂದುಂಡು ಅಂಚಿನ ಜೈನ ಮಡಸ್ಥಾನಗಳ ಲೆಪ್ಪು ಇತ್ತೆಲ್ಲ ಉಂಟು ಐದು ಪಕ್ಕ ಬೇತೆ ಪಾರಂಪರಿಕವಾಯಿನ ಇತ್ತೆ ಉಳಿಯಡೆ ಲೆಪ್ಪು ಬಂದಾಗ ಆ ನೂದುಕ್ಕಿಲು ದಯ್ಯಂಗುಲ್ ಸಾನ ಮಲರಾಯ ಸಾನ ಇಂಚ ಲೆಪ್ಪು ಕೇನ್ನಾಗ ಐತ ಒಟ್ಟಿಗೆ ಅಂತೋಣಿ ಒಂಜಿ ಕ್ರೈಸ್ತ ಬಾಂಧವ್ಯನ ಕಲೆ ಕೊರ್ಪಿನಂಚಿನ ಲೆಪ್ಪು ಆ ದುಂಬುದ ಪರಂಪರೆಯನ್ನು ಹೊರ ನೆನಪು ಮಲ್ತೊಂದು ಒಂಜಿ ಆರಾಧನಾ ಶ್ರದ್ಧಾ ಕೇಂದ್ರಡ್ ಮಾತ ಸಮುದಾಯದಕಲು ಒಟ್ಟಿಗೆ ಇತ್ತೊಂದು ನಡತೊಂದಿತ್ತಿನಂಚಿನ ಆ ಕಾರ್ಯಕ್ರಮ ಅವು ಪನ್ಪಿನೇನೆ ನಮ್ಮ ನೆನಪು ದೀವೋಡು ಮಾತ ಸಮುದಾಯದಕಲು ಒಟ್ಟಾದ ಯಾಕಡೆ ಐತ ಪಣ್ಣೆ ಪಣ್ಣ ವಿಚಾರವೇ ನಮ್ಮ ಇರ್ಲ ಪಂಡ ನಿರ್ದಿಷ್ಟವಾಯಿನ ಒಂದೇ ಸಮುದಾಯದ ಒಂದು ಕ್ಷೇತ್ರ ಅಂತ ಪಂಪಿನ ವಿಚಾರನ ಬಿಡ್ದು ಒಂದು ನಮ್ಮ ಪಂಡದ ಸಮಸ್ತ ಹಿಂದೂ ಧರ್ಮಕ್ಕೆ ಸೇರಿದಿನಂಚಿನ ನಮ್ಮ ಮಾತಿರ್ಲ ನಮ್ಮ ಧಾರ್ಮಿಕ ಶ್ರದ್ಧೆಲೇನೆ ನಮ್ಮ ಬುಡಿಯರೆ ಬಲ್ಲಿ ಪತ್ತಪ್ಪೆ ಜೋಕುಲು ಒಂಜಾದೆ ಇಂಚಿನ ಧಾರ್ಮಿಕ ಸತ್ಕರ್ಮಲೇನೆ ನಿರಂತರವಾದ ಮಲ್ಪುಗ ನನ್ನತ್ತ ನೇಮಡ್ ನನ್ನ ರಿಸಲ್ಟ್ ತಿಕ್ಕುನೆಲ್ಲ ನೇಮದ ಪಗ ಆ ನೇಮದ ಪೊರ್ಲುನು ತೂದು ಒಳಚಿಲ್ತಾಯಿ ಈ ದೈವಲೆಗಳ ಒಂಜಿ ಟೈಮ್ ಮುಂದೆ ಬರೋಡು ದೇವರೆಗಳ ಅಂಚನೆ ಉಂಟು ಏತೋ ದೇವಸ್ಥಾನಲು ಅವು ಜೀರ್ಣಾವಸ್ಥೆಡು ಉಪ್ಪುಡು ಜೀರ್ಣೋದ್ಧಾರ ಆವಡು ಅಂದ ಐಕ್ಲ ಒಂಜಿ ಸಮಯ ಬರೋಡು ನರಮಾನಿ ಎಂಚ ಅಭಿವೃದ್ಧಿ ಪರಿಯರೆ ಒಂಜಿ ಸಮಯದ ನಿರೀಕ್ಷೆ ಉಪ್ಪುವೇನ ಅಂಚನೆ ಏತೋ ಕ್ಷೇತ್ರಲು ನಿರೀಕ್ಷೆ ಉಪ್ಪುವ ಪೊಳಲಿ ಕ್ಷೇತ್ರದ ಜೀರ್ಣೋದ್ಧಾರ ಪುನರ್ನಿರ್ಮಾಣ ಆ ಕಾರ್ಯ ಆಯ್ನ ಸಂದರ್ಭಡ್ ಈ ಮಗ್ರಂತಾಯ ದೈವದ ಆ ಒಂಜಿ ಬೇಟಿದ ಏತೋ ವರ್ಷದ ಉಂತಿದಿನಂಚಿನ ಆ ವಿಚಾರ ಬೊಕ್ಕರ ಆಂಡ್ ಅರ್ಕುಳರ್ ದಡೆಗೆ ಭಂಡಾರ ಪೋದು ಅವಳು ನಡಪನಂಚಿನ ನೇಮ ಅವು ಉಂತುದಿತ್ತಿಂದು ಅವು ನಡಪಡುಂದಾಂಡ ಅವಳು ಬ್ರಹ್ಮ ಕೆಲಸ ಆವಡುಂದಾಂಡ ಬ್ರಹ್ಮ ಕೆಲಸ ಆಯಿ ಬೊಕ್ಕ ಪೊಳಲಿ ಕ್ಷೇತ್ರಡ್ ಮುಂದುವೇ ದೈವ ನಮ್ಮ ಪೊಳಲಿ ಕ್ಷೇತ್ರಕ್ಕೆ ಪ್ರವೇಶ ಮಲ್ಪನಾಗ ಬಲತಮೆ ಇಟ್ಟು ಒಂದುವೇ ದೈವದ ಸಾನ್ನಿಧ್ಯ ಉಂಟು ಅಂಚಾದ ನಂಕಲ ಒಂಜಿ ಖುಷಿ ಪುರಾಲ್ದ ಅಪ್ಪೆನ ಆ ನಡೆತ ನಡೆಟುಪ್ಪುನಂಚಿನ ಆ ದೈವ
ನಮ್ಮ ಊರುಟ್ಲ ಉಂಡು ಪಂಡದು ಬೊಕ್ಕ ಆ ದೈವಲೆಗೆ ಒಂಜಿ ಟೈಮಡು ದೈವಲೆಗೆ ವಾ ದೈವದ ಕತೆಗೆ ಉಂಡಲ್ಲ ದೈವಲೇ ಪರಸ್ಪರ ಯುದ್ಧ ಮಲ್ತಿನಂಚಿನ ಕತೆ ಮಾತ ಕತೆಟ್ಲ ಬರ್ಪಣ ಎಂಕಲ್ನ ಕದ್ರಿದ ಕತೆ ಬಂದಾಗ ಅಣ್ಣಪ್ಪೆ ಕುಡುಮರ್ದು ಬಂದಾಗ ಅಣ್ಣಪ್ಪನ ತಲೆತ್ತಿನಂಚಿನ ದೈವಲು ಪೂರ ಅಂಡ ಅವೇ ಅಣ್ಣಪ್ಪೆ ಕದ್ರದ ಮಂಜುನಾಥ ದೇವರನ್ನ ನಡೆಟ್ಟು ಬತ್ತದಿತ್ತೆ ಉಲ್ಲೆ ಬೇತ ವಾಜಾಗಡ್ಲೆಜ್ಜೆವು ಅಣ್ಣಪ್ಪ ಸ್ವಾಮಿ ಓಲು ಉಪ್ಪುನೊಂದು ಕೇಂಡ ಕದ್ರಿ ದೇವಸ್ಥಾನದ ಮಿತ್ತು ನಡೆಟ್ಟು ನಮ್ಮ ಆನೆ ಬಾಕಿಲಿಡ್ದು ಉಲಾಯಿ ಪೋನಾಗ ಮಿತ್ತಡು ಉಪ್ಪುನು ಮಂಜುನಾಥ ದೇವರಿಗೆ ಅಭಿಮುಖವಾದ ಮಿತ್ತ ಜಾಗೆಡುಪ್ಪುನು ಅಣ್ಣಪ್ಪೆ ಕುಂಜಿ ಕಾಲಡಾಯಿ ಪರಕೀಯೇ ಆದಿತ್ತಿನಾಯಿ ಅಡೆ ಬಂದಾಗ ಸುತ್ತಮುತ್ತಲಿತ್ತಿನ ಮಾತ ದೈವಲ ಆಯನ ಪಗೆಮಾನಿ ಆದ ತೂತಿನಕುಲು ಅಂಚಾದ ದೈವದ ಕತೆಕ್ಲೆಡ್ಲ ಭೂತಲದ ಕತೆಕ್ಲೆಡ್ಲ ಅಕೆಲೆಗ್ಲ ಒಂಜಿ ಸಂದರ್ಭಡು ವೈರತ್ವ ಇತ್ತಂಡು ಆಂಡ ಪರಸ್ಪರ ಹೊಂದಾಣಿಕೆ ಬೊಕ್ಕ ಉಂಡು ಒರಿ ಉಳ್ಳಯ ಐವೇರು ಸತ್ಯೋಲು ಪಂಪಿನಂಚಿನ ಏತೋ ಜಾಗೆಲುಂಡು ಅವಳು ಆ ದೈವಲು ಪನ್ನಾಗ ಪ್ರಾರ್ಥನೆ ಮಲ್ಪುನಾಗ ದೈವಲು ವಿಷಾಮೃತಕ್ಕೆ ಎನ್ನಾಗ ಮದಿಪುನ ಮಧ್ಯಸ್ಥೇರು ಪಂಪಿನಿ ಎಂಚ ಆ ಕ್ಷೇತ್ರಡ್ ಉಪ್ಪುನಂಚಿನ ದೈವ ದೇವರ ನೆನವರಿಕೆ ಮಲ್ತೊಂದು ಮಂಜುನಾಥ ದೇವರನ ಪಾದ ಪತ್ತೋನ್ಲ ಅಪ್ಪೆ ಪರಮೇಶ್ವರಿನ ಸುಗಿತೋನ್ಲ ಒಟ್ಟಿಗೆ ಉಪ್ಪುನಂಚಿನ ವಾವ ದೈವರ ಅಕೆಲ್ನ ಒಟ್ಟಿಗೆ ಒಪ್ಪತಪ್ಪ ಆ ಒಂದು ವಿಷಯಿತ್ತನ ಅಮೃತರ ಅವೇನು ಕಡಪ ರಾಜ್ಯಕ್ಕೆ ಪಾರ್ದ ಅಮೃತನ ಈ ರಾಜ್ಯಕ್ಕೆ ಒದಗಾದು ಕೊರ್ಲ ಪಂಡ ದೈವಲ್ಲ ಪರಸ್ಪರ ಸೌಹಾರ್ದತೆ ಇತ್ತೊಂದು ಎಂಕೆಲ್ಲ ಅನುಗ್ರಹ ಮಲ್ಪುಲೇ ಪಂಪಿನಂಚಿನ ಒಂಜಿ ನಿರೀಕ್ಷದ ಈ ಕಾಲಘಟ್ಟಡ್ ಈ ಕ್ಷೇತ್ರದ ಜೀರ್ಣೋದ್ಧಾರದ ಸಂದರ್ಭ ಬ್ರಹ್ಮ ಕೆಲಸದ ಪುಣ್ಯ ದಿನ ಧರ್ಮ ಸಭೆಟ್ಟು ಗುರ್ಕಾರ್ಮೆದ ಮನೆಟ್ಟು ಕುಲ್ಲರೆ ಎಂಕೊಂಜಿ ಯೋಗತಿಕೆ ದಿನದ ಯಾನು ಎನ್ನುವೆ ಬೊಕ್ಕೊರ ಮಾತೆರ್ಲ ಪಂಡಿಲೆಕ್ಕನೆ 11 ಗಂಟೆ ಮುಟ್ಟ ಒಂಜಿ ಸಭಾ ಕಾರ್ಯಕ್ರಮ ಅವೇನೆ ತಾಳ್ಮೆಡು ಕುಲ್ಲುದು ಕೇನ್ನಕುಲು ನಿಜವಾದಲ ಉಳ್ಳಾಲದಕ್ಕಲು ಮಾತ್ರ ಪಂಡದು ಎಂಕ್ ಬಾರಿ ಪ್ರೀತಿಡಿ ಅನ್ನ ಪನೊಂದುಲ್ಲೆ ಆ ಕಾರ್ಯಕ್ರಮ ನಿಕುಲು ಮಾತೆರ್ಲ ತೂವೋಡು ಪಂಡದು ನಿಕಲ್ಡ ಪ್ರೀತಿಪೂರ್ವಕವಾದ ವಿಜ್ಞಾಪನೆ ಮಂತೊಂದು ಸೊಲ್ಲು ಸಭೆಕ್ ಅಕೇರಿ ಕೊರ್ಪುನ ತುಂಬು ಒಂಜಿ ಅಭಿನಂದನೆ ಮಲ್ಪೊಡು ಒಂದೊಂಜಿ ಇಂಕಲ ಆಸೆ ದೀತ ಈ ಅಭಿನಂದನೆ ಒಂತೈತೆ ಚರ್ಚೆಗೆ ಕಾರಣ ಅವು ಏರಗ ಮಾರ್ರೆ ಅವಳ ಸಭಾಧ್ಯಕ್ಷೀಯ ವಚನಾದ ಏರಗವು ಅಭಿನಂದನೆ ಮಲ್ಪುಡಿದ್ದು ಬೇತೆ ಏರಗಲತ್ತು ಈ ಕ್ಷೇತ್ರ ಉಂಡಾಯರೆ ಅಯ್ಯೋ ರಾತ್ರ ಬಗಿಲಿಂದ ಬಂಡಲ ಕಡಿಮೆ ಹಾಕೊಂಡು ಬಡವು ಬಾಜರ ಕಟ್ಟದಿರಿಂದ ಬಂಡಲ ಕಡಿಮೆ ಹಾಕೊಂಡು ಒಂಜಾತು ಓಲೋಲ ಪಟ್ಟದು ಕಡಲ್ದ ಪೊಯ್ಯಲ ಕೈತಿನ ಅಕ್ಲೇನ ಕನತ್ತದು ಪೊಯ್ಯಡೊಂಜಿ ಮಹಲ್ ಕಟ್ಟಿನ ವಾರ ನಮೂನೆಡುಪ್ಪು ಆ ನಮೂನೆಡು ಇಡೀ ಆ ಜವನೇರೇನು ಗೋಪು ನಕ್ಲೇನು ಕಂಡಡ ತಿರುಗು ನಕ್ಲೇನು ಒಂಜಾತು ತಿರುಗೇರ ಪೋಯಿ ನಕ್ಲೇನು ಪೂರ ಕನತ್ತದು ಮೂರೊಂಜಿ ಬೇರೆ ಒಂದು ಮಾರಾಯ ಇಂಚ ಇಂಚ ನಕ್ಕನ ಬ್ರೈನ್ ವಾಶ್ ಮಂತದು ಬೊಕ್ಕ ಭಾರೀ ಪೊರ್ಲುಡು ಬೆನೋಡು ದಾಲ ತಿಕ್ಕಂದು ಪನ್ಪುರೆಯಿಂದ ಪ್ರಾಮಾಣಿಕವಾದ ಪಂಡಿದು ಈ ಕ್ಷೇತ್ರ ಉಂಡಾಯರೆ ಜವನೇರು ಜವಾಂದಿಲಿನ ಕೂಟ ಕಟ್ಟದು ಭಾರೀ ಪ್ರಾಮಾಣಿಕವಾದ ಬೆಂದಿನ ಶ್ರೀಕಾಂತಣ್ಣ ನಿತಿನ್ ರಾಜಣ್ಣ ರಾಜೇಶ್ ಶ್ರೀಕಾಂತಣ್ಣನ ಕೆಲವು ಸಂಘಟನೆ ಪುರ ನಮ್ಮ ತೂದಿತ್ತು ಉಳ್ಳಾಳಡು ಆಂಡ ಆರ್ನ ಉಳಡಿ ಈ ನಮ್ಮನಿಂದ ಶಕ್ತಿ ಇತ್ತಿನದು ಗೊತ್ತಾಯಿನ ಓಮುರಾಗಿ ಜವನರನ್ನ ಪಿರವಿತ್ತೇರು ಆಂಡ ಒಂಜಿ ಕ್ಷೇತ್ರ ನಿರ್ಮಾಣ ಮಲ್ಪುನ ಹತ್ತು ಮಲ್ಲ ಸಂಖ್ಯೆದ ಜವನರು ಇಜ್ಜಾನ ಆಂಡ ಆ ಉಳಿಯದ ಕಾರ್ಮಿಕ ಮುಲ್ಯಣ್ಣರ ಮಾರ್ಗದರ್ಶನಡು ಆ ಶ್ರೀಕಾಂತಣ್ಣ ನಿಜ ಅರ್ಥಡು ಆ ಕಾಂತತ್ವ ಕಾಂತ ಬಂಡ ವೈಪುಣ್ಯದ ಅರ್ಥ ಸಿರಿಕಾಂತ ಅದು ನಿಜ ಅರ್ಥಡು ಮಾತರನ್ನ ಒತ್ತಟ್ಟು ಮರ್ತದು ಓಲು ಕೇಂಡಲ ಇನ್ನೇ ಪನ್ಪೇರು ನಮ್ಮ ಓಲು ದೇವಸ್ಥಾನ ಒಂದುಂಡವ ಈ ಚರ್ಚೆ ರಾತ್ರಿ ಬಗಲಿಂದ ಅವೇ ಧ್ಯಾನ ನಡೀತೇರು ಬಹುಶಃ ಇಲ್ಲಡಿ ಎತ್ತು ನಿಷ್ಠೂರಾತಿರ ಅರಿಗೆ ಗೊತ್ತು ಇಲ್ಲಡ್ ಲೈನೇ ಪಾತಿರ್ದು ಬರ್ತು ಆ ನಮೂನೆಡು ಬೆಂತೇರು ನಮ್ಮ ಶ್ರೀಕಾಂತಣ್ಣ ಹೊರ ಮುಕ್ಕಳು ಮೂವರು ಲೆಕ್ಕದಂತೋಗರ ಇಪ್ಪ ಲೆಕ್ಕದಂತೇರು ಮೂಲ್ಯಣ್ಣ ಲೆಕ್ಕದಂತೇರು ಜೋರಾದವರ ತಾಟಿ ಬಿಟ್ಟದು ಶ್ರೀಕಾಂತಣ್ಣಗೆ ನಿತಿನ್ ರಾಜಣ್ಣಗೆ ರಾಜೇಶ್ ಅಣ್ಣಗೆ ಸೊಲ್ಮೇಲೆ ಕೊರೊಂದಿಲ್ಲ ಮೂಲ್ಯಣ್ಣ ನಾ ಕೈ ಹಿಡಿದು ಕೊರ್ಪುನಿ ಗೌರವನ ದಯಮಂತ ಸ್ವೀಕಾರ ಮಾಡ್ಬೋದು ಇನ್ನು ಗೊತ್ತುಂಡು ನಮ್ಮ ಸಮಿತಿಡ ಅನ್ನಗನೆ ನಮಕ್ಕೆ ಅಂಚ ಸನ್ಮಾನ ಮಲ್ಪುನ ಸರಿಯಾ ಪೂಜೆ ಅರುಣಣ್ಣ ಅಂದ ಬೊಕ್ಕ ಲೆತ್ತದ ಪನ್ಪುನಾರ ಹೆಂಗೆ ಗೊತ್ತುಂಡು ಆಂಡಲ ಎಂಕನೊಂಜ ಆತ್ಮತೃಪ್ತಿ ಅದೇ ಈ ಗೌರವ ಉಳಿಯ ಕ್ಷೇತ್ರದಲ್ಲಿ ಹತ್ತು ಒಳಚಿತ್ತಾಯ ಕ್ಷೇತ್ರದಲ್ಲಿ ಹತ್ತು
ಮೂಲ ಈರ್ನೊಟ್ಟಿಗೆ ಬೆಂತ ಇರುತ್ತೆ ಜವನೆರ ಅಕಲ್ಲ ಅಕಲ್ ಈರ್ನೊಟ್ಟಿಗೆ ಆ ರೀತಿ ಅಕಲೆಗೆ ವ್ಯವಸ್ಥೆ ಮಂತು ಕೊಡ್ತಾರೆ ಪನ್ಪುನ ಪುರ ಗೊತ್ತುಂಡು ಅಂಚಾದು ನಿತಿನ್ ರಾಜಣ್ಣ ಅರಗಿಲ ಮುಖ್ಯದ ಗೌರವ ರಾಜೇಶ್ ಅಣ್ಣ ಇರ್ಲ ಸ್ವೀಕಾರ ಮಾಡ್ಬೋದು ಕೋಡೆದ ಪ್ರಸ್ತಾವನೆ ಭಾರಿ ಪುರ್ಲುಡು ರಾಜೇಶ್ ಅಣ್ಣ ಪಾತಿರ್ದೇರು ಆರು ಅಪಗ ಪಂಡೇರು ಯಾನು ಸುರೂಟು ಸ್ಟೇಜ್ ಪಾತಿರು ದಾಂಡ ಆರ್ನ ಪಾತಿರ ಗಂಡ ಏರ್ಲ ರಂಬಾಯ ಆ ನಮ್ಮನೆ ನಿರರ್ಗಳವಾದ ಬಟ್ ಅವು ಅನುಭವ ಕತ್ತನ ಪರ ಜೋರಾದ ತಾಟಿ ಬಿಟ್ಟದು ಮೂವರೆಗಿಲ್ಲ ನರವರ ಅಭಿನಂದನೆ ಕೊಡ್ಕ ಸೊಲ್ಮೇಲು ಕಡಲ್ ದಪುದರ್ದಾರು ರತ್ನಾಕರ ಅಂದು ರತ್ನಾಕರಣದ ಮಲ್ತದು ವೇದಿಕೆಗೆ ಬರೋಡು ರತ್ನನ ಉಲೈ ಜಿಂಜಾಣ ಮಾತ್ರ ರತ್ನಾಕರ ಅಂದು ರತ್ನಗಳಿಗೆ ಆಕಾರವಾಗಬೇಕು ನಿಜ ಅರ್ಥೋಡು ಪ್ರಾಮಾಣಿಕತೆ ಸೇವೆ ಸಮುದಾಯದ ಪ್ರೀತಿ ಕ್ಷೇತ್ರ ಪ್ರೀತಿ ದೈವ ಭಕ್ತಿ ಮಾತ ಜಿಂಜಿನಂಚಿನ ರತ್ನಾಕರಣಗೆ ಮೂಲ್ಯಣ್ಣ ಮಾನಾದಿಗೆ ಮಲ್ಪೇರು ಭಾರಿ ಸಂತೋಷದ ಸಂಗತಿ ಬಹುಶಃ ರತ್ನಾಕರಣನ ಬದುಕುಡ್ಲ ಇಂದು ಏಪಗಲ ಮದಪಂದಿನಂಚಿನ ಗಳಿಗೆ ದೇವರು ಕೊರಡು ಪನ್ಪುನಂಚಿನ ಪ್ರಾರ್ಥನೆ ಮೂಲ್ಯಣ್ಣಗೆ ಸೊಲ್ಮೆರು ಈ ಕಾರ್ಯಕ್ರಮಕ್ಕೆ ಸಗಯ ಕೊರ್ನಂಚಿನ ಭಿನ್ನರಿಷ್ಟರಿಗಲ ಒಂತುದು ಗೌರವ ಕೊರ್ನಂಚಿನ ಸಭಿಕರಿಗಲ ಸೊಲ್ಮೆ ಕೊರೊಂದು ಲೇಸನ್ ಅಕೇರಿ ಗೊತ್ತು ನಂಚಿನ ವೇಳ್ಯೋ ಬಂದುಲೆ ನನ್ನ ದುಂಬುಗು ನಮ್ಮ ಮಾತೆಲ್ಲ ಕಾತೊಂದು ಪುನಃ ಭಾರಿ ಪುಗರ್ತೆ ಇತ್ತೆ ಸುತ್ತಮುತ್ತ ತುಳುನಾಡು ಅತ್ತಾಂದೆ ದೇಶ ವಿದೇಶೋಡ್ಲ ಮಲ್ಲ ಪುದರ ಪಡೆಯ ನಂಚಿನ ಕಲರ್ಸ್ ಕನ್ನಡ ವಾಹಿನಿ ಎದೆ ತುಂಬಿ ಹಾಡುವೇನು ಪುಗರ್ತೆದ ತುಳುನಾಡ ಗಾನಗಂಧರ್ವ ಪನ್ಪುನ ಕೀರ್ತಿನ ಪಡೆಯಿನ ಪುತ್ತೂರು ಜಗದೀಶ್ ಆಚಾರ್ಯ ಒಂಬೆರಡು ಸಂಗೀತ ಗಾನ ಸಂಭ್ರಮ ಪನ್ಪುನಂಚಿನ ಕಾರ್ಯಕ್ರಮ ಇಟ್ಟೆ ಪರಿಣಿತ ಕಲಾವಿದರೊಟ್ಟಿಗೆ ನಡೆಪಿಕೊಂಡು ಆಯ್ಕೆದ ಪದಕುಲು ಆಲ್ರೆಡಿ ಕಳಿಸಿದ್ದು ನಂಚಾದ ಆಯ್ಕೆದ ಪದಕುಲೇನು ಪ್ರಸ್ತುತಿ ಮಲ್ಪುವರು ಮಾತೆರ್ಲಕ್ಕೆ ನೋಡಾಯ್ನ ಮಲ್ಲ ಸಂಖ್ಯೆಡು ಯಶಸ್ವಿ ಮಲ್ಪುಗ ಅರೆಗೆ ಉಳ್ಳಾಳದ ಕಾರ್ಯಕ್ರಮ ಏಪಗಲ ಮದ ಪಂದಿಲಕ ಮಲ್ತು ಬಿಡುಕ ಜಗದೀಶ್ ಅಣ್ಣ ಅಂಚಾದ ಅರೆಗಿಲ ಮುಲ್ತುಡೋರ ತಾಟಿ ಬಿಟ್ಟುದು ಅಭಿನಂದನೆ ನಿತ್ಯನೆ ಕೊರ್ದು ಬಿಡುಕ ಬೇತೆ ಬೇತೆ ರೀತಿಯ ಸಗಾಯ ಮಲ್ತಿದ್ದೇರು ಊರು ದಕ್ಕಲು ಈ ಕಾರ್ಯಕ್ರಮ ಸಂಘ ಸಂಸ್ಥೆ ದಕ್ಕಲು ವ್ಯವಸ್ಥೆ ಮಲ್ತಿದ್ದೇರು ಅಕ್ಲೇನ್ಲ ಈ ಸಂದರ್ಭದ ಹೆಣ್ಣುಗ ಅಕೇರಿಗಾದ ಇತ್ತೆ ವಂದನಾರ್ಪಣೆ ವೇದಿಕೆ ಸಮಿತಿದ ಮುತಾಲಿಕೆಯನ್ನು ವಹಿಸಿನ ಜಗದೀಶ್ ಗೋಡಿಯಡಿ ಇವರು